ನಮಸ್ಕಾರ. ಕಡಿದ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲದ ಭೂತಾರಾಧನೆಡು ಇನಿ ಕಂಡೇವು ಅಡೆಪು ಎರ್ಮಾಳು ಜಪ್ಪು ವಿಚಾರಡು ಭೂತಾರಾಧನದ ಈ ಕಲಟ್ ನಡತಿನಂಚಿನ ಪಾತ್ರ ಕಥೆನ ನಿಕುಲು ಕೇಂಡೊಂದರು ಇನಿ ಕಂಡೇವು ಅಡಪುದ ವಿಚಾರ ಪನಿಯರೆ ಕಂಡೇವುದ ಬೂಡುದ ಮುಕ್ಕಾಲ್ದನ್ನೆ ಆದಿತ್ಯ ಮುಕ್ಕಾಲ್ದಿಲ್ ಬೈದರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ ಅಂಚೆನೆ ಪದ್ಮನಾಭ ಪಂಬದೇರ್ ಮುಲ್ಕಿ ವರ್ಂಬಮಾಗಣೆದ ವಿಚಾರಡು ಭೂತಾರಾಧನೆ ದೇವತಾರಾಧನೆ ಆರಾಧನಾ ಪದ್ಧತಿದ ವಿಚಾರಡು ವಾ ವಿಚಾರಡು ಕೇಂಡಲ ಐಕ್ ಮಾಹಿತಿ ಕೊರ್ಪಿನಂಚಿನ ಒಂದು ಎಡ್ಡೆ ಸಂಪನ್ಮೂಲ ವ್ಯಕ್ತಿ ಅದೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಕಂಡೇವು ಪ್ರಾಕೃತಿಕವಾದ ಈ ಕಂಡೇವು ಊಳುಂಡು ನಮ್ಮ ಮೇಲ್ನೋಟದ ಪನ್ನಾಗ ಜನಸಾಮಾನ್ಯರಿಗೆ ಅಲ್ಪದ ಜಾಗದ ಪೊಲಪು ಅಂತಿನಿಂದ ಅಂಡ ಕುಡ್ಲರ್ದು ಉಡುಪಿಗೆ ಪೋನಾಗ ಸುರತ್ಕಲ್ ಐದು ಬೊಕ್ಕ ಮುಕ್ಕರ್ದು ಒಂದು ದುಂಪೋನಾಗ ನಂಗೆ ಸುದತಿಕೊಂಡು ನಮ್ಮವೇನು ಪಾವಂಜೆ ಸಂಕ ಅಂದು ಪನ್ಪ ನಂದಿನಿ ತುದೆ ಅವು ನಂದಿನಿ ಸುದೆ ಪರಪನಂಚಿನ ಜಾಗೆ ಆ ನಂದಿನಿ ಸುದೆತ ನಮ್ಮ ರಾಜಮಾರ್ಗದ ಪೋನಾಗ ಆ ಪಾವಂಜದಲ್ಪ ಬಲತ್ತ ಮೇಟ್ ಈ ಎರಡು ಬಲತ್ತ ಮೇಟ್ ಉಪ್ಪುನಂಚಿನ ಒಂಜಿ ಪರಿಸರ ಅವು ಕಂಡೇವುದ ಪರಿಸರ ಐತ ಪೊಲಬು ಮಲ್ತೊಂದು ಆದಿತ್ಯ ಮುಕ್ಕಾಲ್ದಿಲು ನಂಗೆ ಆ ಕಂಡೇವುದ ಜಾಗೆದ ಹಿನ್ನೆಲೆಯನ್ನು ತೆರಿಪಾವೆ. ನಮ್ಮ ಕುಡ್ಲದ ವೀಕ್ಷಕ ಬಂಧುಲೆಗೆ ಕಂಡೇವು ಕ್ಷೇತ್ರದ ಪರವಾದ ನೀಕಲೆಗೆ ಸೊಲ್ಮೇಲಿನ ಸಂದೊಂದು ಅಂಚನೆ ನೆತ್ತ ಸಂಪಾದಕರಾಯನ ನವನೀತ್ ಶೆಟ್ಟಿ ಈಗಲ ನಮ್ಮ ಕಂಡೇವು ಕ್ಷೇತ್ರದ ಪರವಾದ ನಮ್ಮ ಸೊಲ್ಮೇಲಿನ ಸಂದೊಂದು ಇತ್ತೆ ಕಂಡೇವು ಅಡೇಪು ಪಂಪಿನ ವಿಚಾರಡು ಎರ್ಮಾಲ ಜಪ್ಪು ಕಂಡೇವು ಅಡೇಪು ಪಂಪಿನ ವಿಚಾರಡು ಕೆಲವು ವಿಷಯಗಳು ಮತ್ತು ಪನ್ನೆರಡು ಉಲ್ಲೇ ಬತ್ತದ ಕಂಡೇವದ ಬೂಡು ನೆಲ ಪಿಂಚಿತರ ಪೊರ್ತಡು ಹಲವಾರು ಕೋಡಿ ಪೋದು ಹಲವಾರು ಗುತ್ತು ಮನೆತನ ಮಾತ ಮಲ್ಪ ಒಂದು ಕಂಡೇವಡು ಬತ್ತದು ಸೇರಿದೇರು ವೀಕ್ಷಕ ಬಂದಲೆ ಕಂಡೇವು ಎರ್ಮಾಲ ಜಪ್ಪು ಕಂಡೇವು ಅಡಪಂಪಿನ ಪ್ರಸಿದ್ಧಿ ಪಡೆಯಿನ ಈ ಕಂಡೇವದ ಬೂಡು ಹಲವಾರು ವರ್ಷ ಹೊಡೆದು ಸಾಧಾರಣ 1,000 ವರ್ಷ ಇತಿಹಾಸ ಎತ್ತಿನ ಈ ಕಂಡೇವದ ಬೂಡು ಕಾಮರಾಯ ದೇವರಾಯ ಪಂಪಿನ ಬಾವೇಲ ಈ ಕಂಡೇವದ ಬೂಡು ಆಳ್ವಿಕೆ ಮಲ್ತೊಂದಿತ್ತೇರು ಆಳ್ವಿಕೆ ಮಲ್ಪಿಂಚಿತನ ಪೊರ್ತುಡು ಕಂಡೇವುಡು ಪುರಾತನದ ದೈವ ಬ್ರಹ್ಮಸ್ಥಾನಲ ಕೊಡಮಂದಯಲ ಪುರಾತನೋಡು ಬೈದಿಂಚಿತ್ತಿನ ದೈವಲು ಆ ಪೊರ್ತುಡು ಕಾಮರಾಯರಿಗೆ ಒಂಜಿ ಸ್ವಪ್ನ ಬೂರುಂಡು 7 ಗಂಗೆ ಕಟ್ಟೊಂದು ವಜ್ರ ವೈದ್ಯರನ್ನು ಕಣರೆ ಪೋಡು ಪಂಡದು ಕಣ್ಣೊಟ್ಟು ಕೊಡಮಂದಯ ನುಡಿಗೊರ್ಪೆ ಬ್ರಹ್ಮೆರು ಕನೊಟ್ಟು ಬರ್ಪೇರು ಅವೇ ಪ್ರಕಾರವಾದ ಆರು ತಂಗಡಿನ ದುಗ್ಗುನು ಕಂಡೇವದ ಗುತ್ತುಗು ಕೊರ್ತೇರು ಇಂಚೆನೆ ಎಡ್ಡೆ ಧರ್ಮಡು ಸತ್ಯ ಧರ್ಮ ನ್ಯಾಯ ನೀತಿಡು ಕಂಡೇವದ ಬುಡುಡು ಅರಸ್ಥಾನ ಮಲ್ತೊಂದು ಪುಂಚಿತನ ಪೊರ್ತುಡು ಮೇರು ಕಾಂಡೆಲಾಕದ ನನಗೆ ಭಾರಿ ಬೇಜಾರಡು ಕುಲ್ಲೀರು ಅದಾಗ ದುಗ್ಗುಗೆ ನೂಲು ದಾನೆಣ್ಣೆರೆ ಬಾರಿ ತರೆ ಬೆಚ್ಚಡು ಕುಲ್ದಾರು ದಾಲಜ್ಜು ಮಗ ಇಂಕ ರಾತ್ರಿ ಕಣಕಾಟದಂಡು ಮೂಲು ನಮ್ಮ ದಂಡು ಸಾಧಾರ ಪೋಡು ಮಂಜು ಕಟ್ಟೋಡು ಪಡಾವು ಕಟ್ಟೋಡು ಪಂಪಿನ ಒಂಜಿ ದೈವ ಎಂಕಲು ಕೊಡಮಂದಯ ನುಡಿಗೊರಿ ಆ ಪ್ರಕಾರ ಯಾನುತ್ತೆ ಮುಂದುವರಿಸೊಂದುಲ್ಲೆ ತಂಗಡಿ ದುಗ್ಗುಲ ಐಕ್ ಒಪ್ಪಿಗೆ ಓರ್ಪರು ಕೊರ್ದು ಆಳು ಕಂಡೇವದ ಗುತ್ತುಗು ಪೋಪರು ಆ ಪೊರ್ತುಡು ಮೇರು ಊರುಗು ಡಂಗುರ ಸಾರವೇರು ಐಕ್ ಮಂಜಿ ಪಡವಗು ಮರಕ ಮುಹೂರ್ತ ಮಲ್ಪರೆ ಪೋಪೇರು ಮರ ಮುಹೂರ್ತ ಮಲ್ಪರೆ ಪೋಪೇರು ಮರ ಮುಹೂರ್ತ ಮಲ್ತದು ಮರ ಮುಹೂರ್ತ ಆಪುಡು ಮಂಜಿನ ನಮ್ಮ ತಯಾರು ಮಲ್ತಂದುಲ್ಲೇರು ಆ ಪೊರ್ತುಡು ಮಂಜಿನ ಕಡಲಗೆ ಜಪುಣ್ಣಂಚಿನ ಪೊರ್ತುಡು ಮಂಜಿ ಪಡವು ನರೇಲುಡುಗೆ ಅದಾಗ ಕಂಡೇವದ ಬೂಡುಗು ಜನಬತ್ತನ್ನು ಪಡವು ನರೇಲುಂಡು ಬಂಡದು ಅದಾಗ ಮೇರು ಪಡದ ಕೈ ತಲುಪೋನಾಗ ಅವು ರಕ್ತಹಾರಕ್ಕೆ ನೋಡು ಅದಾಗ ಬತ್ತದು ಕಂಡೇವದ ಬೂಡು ಬತ್ತದು ತನ್ನ ಬೊಡಿದಿಡ ಕೇನೀರು ಇಂಚೆಂಚಾಂಡು ಇಕ್ ಆರ್ನ ಬೊಡಿದಿಗೆ ಅರೆಗೆ ಆದಿ ಜನ ಆನುಜೋಕುಲು ಐಕ್ ಎನ್ನ ಒಂಜಿ ಮಗನು ಕಡಿರ ಮಗನು ಈ ಕೊರ್ಲ ಪಂಡದು ಕೇನೀರು
ಆರು ಓ ದೇವರೇ ಯಾನೇ ನಮ್ಮ ಮಗನ ಪಡಾವುಗು ಬಲಿಬರ್ರೆ ಅಂಕೊರ್ರೆ ತಯಾರಿಜ್ಜಿ ಪಂಡದು ಆಲು ಉಲಾಯ್ ಪೋಪೋಲು ಆ ಪೊರ್ತುಡು ತನ್ನ ತಂಗಡಿತ್ತಂಡೆ ಕಂಡಿಯದ ಗುತ್ತುಗು ಮೇರ್ ಪೋಪೇರು ಕಂಡಿಯದ ಗುತ್ತುಡು ಪೋನಾಗ ಕಂಡಿಯದ ಗುತ್ತುಡು ತುಗ್ಗು ಬಲ್ಲಾಲ್ದಿಕ್ಕೇನು ದಾನಣ್ಣರೆ ಬಾರಿ ಕಡಕನ್ನಡು ಕೊಡಿದುಕ್ಕ ಬುಡೊಂದು ಪಾರ್ಬತ್ತರತ್ತೆ ದಾನೇನು ಉಜ್ಜನಂದ ತೊಟ್ಟಿಲ್ಲು ಕುಲ್ಲಾದು ಕಂಗಂದ ಬಟ್ಟಲ್ಲು ಕೂಬಾರದ ಪರಂದಲ ಬೊಕ್ಕ ಕೊಂಡೆ ಗಿಂಡಿಡು ಕೊಂಡೆ ಪೇರ್ಲಕ್ಕಂಥದ್ದು ಇನಾಗ ಮೇರು ಮುಟಿಜೇರು ಮಗ ನಮ್ಮ ಮರ್ಯಾದ ಪ್ರಶ್ನೆ ಕಂಡಿಯೋದ ಬೂಡುಡು ಬಲ್ಲಾಲ್ರು ಇನಿ ಪಡೋ ಗಟ್ಟಿಯರಿಗೆ ಪಡೋ ಕಡಲು ಜಪ್ಪರೆ ಕೇನುಜಿಗೆ ಪಂಪಿರಂಜಿ ನಂಗೆ ಅಪವಾದ ಬರ್ಪುಂಡು ಐಕೆ ದಾನೆಯೋಡು ಅನ್ನ ಕೇನುರು ಆ ಪೊರ್ತುಡು ಮೇರ್ ಪಂಪೇರು ನಿನ್ನ ಮಗನ ಬಲಿಗೊರ್ರೆ ಕೊರ್ಲ ಪಂಪೇರು ಅನ್ಯ ಪಣ್ಣೆನು ಮೀರಂದೆ ಮಗನ ಮೀಪ ಒಂದು ಬತ್ತೋಲು ಆಲು ಬಲಿಗೊರ್ರೆ ತಯಾರಾಯಲು ಆ ಪೊರ್ತುಡು ಆತ್ಪೊರ್ತು ಆ ಮೇರು ಕೇನುರು ತಂಗಡಿ ಕೇನೂರು ಅನ್ನ ಕಂಡಿಯದ ಭೂಮಿದ ಬೂಡು ಬತ್ತಿ ಬೊಣ್ಣಗ ಇತ್ತಿ ಬೊಣ್ಣಗ ಓ ಮಗ ಕಂಡಿಯದ ಬೂಡ್ದ ಮಣ್ಣು ಬತ್ತಿ ಬೊಣ್ಣಾಗಿ ಅತ್ತು ಇತ್ತಿ ಬೊಣ್ಣಾಗಿ ಅವು ರಡ್ಡು ಪಾತ್ರಜಿ ಇತ್ತಿನ ಬೊಣ್ಣಾಗಿ ಕಂಡಿಯದ ಬೂಡ್ದ ಮಣ್ಣು ಬಣ್ಣದು ಆ ಭಾಷೆ ಗೊತ್ತೇರು ಮಗನು ಅನ್ನಡಪ್ಪ ಕಡಪುರಿಯರು ಆ ಪೊರ್ತುಡು ಪಡವು ನರೇಲ್ನಾಗ ಮೇರ್ಬೋದು ಕೈತಲ ಪೋನಣೆ ಪಡವು ನರೇಲ್ನ ಒಂದುಂಡು ಕೈತ ಕಿಂಕನ ಬೀರಲ್ದೆತ್ತದು ಬಲಿಗೊರಿಯರು ಅಲ್ತ ಪಿರ ಬಣ್ಣಗ ಪಂಪೇರು ಈ ಪೋಲ ಕಂಡಿಯದ ಬೂಡುಗು ಅಪ್ಪೆಲ ಮಗೆಲ್ಲ ನಿಕುಲು ಕಂಡಿಯದ ಬೂಡು ಸತ್ಯಡು ಧರ್ಮಡು ನ್ಯಾಯಡು ನಿಕುಲು ಆ ಆಳ್ವಿಕೆಯನ್ನು ಮಲ್ತೊಂದು ಬಲ್ಲೆ ಪಂಡದು ಆ ಮಕ್ಕಳು ಕಡಲು ಜಪ್ಪು ಏಳುಗಂಗೆ ಕಟ್ಟೊಂದು ಪೋಪಿಂಚಿತ್ತಿನ ಪೊರ್ತುಡು ಉಲ್ಲೇ ಏಳುಗಂಗೆ ಕಟ್ಟೊಂದು ಪೋಪಿಂಚದ್ ಬಿಡ್ದು ಕಾಮರಾಯರು ದಂಡ ಮೊಕ್ಕಲು ಸುರೂಟು ಮೇರು ಕಡಲ್ ಏಳುಗಂಗೆ ಕಡಲ್ ಮುರ್ಕುಣಾಗ ಸುರೂಟು ಒಂಜಿ ಕಂಡಿಯೋಡು ಕೂಚಿ ತಿಕ್ಕೊಂಡು ರಡ್ನೆ ಮುರ್ಕುಣಾಗ ಕೊಂಬು ತಿಕ್ಕೊಂಡು ಮೂಜಿನ ಮುರ್ಕುಣಾಗ ಉಲ್ಲಾಯನ ಪವಿತ್ರವೇನ ಒಂಜಿ ಮುಗ ತಿಕ್ಕೊಂಡು ಇನ್ನೇನು ಪತ್ತೊಂದು ಮಕ್ಕಳು ಪಿರ ಬರ್ಪಿನ ಹಂಚಿತ್ತಿನ ಪೊರ್ತುಡು ಪ್ರಾಣ ರೂಪೋಡು ಬತ್ತದು ಆ ಪಡವಡು ಒಂಜಿ ಜನ ಕುಲ್ಲುಂಡು ಕಾಮರಾಯರು ಮಾಯಕಾತೇರು ಕಾಮರಾಯರು ಇಜ್ಜೇರು ಇನ್ನು ಇಂಚಿನ ಬಣ್ಣಗ ಕಡಲಡ್ದು ಬರಿಕ್ ಬರ್ಪಿನಿಂಚಿದ ಪೊರ್ತುಡು ಒಂತೆ ದುರೋಪೋನಗ ಮೊಗವೀರ ಜನಾಂಗದ ದೆಯ್ವ ಬಬ್ಬರಿ ಆಯ್ ಬತ್ತು ಉಲ್ಲಾಯಗ ಶರಣಾಪೆ ಉಲ್ಲಾಯ ಎಂಕೊಂಚ ಮೋಕ್ಷ ಕೊರ್ಲೇನು ಈ ಬಲ ಎನ್ನ ಪಡೋಡು ಕುಲ್ಲು ನಿಕ್ಕು ಯಾನು ಒಡೆಪೋಪೆ ಅವಳು ನಿಕ್ಕು ನೀ ಮೋಕ್ಷ ಕೊರ್ಪೆ ಅಂತ ಅಂಚೆನೆ ಆಯ್ಲ ಬರ್ಪೆ ಬತ್ತದು ಒಂತೆ ದುಂಬು ಪೋನಾಗ ಆಳಿ ದೆಯ್ವ ಆಳಿ ಬಂಪಿರೋರಿ ಬ್ಯಾರಿ ಕಡ್ಲ ಬರಿಟ್ಟು ಮೀನು ಪೇಜೊಂದು ಉಲ್ಲೇರು ಪಂಡ ಆಯನ ಬಂಜಿದ ಕಸಬುಗ ಮೀನು ಪೇಜೊಂದು ಉಲ್ಲೆ ಆಯನೇ ಆಲಿ ಆಯನ ಮೇರು ಪಡ ಒಚ್ಚರೆ ಒಯ್ತು ಕುಲ್ಲೋಯರು ಕಂಡಿಯದ ಬೂಡು ಬರ್ಪೇರು ಕಂಡಿಯದ ಬೂಡು ಬಣ್ಣಗ ಸಸಿತ್ತಿಲ್ಲ ರಾಜ್ಯಡು ಮುಕ್ಕುಲು ಉಲಾಯ ಪೊಗ್ಗುಣಗ ಕಡಲ್ಲ ತುದ್ದಲ ಸಂಗಮಾಪಿಂಚಿತ್ತಿನ ಜಾಗಡು ಮೊಕ್ಕಲು ಉಲಾಯ ಪೊಗ್ಗುಣಗ ಅಲ್ಪ ಸೀದ ಬತ್ತದು ಒಂತ ದುಂಬಣ್ಣಗ ಒಂಜಿ ಕಕ್ಕೆ ಕುದುರು ಪಂಡದು ಒಂಜಿ ಕ್ಷೇತ್ರ ಜಾಗದಿಕ್ಕುಂಡು ಪಂಡ ಬಯ್ಯದ ಜಪ್ಪೆಲ್ದ ಪೊರ್ತುಡು ಕಕ್ಕೆಲು ಮಾತ ಒಟ್ಟುಗಾದು ಅಲ್ಪೆತ್ತಿನ ಮಾತ ತಿಂಡಿಲೆಂತಿನರೆ ಒಟ್ಟುಗಾಪ ಆ ಜಾಗಡು ಉಲ್ಲಾಯನ ಪಡ ಉಂತುಂಡು ಆತ ಬರ್ತನಗ ಮೇರು ಪಿರಮುಕುಡು ತೂಪೇರು ಎನ್ನ ಪಡ ಉದಾಯನ ಉಂತುಂಡು ಪಡದು ಪಿರಮುಕುಡು ತೂನಗ ಏಳು ಅರದಾರ ಮಿತ್ತದ ಒಂಜಿ ಮನುಷ್ಯ ರೂಪೋಡು ಘೋರ ರೂಪೋಡು ಒರಿ ಬತ್ತದು ಮೇರ ಪಡ ಗಡ್ಡಂತು ಆಯನೇ ಗಂಗೆನಾಡಿ ಕುಮಾರಿ ಆಯ ಸಸಿತ್ತಿಲ್ಲ ರಾಜ್ಯಡು ತರಬೇತಿ ಇನಿಕ್ಲ ಮೆರೆಯೊಂದುಲ್ಲೆ ಆಯನೇ ಗಂಗೆನಾಡಿ ಕುಮಾರಿ ಅದಗ ಮೇರೇನು ಉಲ್ಲಾಯನು ಆಯ ಗರಡಿ ಬರೋಡು ಬಣ್ಣದ ಆಹ್ವಾನ ಮಲ್ಪುವೆ ಅರೆನು ಲೆಪ್ಪುವೆ ಮೇರು ಜತ್ತದ ಪೋನಗ ಗರೋಡಿಡು ಕಾಂತಾವಾರೆ ಬುಧವಾರೆ ಪಂಪಿರ ಜನ ಜವಣಿಯರು ಬಿಲ್ಲವ ಯುವ ಜವಣಿಯರು ಅಕ್ಕಳು ಕಾಂತಾಬಾರೆ ಬುಧಬಾರೆ ಪಂಪಿನ 2 ಜನ ಜವಣಿಯರು ಮಲ್ಲ ಯುದ್ಧ ಮಲ್ತೊಂದುಲ್ಲೇರು ಆತು ಬರ್ತ ಉಲ್ಲಯ ಬಲತ್ಗಾರ ಬಾರ್ದು ಆರು ಗರಡಿ ಬೊಗ್ಗುವೇರು ಅದಗ ಅಕ್ಕಲು ಪಡ್ಡಾಯ ಬಾಗಿಲು ತೋಡ್ದು ಬಡಕಾಯಿ ರಾಜ್ಯ ಬತ್ತುವೇರು ಉಲ್ಲಯ ಬತ್ತಿನ ಜಾಗಡಿ ಎಂಕುಲು ಉಂತೂಜ ಎಂಕುಲು ವರ್ಮ ಮಾಗನೆ ಪೋದು ಪೊಗ್ಗುವ ಪಂಡದು ಅಕ್ಕಲು ಭಾಷೆ ದೇದು ಬಡಕಾಯಿ ರಾಜ್ಯ ಬಪ್ಪನಾಡು ಬೊಗ್ಗುದು ಆಮೆ ವರ್ಮ ಮಾಗನೆ ಪೋದು ಅವಳು ಇಡಿಕ್ಕಲ ಎಡ್ಡೆ ರೀತಿನ ಮೆರೆಯೊಂದುಲ್ಲೇರು ಉಲ್ಲಯಗ ಮೂಲು ಬೇ ಗಂಗೆನಾಡಿ ಕುಮಾರೇ ಉಲ್ಲಯ ಈರ್ ಬತ್ತಿನೆಕ್
ಇರೆಗ್ ಎಂಕಲೆ ದಾದಾನಳ ಮೂಲುಂದಾವಡು ಅದಗಾರ್ ಪನ್ಪೇರು ಸಸಿತ್ತುಲು ಒಂಜಿ ರಾಜ್ಯ ನಾಲ್ಕರೆ ಸೇರ್ದು ನಿಕುಲು ಯಾನ ಕಂಡೇದ ಬೂಡು ಬೋದು ನೆಲೆ ಆಪೆ ನಿಕುಲು ಸಸಿತ್ತುಲು ಒಂಜಿ ರಾಜ್ಯ ನಾಲ್ಕರೆ ಸೇರ್ದು ಎನ್ನ ಬಾಲ್ಭಂಡಾರ ಕಂತದ ಮೂಲ ಹೋಮ ನೇಮ ಮಲ್ತಡ ಮಾತ್ರ ನಿಕ್ಕ ನೇಮ ಇಜಿಂದನ್ನ ನಿಕ್ಕ ನೇಮಜ್ಜಿ ಪಂಡದು ಉಲ್ಲ ಯಾಕಾಲಡು ಕೊರ್ತಿನ ಭಾಷೆ ಅವೇ ಸಂಪ್ರದಾಯ ಪ್ರಕಾರ ಇನಿಕ್ಲ ಅವೇ ಸಂಪ್ರದಾಯಡು ನಡತೊಂದುಂಡು ಅಲ್ತ ಬೇಕಾರು ಉಲ್ಲೇ ಕಂಡಿಯೋದ ಬೂಡು ಬರ್ನಾಗ ಅವಳು ಅಡೆಪ್ಪು ಪನ್ಪಿನಲ್ಪ ಬಲೆ ಪಾಡ್ದು ಮರಕಲಿ ಉಂತದೆ ರಡ್ಡು ಜನ ಬೋಳಿಲ ತುಕ್ಕುರಿಲ ಬೋಳ ತುಕ್ಕುರ ಅಂದೆ ಪಂಡ ಉಲ್ಲಾಯನ ಅಕುಲು ಪ್ರಥಮ ಮೊಗವೀರ ಸಮಾಜದ ಅಕುಲು ಪ್ರಥಮೋಡು ತಿಕ್ಕಿದ ನಕ್ಲು ಅಕುಲು ಬೋಳಿಲ ತುಕ್ಕುರಿಲ ಅದಾಗ ಪನ್ಪೇರು ಸಂಪುಲ್ಲ ಜಾಗ ವೈಪುಲ್ಲ ಸೀಮೆ ಧರ್ಮತ್ತಿನ ಜಾಗ ಒಲ್ಪಂಡು ಪಂಡದು ಕೇನು ಏರಡ ಬೋಲಡ ಅದ ಪನ್ಪೆ ನಿಕ್ಲು ಒಲ್ತು ಬರ್ತೀನಿ ದಾದ ಏರ್ ಬೇರೆ ಪಣರೆಗೇನು ಜೇರಿ ಎಂಕ್ಲು ದುಂಪೋಪ ಆ ಪೊಡ್ತರು ನಿಕ್ಕ ಪನ್ಪ ಮಕ್ಕಳು ದುಂಬತ್ತು ಅದಗಾಯ ಪನ್ಪೆ ದುಂಪೋಲೆ ಜೈನ ಜಾಗ ಕಂಡಿಯೋದ ಬೋಡು ದುಗ್ಗುಬಲ್ಲಾಲ್ ದಿನ ಆಳ್ವಿಕೆ ಎಡ್ಡೆ ರೀತಿ ನಡಪುಡು ಸತ್ಯಡು ಧರ್ಮಡು ನಡೆದೊಂದುಂಡು ಪಂಡದು ಅಲ್ಪ ಪನ್ಪೇರು ಅಲ್ಪ ಉಲ್ಲೈ ಬದ್ದು ತೂನಗ ಆರು ದೂರದೃಷ್ಟಿಡು ತೂನಗ ರೆಗ್ ಬಟ್ರೆ ಚಾವಡಿ ಇನ್ ಬಂದು ತೋಜುಂಡು ಆರು ಬಟ್ರೆ ಚಾವಡಿ ಪೊಗ್ಗು ಇರ್ಬೋದು ನಿಕುಲು ದೆಕೆ ಉಂತುಲು ಏರನು ಬಾಕಿದ ಬಬ್ಬರಿ ಅನ್ನ ಆಲಿದೆಯು ಅನ್ನ ಅಲ್ಪ ಉಂತವೇರು ಬಟ್ರೆ ಚಾವಡಿ ಬೋದು ನೆಲೆ ಅದು ಅಲ್ತು ಬಕ್ಕಾರು ಧರ್ಮಜಾರಂದಾಯನು ಚೆಲರಗುತ್ತುಡ್ಲ ಧರ್ಮಜಾರಂದಾಯನು ಚೆಲರಗುತ್ತುಡ್ಲ ಕಾಂತೇರ್ಜಿ ಮಾದಿನ ತೆಲರಗುತ್ತುಡ್ ಮಲ್ತದು ಅವಳು ಬನ್ಪೇರು ನಿಕ್ಕು ಹೋಮ ನೇಮ ಮೂಲುಜ್ಜಿ ನಿಕ್ಕು ಅಗರಮಿತ್ತ ಸಾನೋಡು ಸಿರಿಸಿಂಗಾರದ ನೇಮ ನಿಕ್ಕು ಮೂಲು ತರೆಗಲೆದ ನೇಮ ಪಂಡದು ಉಲ್ಲ ಯಾಕಾಲೋಡು ಕೊಡ್ತೀನಿ ಭಾಷೆ ಜುಮಾದಿ ಎಂಕಲ್ನ ಮಿತ್ತಗುತ್ತ ಮಣ್ಣುಡು ಉಲ್ಲೆ ಮಿತ್ತಗುತ್ತುಡು ಜುಮಾದಿ ನೇಮ ಕಾಂತೇರ್ ಜುಮಾದಿ ಕೂಡ ಜಾತ್ರೆ ಗುತ್ತು ಪಂಡದು 4ನೇ ಜಾಗ ಅಡೆ ಹೋಗಿಪೋಯಾರು ಅಂಚ ಇಣಿಕಲ ಅವೇ ಸಂಪ್ರದಾಯಡು ಕೆಲವು ಜಾತಿನ ವಿನಿಯೋಗಗಳು ನಡಪುಂಡು ಸಸಿತ್ತಲು ಎಡ್ಡೆ ರೀತಿಡು ಎಡ್ಡೆ ಪೊರ್ಲುಡು ಇಣಿಕಲ ಅದು ದಿನೊಟ್ಟು ನೇಮೋತ್ಸವ ಪೊರ್ಲುಡು ಆಪುಂಡು ಕಂಡೇವು ಅಡೆಪ್ಪು ಪನ್ಪಿನಂಚಿನ ವಿಚಾರ ನಮಕೆಂದ ಪದ್ಮನಾಭೇರೆ ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪ್ಪು ಇದು ದಾಯೆ ಬತ್ತುಪ್ಪು ಪನ್ನ ಜಾತ್ರೆದ ಮೂಲನೇ ಕೊಡಿಯೇರ್ದಾಪಿನ ಸುರುಟ್ಟು ಎರ್ಮಲ್ ಜನಾರ್ದನ ದೇವರನ್ನ ಹಿಡಿದು ಶುರುವಾಪಿನ ಅವು ಪ್ರಥಮ ಕಡೆ ಪನ್ನಗ ಕಡೆ ಕಂಡೇವು ಕಡೆ ಕಂಡೇವು ಅವು ಕಡೆತ್ತ ಜಾತ್ರೆ ಆಯ್ತಾ ನಡು ಮದುವೆ ಏತ ಜಾತ್ರೆ ಆರಂಡ್ ಅವು ಆಯ್ತಾ ಪೂರ ಉಳ್ಳಾಡ್ದ ಜಾತ್ರೆ ಅದು ಮುಗಿಯೋಡು ಒಂದು ಪೂರ್ವಕಾಲದ ಸಂಪ್ರದಾಯ ಅವು ಇತ್ತೆಲ್ಲ ಕಂಡೇವಡು ಉಳ್ಳಯ ಜೋಗಾಯ ಸಾತಗ್ ಅತ್ತ ಒಂದು ಮುಕ್ಕಲ್ಲೆಲ್ಲ ಪನ್ನೊನ್ನಾಗಲು ಅವೇ ಪ್ರಕಾರ ಎರ್ಮಾಲ್ ಜಪ್ಪು ಕಂಡೆ ಒಡೆಪು ಪಂಪಿನ ಸುರುಟಿ ಪಂಡದೆ ಅವು ಜೋಗಾಪಿನ ಕಟ್ಲೆ ಮೀಂದ ಬೋಂಟದ ಒಂಜಿ ವಿಚಾರ ಕಂಡೇವುದ ಆಯನಡು ಬರ್ಪುಡು ಐಕ್ ದಾದ ಪುದರ್ ಐಕ್ ಈ ಉಲ್ಲೆ ಅಲ್ಪ ಬೋಲಗ್ ತುಕ್ರ ತಿಕ್ಕೇರತ್ತೆ ಅವು ಅಡೆಪ್ಪು ಪಂಡ ಬಲೆ ಪಾಡ್ನ ಜಾಗ ಬಲೆ ಪಾಡ್ನ ಆ ಜಾಗಡು ನಿಕುಲು ಸಂಪ್ರದಾಯ ಪ್ರಕಾರ ವರ್ಷಂ ಪ್ರತಿಲ ನೆಕ್ ನಿಕುಲು ಬಲೆ ಪಾಡ್ದು ಮೀಂದ ಬೋಂಟೆಲೆ ಮಲ್ಪೋಡು ಅವೇ ಮೀಂದ ಬೋಂಟೆಲೆ ಮಲ್ಪೋಡು ಅಲ್ತು ಪಕ್ಕ ಎಂಕ್ ನೇಮೋತ್ಸವ ಎಂಕ್ ಮತ್ತು ರಾಜ್ಯ ಬತ್ತದು ಭಟ್ರು ಬತ್ತದು ರಾಜ್ಯನು ಸೇಜ್ಯ ಮಲ್ಪ ಒಂದು ಬತ್ತದು ಪತ್ತೇರು ಬತ್ತದು ಕದೋನಿದಿ ಇದು ಮೀನ್ ಪತ್ತನ ಸಂಪ್ರದಾಯ ವಾದಿನ ಅವು ಸಂಕ್ರಮಣದ ಪಗ್ಗಬಹುದು ಬೇಷಬರ್ಪಿನ ವೃಷಭ ಸಂಕ್ರಮಣದ ಕಾಂಡೆ ಪಂಡ ಸದನ ಕ್ಯಾಲೆಂಡರ್ ಅಂದು ವೃಷಭ ಸಂಕ್ರಮಣ ಮೇ 14 ಒಂದೊಂದು ವರ್ಷ ತಿಥಿ ವ್ಯತ್ಯಾಸ 15 ಬರ್ಪುಂಡು ಅಂಚ ಕಾಂಡೆ ತಿಕ್ಕಿದಿನ ಮಕ್ಳೆ ಮಗವೀರ ಸಮಾಜಗಾರ ಉಳ್ಳೆ ಬೋಳಗ ತುಕ್ರಾಗ ತಿಕ್ಕಿದಿನ ಹತ್ರ ಅವೇ ನೆಟ್ಟ ಹತ್ರ ಇದು ಇಣಿಕಲ ಅಕ್ಕಲಗು ಮೀನ್ ಪತ್ತರ ಏರ್ಪುರ ಬರ್ಪೆ ಮೀನ್ ಪತ್ತರ ಮಸ್ಯರ್ ಪೂರ ಜಾತಿಲ ಐಕ ಆಯೆ ಎಂಬಿಂದಾಲಜ್ಜಿ ಇತ್ತೆ ಕಾಲದ ಬದಲಾವಣೆ ಕೆಲವಂತ ವ್ಯತ್ಯಾಸ ಸ್ವಲ್ಪ ಇದ್ದೇನೆ ಆಂಡ ದುಂಬದ ಕಟ್ಟು ಪ್ರಕಾರ ಕಾಂಡೆ ಭಟ್ರು ಬತ್ತದು ಕೈ ಮುಗಿದು ಪೋದೋಲು ಬೈಲ್ಡು ಕದೊನಿದಿಯೋಳು ಕದೊನಿದಿ ನಂಗೆ ಜನಕ್ಕೂ ಕಾಪು ಏರಿ ಯಾಪ ದೀಪೇರು ಕದೊನಿ ಯಾಪ ಭಟ್ರು ಭಟ್ರು ಬತ್ತದು ಎಂಕ್ಲು ಒಟ್ಟು ಕೈ ಮುಗಿದು ತಿರ್ತು ಹೋಗಿ ಐತ ಜನಾಂಗನೇ ಭಟ್ರು ಬರಂದಜ್ಜಿ ಮೀನ್ ಬತ್ತನ ಪೂಜೆ ಮಲ್ಪ ಅದು ಅಂದು ಉಲಾಯ್ ಕೈ ಮುಗ್ಗಿದು ಉಲ್ಲಾಯನ ನೆಟ್ಟು ಕೈ ಮುಗ್ಗಿದು ಎಂಕುಲು ನೆಕ್ಕು ಹೋಪಿನ್ ಕದೊನಿದಿವರೆ ಅವಳು ಕದೊನಿದಿದು ಬತ್ತದು ಬೊಕ್ಕ ಬೈಯದ ನೇಮ ಬೈಯಡು ಮಾತ ಬಂಡಾರ ಜಪ್ಪ ಐದು ದುಂಬು ಏತ ಸಮಯ ಆ ಸುದೆಟ್ಟು ಮೀನ್ ಪತ್ತರವಲ್ಲಿ ಐದು ಇತ್ತೆ ಅಡೆಪು ಬಂದು ಒಂಜಿ ಇಂಗುಳು ಮಿಂಕ್ಲು ಅಡೆಪು ಉಂಡು ದುಂಬುಣಿಂಚಲ ಅಡೆಪು ಅಡೆಪ ಎಂಡು ಬೊಕ್ಕ ಪರ ಹೆಜ್ಜಿ
ಇತ್ತೆ ತುಲೆ ದುಂಬು ಆನೆಗಟ್ಟತ್ತಜಿ ಇತ್ತೆ ಆನೆಗಟ್ಟ ಆತನು ದುಂಬು ಆನೆಗಟ್ಟ ಐತ ಆನೆಗಟ್ಟದ ಇಟ್ಲ ಮಸ್ತ್ ಇತಿಹಾಸಲುಂಡು ಕಥೆಕಲುಂಡು ನಿಜವಾದ ಆನೆಗಟ್ಟ ಪಾಟ್ರೆ ಇಜ್ಜಿ ಆಂಡ ಕೃಷಿಕ್ಕೆ ಬೋಡಾದು ಆ ಪೊರ್ತರು 53ನೇ ಸೈಡ್ ಆನೆಗಟ್ಟ ಆತನು ಆತಿನ ಇಟ್ಲ ಮಸ್ತ್ ಐತೆ ಕಥೆಕಲುಂಡು ಪಂಡ ಈ ಆನೆಗಟ್ಟಾಡು ಪಾಟ್ರೆ ಬಲ್ಲಿ ಮಲ್ಪರೆ ಬಲ್ಲಿ ಪಂಡದು ಸರಕಾರ ಅವು ಆವಡು ಪಂಡದು ಬಾರಿ ಇದು ಮಾಲ್ತನು ಮಕ್ಕಳು ಆನೆಗಟ್ಟಾಗ ಗಂಡಿ ಉಂತಾರೆ ಕೈ ಮುಗ್ಗಿನಾಗ ಅವು ಗಂಡಿ ಉಂತೂಜಿ ಅವು ಕಲ್ಕುಡೆ ಹೋದ್ರು ರಾತ್ರಿ ಅವಿನ ದರ್ಪು ಏ ಪಂಡದು ಮತ್ತೆ ಇತಿಹಾಸಲುಂಡು ಪಣ್ ಎಂಕಲ ಹಿರಿಯಾಕಲು ಪಣಪಿನಗೆ ಅಂದ ಪಂಡ ಅವ್ಲು ಪಿದ್ದಾಯಿರ್ದು ಕಲ್ಕುಡೆ ಬಾರಿ ಪ್ರಸಿದ್ಧವಾಯಿನ ದೈವ ಓಲು ಕಟ್ಟುಗಾವಲ್ದ ದೈವ ಉಲ್ಲಯ ಬತ್ತಿಗಾವಲುಡು ಕಟ್ಟುಗಾವಲ್ದ ದೈವ ಅದು ಬೇರೆ ಬೈ ನಿಂತಿನ ಪಂಡ ಊರ್ದ ರಕ್ಷಣೆ ಮಲ್ಪ ಪೂರ ಕಲ್ಕುಡೆ ಇಂಚ ಮತ್ತೆ ಎತ್ತನು ಈ ಇನ್ನೇನ್ಬೋದು ದರ್ಪುಣ್ ಮುಂದೆ ಇಂಚೆನ ಲಾಸ್ಟ್ಗೆ ಅವಿನ ಕಾಂಟ್ರಾಕ್ಟ್ ವಹಿಸೋದನ್ನ ಜನ ಬರ್ತದು ಏರ ಪಂಡೇರಿಗೆ ಕಂಡಿಯೋಗಿ ಬೋಲೆ ಅವ್ಳು ಕೈ ಮುಗ್ಗಿಲೆ ಅಲ್ತು ಬಕ್ಕ ಗಂಧ ಪ್ರಸಾದ ಕಂತದ್ದು ಪಾಡ್ಲೆ ಅಂಚೆನೆಂಕಲ್ಲ ಹಿರಿಯಾರು ಗಡಿ ಬತ್ತಿನಾರು ಕೈ ಮುಗ್ಗಿದ ಗಂಧ ಪ್ರಸಾದ ಕೊರಿಯರು ಅವ್ಳು ಗಂಡಿ ಉಂಟುಂಡು ಗಂಡಿ ಉಂಟದ ಬಕ್ಕ ಆರಂಚೂರು ಅನಾರೋಗ್ಯದ ಬುರಿಯರು ಮಸ್ತ್ ವರ್ಷಡು ಆರು ಅನಾರೋಗ್ಯದ ಬುರಿಯರು ಕಾರಣ ಆರು ಕೈ ಮುಗ್ಗಿದ ಗಂಧ ಕೊರ್ರೆ ಬಳ್ಳಿತ್ತು ಬಣ್ಣದು ಅಂಚ ಗಂಡಿ ಆಂಡು ಆನೆಗಟ್ಟ ಆಂಡು ಐದು ದುಂಬುದ ಬಾರಿ ಮಲ್ಲ ಮೀನು ಬತ್ತು ನಂಜಿ ಸಭೆ ಈ ಆನೆಕಟ್ಟದ ಆನೆಕಟ್ಟ ಐನ್ ಹಿಡಿದು ಬೊಕ್ಕ ಅವು ಅಂತೆ ಕಾಲಕ್ರಮೇಣವಾದ ವಾವಾನ ಜಾತಿದ ಮೀನುలుండೈತೆ ಐಟ್ ಇರ್ನ ಮುಡಾವು ಮಡೆಂಜಿ ಪ್ರತಿಯೊಂದು ಜಾತಿದಲ್ಲ ತುದ ಮೀನುಗಳು ಮಸ್ತ್ ಜಾತಿಯ ಮೀನುಗಳು ಅವತ್ತದ ಮಾತ ಧರ್ಮದಕುಲ್ಲ ಕಂಡಿವದ ಮೀನು ಪಂಡದು ಕೊಣಪೇರು ಪತ್ತು ನಕಲು ಪತ್ತೂರು 10 ದಿನಕಲು ಬತ್ತು ಕ್ರೇಗಂಡಲ ಕೊಣಪೇರು ಅಲ್ಪನೇ ಮಿಕ್ಕಲ ಮಿತ್ರವರ್ಷಣದಕಲು ಬತ್ತದು ಅಲ್ಪ ಮಾರುವೇರು ಮಿತ್ರವರ್ಷಣದ ಗುಡ್ಡೆ ಗೊಪ್ಪಲ ಮಕ್ಕಳು ಮಸ್ತ್ ಮುಲ್ಕಿದಕಲು ಬತ್ತು ಮಾರುವೇರು ಪೂರ ಜಾತಿದಕಲು ಬತ್ತದು ಮೀನು ಕೊಣಪೇರು ಮಾತ ಧರ್ಮದಕಲೆಲ್ಲ ಕಂಡಿವದ ಮೀನು ಪಂಡ ಬಾರಿ ಪುದಾರ ಬೂಡುಡು ಮೀನು ಮಾಲ್ಪರ ಬೂಡುಡು ದುಮ್ಮದ ಕಾಲೋಡು ಪಂಡ ಇತ್ತುಂಡು ಮೊಗ್ಗ ವೀರ್ಸುಡು ಮೆಲಂಟೇರು ಪಂಪಿನ ಜಾತಿ ಉಂಡು ಮೆಲಂಟೇರು ಜಾತಿ ಪಂಡ ಅಕ್ಕಲು ಈ ಅಕ್ಕಲ್ನ ಜಾತಿ ಬೆರಿ ಬರ್ಪಿನಂದು ಉಂಡು ಅವೇನು ಆ ಮೆಲಂಟ ಜಾತಿದ ಅಕ್ಕಲು ಬೆರಿ ಬರೋಡು ಅಂಚೆನೆ ಮೆಲಂಟೇರ್ ನಕಲು ಕಂತದ್ದು ಕಂಡಿಯೋಡು ಅಂತ ತುದೆ ಮೀನು ಗೊರ್ರೆ ಎತ್ತನು ಅವೇನು ಬಳಸದು ಅವೇನು ಕಜಿ ಮಾಲ್ತದೆ ನಮ್ಮ ಪ್ರೇತಲೆ ಅಗೇಲ್ ಬಾಡಿನ ಕ್ರಮ ಇತ್ತನು ಮೆಲಂಟೇರ್ ಪಂಪಿನ ಜಾತಿದ ಅಕ್ಕಲು ಏಕಂತ ಕೊರೋಡು ಅಕ್ಕಲು ಮೊಗ್ಗ ವೀರ್ಸುಡು ಮೆಲಂಟೇರ್ ಅಂದ್ ಬರ್ಪಿನಿ ಇನ್ನಿಕ್ಕಲ ಅಕ್ಕಲ್ನ ಸಮಾಜ ಉಂಡು ಮೆತ್ತಕ್ಕಲು ಉಲ್ಲೇರಿ ಬೊಕ್ಕ ಅಕ್ಕಲ್ ನೆಟ್ಟು ಈ ಕೊಡಿ ದೀಪುಂಡು ಅಕ್ಕಲ್ ನೆಟ್ಟು ಮನ ದೀಪುಂಡು ಮಾತಾಡತೆ ಐಕ ಮೆಲಂಟ ಜಾತಿದ ಅಕ್ಕಲೇ ಬೆರಿ ಬರೋಡು ಅವು ಸಂಪ್ರದಾಯ ಇನ್ನಿಕ್ಕಲ ಉಂಡು ದೋಜನ ಅಕ್ಕಲ್ ನೆಟ್ಟು ಇತ್ತ ಮತ್ತೆ ಕಮಿಟಿ ಆತನ ಅವು ವಿಷಯ ಬೇತೆ ಅಂಚ ಮೂಲು ದೈವಗುದಾಲ ಮೀನು ಕೋರಿ ಬಹುಲ ಇಜ್ಜಿ ನಿಷೇಧ ಕಾಲಿ ಪಿದಾಯದ ಕಲ್ಕೊಡಾಗ ಮಾತ್ರ ಮೀನು ಕೋರಿ ಕಂಡೇ ಒಂದು ಪಂಡ ಅವಳು ದೈವ ಉಂಡು ಸಿರಿ ಆರಾಧನೆ ಉಂಡು ನಾಗಾರಾಧನೆ ಉಂಡು ಒಂಜಿ ವಿಶಿಷ್ಟ ಸಂಗಮದ ಜಾಗೆವು ನಾಗಗ್ಲ ಕಂಡೇವುದ ಕರಿಯನಾಗೆ ಬೊಳ್ಯನಾಗೆ ಅವಳು ರಡ್ಡನಾಗೆ ಒಂಜಿ ಪಡ್ಡಾಯ ಮೋನೆಬಾರ್ದು ಬೊಳ್ಯನಾಗೆ ಮುಡಾಯ ಮೋನೆಬಾರ್ದು ಕರಿಯನಾಗೆ ಅವು ಮಸ್ತ್ ಜನ ಬತ್ತದು ಆ ಕ್ಷೇತ್ರ ತೂದು ಪಂತೇರು ಇಂದು ಇಂಚ ಮಾರ ದಿಗಿಲೆ ಬೈದು ಅವು ಹಿರಿಯಾಕಲೆ ಕಾಲೋಡು ಅದಾಗ ಅವು ಉಲ್ಲಯ ಬಣ್ಣನೇ ಇಟ್ಟು ಸಾರತ್ತ ಒಂಜಿ ಕರಿಯನಾಗೆ ಸಾರತ್ತೆ ಒಂಜಿ ಬುಳ್ಯನಾಗೆ ತೋಟಿಗೆ ಪ್ರಾಣಿಯರಿತ್ತೆ ಅವು ಪೂರ ಅಲ್ತದು ಉಲ್ಲಯ ಒಂಜಿ ಕರಿಯನಾಗೆ ಒಂಜಿ ಬುಳ್ಯನಾಗೆ ಎಂದು ಮಲ್ಪಾದೀನಿ ದೈವಲು ಅವ್ರು ಸಂಬಂಧಪಟ್ಟಂಚಿನ ಭೂತೋಲು ದೈವಲು ಓಪುರ ಕಂಡಿ ಅವೇನು ಏನು ಪನ್ಪೆ ನನೊಂಜಿ ವಿಷಯ ಎಂಚಕ್ಕೆ ಇನ್ನೊಂದಂಡ ಎರ್ಮಾಲ್ ಜಪ್ಪು ಕಂಡೇವಾಡಿ ಪುಡು ಆಯ್ತ ನಡು ಮಧ್ಯೋಡು ಕೊಡಿ ಅಲ್ತೋಡು ಬಕ್ಕ ಆಯ್ತ ನಡು ಮಧ್ಯೋಡು ಜಾತ್ರೆ ಆಪಿನಿ ಕಂಡೇವಾಡು ಬಕ್ಕ ಕೊಡಿ ಏರ್ರೆ ಇಜ್ಜಿನ ಪನ್ಪಿನಿಕ್ ಒಂಜಿ ಕೊಡ್ತಾರೆ ಅಂತ ಪುದಾರ್ ಬನ್ ಪೂಜೆಯನ್ನು ಒಂಜಿ ನಮ್ಮ ವರ್ಮ ಮಾಗನದ ಉಲ್ಲ ಹಿಡ್ದೆ ಒಂಜಿ ಕೊಡಿ ಏರ ಕಂಡೇವದ ಕೊಡಿ ಜಾಯಿನ್ ಹಿಡ್ದು ಬಕ್ಕ ವರ್ಮ ಮಾಗನದ ಉಲ್ಲ ಹಿಡ್ದು ಒಂಜಿ ಕೊಡ್ಡು ಅವು ದೈವದ ನೇಮ ಇಜ್ಜಿ ಹೊಸತ್ತ ಅದ ಒಪ್ಪನ ದಿನ ಮಲ್ತದ ಆಪಿನ ನೇಮ ಅವು ಓಲ್ಗಳು ಪಂಚಿನ ಪನ್ ಪೂಜೆಯನ್ನು ಆ ತಾಪಿನೇ ಬಂಡಾರ ಜತನ ಕೊಡಿ ಮರ ತೊಂಬದೇಲ್ ಗೊತ್ತ ದೈವ ಬತ್ತದ ಗರಡೆಗೆ ಧೈರ್ಯ ಕೊರ್ನು ನಡು ಮಧ್ಯೋಗನಕ ಗರಡೆ ವಾನಮುಲ್ಲ ಮಿತ್ತು ಬರಗೇನೊಂದು ಪೋಯ್ ಮೇಜಿ ಮಿತ್ತು ಆ ಕೆರಿಗನಕ ದಾದನ್ನಗ ಕಂಡಿವದ ಕೊಡಿ ಇರ್ದು ಜಾದ ಆಗ್ತದೆ ಕಂಡಿ ಒಕ್ಕ ಅವಳು ಉಲ್ಲಾಗ ಅವಳು ಪ್ರಾರ್ಥನೆ ಮಲ್ತೀನಿ ಎಂಕಲ್ ಹಿಡಿದು ತಪ್ಪಾತನೆ ಮಾತು ಮಲ್ಪಡೋದು ಒಂದೊಂದು ಉದಾಹರಣೆ ಒಂದು ಎಂಕಲ್ ತುಯಿನ ತಪ್ಪುಗೆ ಎಂದು ಆತನ ವಿಷಯ ನಾಗಾರಾಧನೆ ಸಿರಿ ಆರಾಧನೆ ಭೂತಾರಾಧನೆ ಈ ಮೂಜಿಲ ಉಪ್ಪು ನಂಚಿನ ಜಾಗೇಡು ಒಂದು ಆಕೇರಿದ ನೆಟ್ ದೈವಲಂಡು ದೇವಿರ್ಲಂಡು ಸಿರಿ ಆರಾಧನೆ ದೈವಲು ಮೂಲ ಆರಾಧನೆ ಎಂಚ ಕೆಂಡ ಉಲ್ಲಯ ಪ್ರಧಾನ
ಪನ್ನ ದೈವಲೆಡು ಉಲ್ಲಯ ಪ್ರಧಾನ ಉಲ್ಲಯನ ಬೆರಿಟಾಪಿನ ನೇಮ ಅವು ಇಷ್ಟ ದೇವತೆ ಇತ್ತೆ ಉಲ್ಲಯ ಪಂಪಿನಂಚಿನ ಒಂಜಿ ಶಕ್ತಿ ನಮ್ಮ ತುಳುನಾಡು ನಮ್ಮ ತೆಂಕಾಯಡವಡು ಬಡಕಾಯಡವಡು ಬೇತೆ ಬೇತೆ ಸ್ವರೂಪಡ್ ಬೇತೆ ಬೇತೆ ಪುದರಡುಂಡು ಕಂಡೆವುದ ಉಳ್ಳಾಯನ ಮೂಲದ ಕತೆ ಎಂಚ ಇತ್ತೆ ಕಂಡೆ ಉಲ್ಲಯನ ಸರ್ವಸಾಮಾನ್ಯ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ದೀನ ಪುರ್ತುಗು ಜೀರ್ಣೋದ್ಧಾರನಾಗ ನಮ್ಮ ಶಶಿಕುಮಾರ್ ಪುದ್ವಾಲ್ ಐತ ಒಂಜಿ ರೂಪಲ ಐತ ಒಂಜಿ ದೇಕಿಲ ಅವು ಬೈದಿನ ಇಂಚ ಆಯ್ತಾ ಪೂರ ಒಂಜಿ ದಿನ ಪೂರ ಬುಡ್ಪಾದ್ ಬಂತೆ ಪನ್ನಾಗ ಆರ್ ಬನ್ನಾಗನೆ ಬಿರುಬಗಾರಿನ ಪತ್ತೊಂದು ಬೋಂಟೆ ಬೈದಿ ಲೆಕ್ಕ ಬೈದಿನ ಅವು ಇನಿಕ್ಲ ಆಯ್ದ ಉಲ್ಲಾಗ ಬಿರುಬಗಾರಿ ಅಂಡ ಮೂಲ ಬೈದಿನಿ ಬೋಂಟೆಗಿಂದೇ ಬೈದಿನಿ ಅಂದ್ ಅವು ಅಂಚ ಶಶಿಕುಮಾರ್ ಒಂಜಿ ಪ್ರಶ್ನೆ ಬಾರಿ ಅವೇನ್ ಮತ್ತೆ ಎಂಗ್ಳು ಬುಡ್ಪಾದ ಪಂತೇರು ಮೇಯ್ರೋಮ ಅಂಚನ ಅಂತ ನಾವು ಕೇನ್ನಾಗನೆ ಅಂಚ ಉಲ್ಲಯನೊಟ್ಟಿಗೆ ಇಷ್ಟ ದೇವತೆ ಆಯ್ನ ನೇಮದ ಬೆರಿಕ್ ಇಷ್ಟ ದೇವತೆ ವಿಷಯ ಎಂಚಕೆಂಡ ನಂದಿಗೋನೆನ್ ಬಂದು ಹೆಚ್ಚಿನ ಅಂಶ ಉಪ್ಪುನು ಕಂಡಿವುಡು ಮಾತ್ರ ಅವು ಆ ಸಂಪ್ರದಾಯ ಪ್ರಕಾರ ತಿರಿಂಡ ಈಶ್ವರ ಸಮಾನ ಈಶ್ವರೆಲ್ಲ ಪಾರ್ವತಿಲ ನಂದಿಗೋಣೆ ಇತ್ತಿನೆಡ್ದಾತ್ರ ನಮ್ಮ ನಂದಿ ಈಶ್ವರ ನಂದಿಲ ಎಂಚ ಉಂಡ ಅಂಚನೆ ಉಲ್ಲಯಲ ನಂದಿಗೋಣೆಲ ಉಲ್ಲಯಲ ನಂದಿಗೋಣೆಲ ಆಯ್ತು ಒಟ್ಟಿಗೂ ಇಷ್ಟ ದೇವತೆ ಬಣ್ಣ ಪಾರ್ವತಿ ಅವು ಎಂಚ ಸ್ತ್ರೀ ಶಕ್ತಿ ಉಲ್ಲಯಗ್ ಮೀಸದಿದು ಜೋಗಾಂಡ್ ಉಲ್ಲಯನ ಪೂರ ಕಾರ್ಯಕ್ರಮ ಆನಿದದಿಂದ ಆಯ್ಸಾತಗ ಅದಗನೆ ಆ ಮೀಸೆನ್ ತಿರ್ತು ಜಾರವನು ಅಡೆಗೆ ಮುಕ್ಕಲ್ಲೆಲ್ಲೂ ಇಷ್ಟ ದೇವತೆ ಪನ್ನೊಂದು ಮೇರು ಅವು ಖಾಲಿ ಯಾರನ್ನ ಕೆಬಿಟ್ಟೆ ಪಾತ್ಯಾರ ನಾವು ಜೋರು ಪಾತ್ಯಾರ ಇಷ್ಟ ದೇವತೆ ಯಾಕೆಂದ್ರೆ ಎಂಗ್ಲ ಪ್ರಶ್ನೆಗಳ ಅವೇ ಪ್ರಕಾರ ಎಂಗ್ಲಿಗೆ ಬೈದಂದು ಇಷ್ಟ ದೇವತೆ ಆಯ್ತ ಸಂಪ್ರದಾಯ ಮುಡಿಜಾರೆಂಡು ಮೀಸೆ ತಿರ್ತು ಜಾರ ಇಷ್ಟ ದೇವತೆ ಆಯ್ತಾ ಬೆರಿಟ್ ಪೂರ ಒಂದು ಮುಡಿ ಮತ್ತ ಗಿರ್ಪೋಡು ಅನಿಯ ಗಿರ್ಪೋಡು ಪೂರ ಅಲ್ತ ಬೊಕ್ಕ ಆಯ್ತ ಬಿರಿಟಾಪಿನ ಬಬ್ಬರಿ ಆಲಿಭೂತ ಒಕ್ಕ ಕಡೆ ಕಾನಾಗ ಕಂಡೇದಾಯನದ ಆ ಉಲ್ಲಯನ ಒಂಜಿ ಬನ್ನೋಡು 4 ನೇಮ ಅವರು ಒಂಜೇ ಬನ್ನ 4 ನೇಮ ಅವರು ಉಲ್ಲಯನ ಇಷ್ಟ ದೇವತೆಲ ಅಂಚನೆ ಬಬ್ಬರಿಯನ ನಂದಿಗೋನ ಅನ್ನ ಅವುಲೇ ಬನ್ನೋಡು ಅವು ಸಾಮಾನ್ಯ ಯಾನು 21 ವರ್ಷ ಇನ್ನು ಎಂಗ್ಳು ಯಾನ್ ಲೆಕ್ಕ ಮಲ್ತೀನಿ 21 ವರ್ಷ ಯಾನು ಆ ಜಾಗದ ಸೇವೆ ಮಲ್ತೆ ಆಯ್ತು 21 ವರ್ಷೋಡು ಆಜಿ ವರ್ಷ ಯಾನು ಅಲ್ತ ಎಣ್ಣೆ ಗೆತ್ತೊನಂದೆ ಅವಳು ಎಣ್ಣೆ ಗೆತ್ತೊನ ಸಂಪ್ರದಾಯ ಇತ್ತು ಅವದೇಕೆಂಡ ಆಯ್ತ ಮೂಲದ ಕುಟುಂಬ ಜಾರಪ್ಪ ಬೊಂಬದ ನಕಲು ಬಸ್ಪೆ ನಿಲ್ದಡಿಟ್ಟಿತ್ತಿ ನಕಲು ಜಾರಪ್ಪ ಬೊಂಬದೆ ಕಟೊಂದಿತ್ತೀನಿ ಬಸ್ಪೆ ನಿಲ್ದಡಿತ ಜಾರಪ್ಪ ಬೊಂಬದೆ ನಮ್ಮ ಪದಂಗಡದತ್ತು ಬಸ್ಪೇಡ್ ಆ ಮನುಷ್ಯ ಗುಜರನ್ ಬರಿ ಆದ ನಂತರ ಬರಿ ಬಾರಿ ಮುಖ್ಯ ಗುಜರನ್ ಬರಿ ಐ ಕಾವಡು ಪಲ್ಲೆ ಮುಕ್ಕಲ್ಲೆಲ್ಲ ಗುಜರನ್ ಬರಿತ ವಿಷಯ ಗುಜರನ್ನ ಬರಿತಕಲು ಪ್ರತಿ ಒಂಜಿ ವಿಷಯಗಳು ಗುಜರನ್ನ ಬರಿತ ಪಂಬದೇರು ಅಕಲು ಬಾರಿ ಪ್ರಾಮುಖ್ಯ ಅಲ್ತು ಬೊಕ್ಕ ಎಂಕ್ಲಿಗೆ ಗುಜರನ್ನ ಬರಿಟಿ ಸಿರಿ ಅಕಡೆ ಪಂಡತೆ ಸಿರಿಕಲ್ನ పొడిజో ఇతే ఇంకొక కండియోడు సిరికి దరిపును అವು వాడిಕೆ ಆತನು ಸಿರಿಕೆಂದೆ ಮಾತಲ್ಲ ಆಂಡ ಐಕಿಂದೇಜ್ ಮನೆತನ ಉಂಡು ಅಗರಮಿತ್ತು ಸನದಲ್ಪ ಒಕ್ಕೆ ಸೆಡ್ನಾಕಲೇಡು ಯಾನು ಜಾತಿದ ವಿಷಯ ಅನ್ಪಿ ಆತು ಸೆಡ್ನಾಕಲೇಡು ಗೊಜರನ್ನ ಬಾರಿ ಸಂತಾನದಕಲು ಒಂದು ಪುಂಜ ಉಂಡು ಆ ಪುಂಜವೇ ಐಕ್ ಬತ್ತದು ಸಿರಿಕುಂತೋಡು ಅವು ಇನಿ ಆ ಪುಂಜೆಗ್ ಅಂತ ಅನಾರೋಗ್ಯ ಎತ್ತಿನಟ ಹತ್ರ ಇತ್ತ ಕಂಡಿಯೋಡು ಸಿರಿಕಿಂದ ಯಾರಲ್ಲ ಉಂತೂಜಿ ಇದು ಪಂಪಿನಿಂಕ್ಲು ಕಂಡಿಯೋಡು ಸಿರಿಕು ಉಂತಿ ಅಂದೆ ಕುಮಾರಾಗ ಅವೇ ಕುಮಾರನ ಪನ್ಪುಂಡಲ ಐಟು ಮಸ್ತ್ ಇತಿಹಾಸಲು ಉಂಟು ಒಂಜೆ ಬರಿಯೋಡು ಕುಮಾರಗ ಇಟ್ಟು ಸುವರ್ಣ ಬರಿ ಬಂಡದ ಅಕ್ಲು ಉಂತೋಡು ಬಂಡದು ಇತ್ತು ಕ್ರಮ ಆಂಡ ಅಂದು ಅಂಚೆ ಇಜ್ಜಿ ಮೂಲೆಂಚೆ ಗೊತ್ತುಂಡೆ ಕುಮಾರೇ ಏರು ಬಂಡ ಅಲ್ಲಿ ಯಾನೆ ಅಕಡೆ ಪಂಡೆತ್ತೆ ಒಂಜಿ ಆ ಕಿಂಕನ ಬಿರಲು ಕೊರ್ದಾರ್ನ 60 ఆయన కండియోడు నువ్వల్దేరు ఓ మాయమల్దేరు నేను లెప్పున కొడుతుడు ఆయన లెప్పువే ఈ బొల్లేశత మరత ముందెలు బత్తದು ಉಂಡಾವೋಡು ಆ ಪೊರ್ದು ಮುಟ ನೀನು ಎಂಕುಲು ಮಾಯಮಲ್ತೀಪ ನೀನು ಲೆಪ್ಪುನ ಕೊಡ್ತಾರೆ ನಾನು ಲೆಪ್ಪೆ ಪಡೆದು ಉಲ್ಲ ಮಲ್ತೀರಿ ఆయనే ಕುಮಾರೇ ಸಿರಿನಮಗೇನೇ ಕುಮಾರೇ ಆ ಒಂಜಿಂದ ಕತ್ತೆಟ್ಟು ಹೆಂಜಿ ಬರ್ಬೋದು ಒಂದು ಪಾರ್ದನ ಎಂಕಲ್ನ ಅಚ್ಚು ಬುಜಾರ್ದಿ ಬೊಕ್ಕ ಸೀತು ಬಂಬದಿ ಪಂಪಿನಾರು ಮೊಕುಲ್ನ ಸೀತು ಬಂಬದಿ ಬಂಡ ತಿಮ್ಮಲ್ನ ಬುಡಿದಿ ತಿಮ್ಮಲ್ ಬಂಬದೇರ್ ಬಂಡ ಬಾರಿ ಪುದಾರ್ದಾರ್ ಜಾರಪ್ಪ ಬಂಬದೇರ್ನ ಮಾಮಿ ಆರು ಪೂರ ಐತ ಕತೆರ್ನ ಪೂರ ವಿವರಣೆ ಮಲ್ತದು ಪೂರ ಪಣೊಂದಿತ್ತೆ ಐವೇರಿ ಸಿರಿಕುಲ ಒರಿ ಕುಮಾರೆ ಎಲ್ವೇರಿ ಸಿರಿಕುಲು ಒರಿ ಉಲ್ಲೈ ಅಯ್ಯರ್ ಮಾಯಕಾರರು ನಮ್ಮ ವಾಡಿಕೆಡಿ ಎಂಕುಲು ಪ್ರಾರ್ಥನೆ ಮಲ್ಪುನಾಗ ಅಂಚೆನೇ ಮಲ್ಪೋಡು ಒರಿ ಉಲ್ಲೈ ಅಯ್ಯರ್ ಮಾಯಕಾರರು ಒರಿ ಕುಮಾರಿ ಎಲ್ವೇರಿ ಸಿರಿಕುಲು ಕಂಡಿಯದ ಬುಡ್ಡು ನೆಲೆ ಆತೀನಿ ದೇವರನ್ನೇ ಒಲ್ತ ಸುಗಿಪೋರು ಎಂಚಕೆಂಡ ಉಳ್ಳ ಜೋಗ ಆಯ್ಸಾತಕು ಸುರುಟು ನುಡಿ ಬರ್ಪಿನ ಸದಾಶಿವ ಮಹಾಗಣಪತಿ ದೇವರು ಅವು ನಮ್ಮ ಸುರತ್ಕಲ್ದ ಮೂರ್ನಾಡು ಮಹಾಗಣೇಡು ಅಲ್ತದ ಬೊಕ್ಕ ಕರಿಯನಾಗಿ ಬೊಲ್ಯನಾಗಿ ಒರಿ ಕುಮಾರ ಎಲ್ವೇರು ಸಿರಿಕುಳು
ಆ, ಆ ಕ್ರಮಟ್ಟು ಬರ್ಪಿನ್ ಆತೆ ಐಕ ಆತೆ ನುಡಿ ಕೊರ್ರೆ ಆ. ಆಯ್ತು ಸಿರಿ ಅಂದ್ ഒരു ಸೊನ್ನೆ ಗಿಂಡೆ ಸೊನ್ನೆಗಿಂಡೆ ಹಬ್ಬಗದಾರಗೆ ಸಾಮು ಪಂಡ ಕೆಲವು ನೆಟ್ಟುಂಡೆ? ನೆಟ್ಟುಂಡು ಕೆಲವು ಕತ್ತೀರಿ ಕೆಲವು ಮತ ಬರ್ಪುಂಡು ಆ ನೆಟ್ಟು ಏರಿ ಏಲ್ ಹಬ್ಬಗ ದಾರಗ ಸೊನ್ನೆಗಿಂಡೆ ಮೈದಗ ಮಾಪಗ ಏರವು ಅವು ಮೊರಡಪ್ಪ ಇತ್ತಿನಕುಲೆ ಸಿರಿಕ್ಲಪ್ಪ ಇತ್ತಿನಕುಲೆ ಆ ఒక అజ్జర్న కత్తెట్టయితే మస్తుండు దారు ఆకులు మొక్కులు మాత ఒల్లేరు నెట్ల కోడి కండి కూడా నేను తూర బర్పమ్మక అజ్జేరు పంతేరు పండుగ కత్తెట్ల ఉండు కోడి కండి కూడా కండి ಹೊಡೆದು నేను ತೂರ ಬರ್ಪಮ್ಮಕ ಅಜ್ಜೇರು ಕುಮಾರಕ ಪಂತೇರು ಸಿರಿಟ ಪಂತೇರು ಅವು ಮತ್ತೆ ಬೇತಂಜಿ ಕತ್ತೆಕ್ಕಲು ಉಂಡು ಅಂಚ ಏಳು ಸಿರಿಕುಲು ಅವು ಸಾಮುಲ ದಾರುಲ ನಿಖಿಲ್ ನೆಟ್ಟು ಬೇತೆ ಬೇತೆ ಉಂಡು ಓ ಪುರ ಕುದರು ಹಬ್ಬಗ ಸಿರಿ ಹಬ್ಬಗ ದಾರಗ ಮೈಪಗ ಮಾರಗ ಮೈಪಗ ಸೊನ್ನೆ ಗಿಂಡೆ ಸೊನ್ನೆಗಿಂಡೆ ಸಿರಿಕಲ್ನ ಇನಿಕಲ ಕಂಡಿಯೋಡು ಏಳು ಸಿರಿಕಲು ಉಂಡು ಏಳು ಸಿರಿಕುಲ್ಲ ಏಳು ಜನಕ್ಕೆ ಮಾತ್ರ ದರ್ಪೇರು ಮತ್ತೆ ಬೇತೆ ಕೆಳಗೆ ದರ್ಪೇರು ತರ್ಪರೆ ಆಗ್ಲು ಮಸ್ತ್ ಜನ ಬರ್ಪೇರು ಮಸ್ತ್ ಜನ ಒಪ್ಪುವೇರು ಆಂಡ ಲೆಕ್ಕ ಅವ್ಲು ಎಲ್ಲೂರು ಸಿರಿಕುಲಿಂದ ಲೆಕ್ಕ ಅರ್ಥ ಅನ್ನದೆ ಅಂಚೆ ಏಳು ಈ ನೆರೆದಾತ್ರ ಏ ಜನ ಉಂತಾದ ಪಂಡ ಜನ ಸೇರ ಬಲ್ಲಿ ಬಂದ್ಬಿಟ್ಟು ಹೊರ್ತಿನೇ ಉಂತಾದೀನಿ ಅಂಚೆ ಅವು ಕಟ್ಟುಗಟ್ಲೆ ಮೋಡು ಉಂತಾಂದಿನ ಹತ್ರ ಒಂಚೂರು ಮುಲ್ತ ಜಾತ್ರೆ ಎಂಚ ಆರಂಭ ಆಪುಂಡು ಕಂಡಿಯೋದ ಕಂಡಿಯೋದ ಅವು ಮೀನು ಬರ್ತದ ಸುಲ್ತ ಅನಿ ಮೀನ್ ಬರ್ತದೆ ಮೀನು ಬರ್ತನ ಬೈಯಾಡು వారాడు ద్వారా కోరిగి ఉంటాడు కోరిగి ఉంటాడు ಹೂವು ಆಪುನಲ್ಲ ಕೋರಿಗಿ ఉంటాడు ಒಂಜಿ ವಾರಾಡ್ದು ಕೋರಿಗಿ ఉంటాడు ಅವು ಭಟ್ರು ಬತ್ತದವಡು ಕೋರಿ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಕೊಂಡು ಆರೆ ಭಟ್ರಿ ಒಲ್ತ ಭಟ್ರು ಯಾಕಲ್ಲ ಚಲಾರ ಭಟ್ರು ಚಲಾರದ ಭಟ್ರು ಚಲಾರ ಚಾವಡಿದ ಭಟ್ರು ಆರು ಬತ್ತದ ಕೈ ಮುಗಿದು ಕೋರಿಗಿ ఉంటాడు ಅಲ್ದು ಬಕ್ಕ ಒಂಜಿ ವಾರಾಡ್ದು ಬಕ್ಕ ಮೀನು ಬತ್ತದು ಎಂಕಲು ಮೀನು ಬತ್ತೋಡು ಮೀನು ಬತ್ತು నేను ಕಾಂಡೆ ಎಂಕಲು ಭಟ್ರು ಊರು ಜಾಗೆ ಸೇರಿದು ಕೈ ಮುಗಿದು ಕದೋನಿದಿದು ಅಲ್ತು ಪಕ್ಕ ಮೀನು ಪತ್ತನ ಕಾರ್ಯಕ್ರಮ ಬೈಯಾಡು ಇತ್ತ ಮತ್ತೆ ಮಧ್ಯ ಇತ್ತದ ಪೊರ್ತರು ಇತ್ತ ಸಮಿತಿ ಉಂಡು ಪೂರ ಎತ್ತ ಮುಂದುವರಿಸಿದ ದೇವರ ದಯಟು ಈ ಸಮಿತಿ ಪೂರ ಮಧ್ಯಾಹ್ನ ವನಸಕ್ಕೆ ಮತ ವ್ಯವಸ್ಥೆಯಲ್ಲಿ ಮತ ಮುಂದುವರಿ ಮಧ್ಯಾಹ್ನ ಬತ್ತಿನ ಭಕ್ತಿಯರಿಗೆ ಪಂಡವಲು ಆದಿ ಆಲಡೆ ಮಸ್ತ್ ಆದಿ ಆಲಡೆ ಕಂಡಿವ ಬಂಡ ಮಸ್ತ್ ಜನಕ್ಕೆ ಮಾತ ಜಾತಿ ತಗಲಿಲ್ಲ ಬ್ರಾಹ್ಮಣ ಹಿಡಿದ ಬತ್ತಿನ ಪ್ರತಿವರಿಯಾಗಲ ಕಂಡಿವು ಪಂಡ ಒಂಜಿ ಮೂಲ ಕ್ಷೇತ್ರ ಅಕ್ಲು ಪ್ರತಿ ಊರ್ಲೆ ಬತ್ತದ ಪರಕೆ ಪಾಡುವೇರು ಎಂಕ್ಲೆ ಬರ್ಪುಂಡು ತೇನ ಸ್ಟುಡಿಯೋ ಪಂಡ್ರೆ ಬಲ್ಲಿ ಊರ್ದ ಪರಕೆ ಎಂಕ್ಲೆ ಕಡಿಮೆ ಊರ್ದ ಪರಕೆ ಇರ್ತಲ್ಲ ಎಂಕ್ಲೆಗ್ ಪರ ಊರ್ದ ಪರಕೆ ಜಾಸ್ತಿ ಅವು ಪಂಡ ಊರ್ದಾಕ್ಲಿಗೆ ಕೊರಿಯಡ್ಡ ಬರ್ಪೆ ಪಾಡಿಯಡ್ಡ ಬಡ ವಿಷಯ ಬೇದ ಅಕ್ಕುಲ್ ಕಂಪಲ್ಸರಿ ಅದು ಬತ್ತದು ಬತ್ತು ಪರಕೆ ಪಾಡೋಡೆ ಆದಿ ಆಲಡೆ ವರ್ಷಗೊರ ಬರೋಡೆ ಬತ್ತದು ಪರಕೆ ಪಾಡೋಡು ಇನಿಕ್ಲಾವ ಸಂಪ್ರದಾಯ ನಡ ಬಂಡಾರ ಜಪ್ಪುನಂಚಿನ ಕ್ರಮ ಎಂಚ ಬಂಡಾರ ಜಪ್ಪುನ ಬಂಡ ಸಿರಿಕಲ್ ಅವ್ಲು ಕೇಂದು ಕುಮಾರನ ನುಡಿನಿಗೆ ತಂದು ಕಂಡಿಯದ ಬೂಡುಗು ಎಂಕುಲ್ ಬರ್ಪ ಅದಾಗ ಅಕುಲು ಕುಮಾರಿಲ ಎಲುವೇರು ಸಿರಿಕಲ್ಲ ಬಲ್ಲೇಶತ ತಮ್ಮದಲ್ಲಿ ದರ್ಶನ ಬರಂದು ಉಪ್ಪೋಡು ಅವು ಎಂಕುಲ್ ಕಂಡಿಯದ ಬೂಡು ಬತ್ತದು ಯಾನು ಹೋಮದೇದು ದೆಯ್ಯವಲ್ಲಿ ಅಯ್ಯರ್ ಸತ್ಯದಲ್ಲಿ ಉಂಡು ಮಲ್ತದು ಎಂಕಲು ದೆಯ್ಯದ ಅಣುಗೆ ತಂದು ಪಂಡಾರ ಜಪ್ಪುಡು ಮುಕ್ಕಾಲ್ದಿ ಉಳ್ಳಾಯನ ಮುಕ್ಕಾಲ್ದಿ ಪಂಡ ಆಕ್ಚುಲಿ ಐಟ್ಲಂಜಿ ಕತೆ ಉಂಡು ಇರ್ನ ನಮ್ಮ ಮೇರೆ ಏರಿ ಲಕ್ಷ್ಮಣ ಅಲ್ವೇರು ಐಟ್ ಮಸ್ತ್ ಏನಡ ಬಾರಿ ಚರ್ಚೆ ಮಲ್ದೇರು ಒಂಜಿ ಟೈಮ್ ಅದೇ ಎಂಕ್ ಮಲ್ಲ ಅನುಭವ ಅಜ್ಜಿ ಆರು ಹಿರೇ ಮುಕ್ಕಾಲ್ದಿಂದ ಎಂಚ ಬತ್ತಂಡು ಹಿರೇ ಮುಕ್ಕಲ್ದಿಂದ ಆರೆ ಬಲ್ಲಿ ಅವು ಎಂಚ ಗೊತ್ತುಂಡೆ ಎಂಕ್ಲೆ ನಿಜವಾದ್ರೆ ಬಲ್ಲಾಲರಿಂದ ಬರೋಡು ಅವಳು ಈ ಜೈನರು ಪುರಾತನ ದೈವ ಕೊಡಮಂದ ಹೆಣ್ಮಕ್ಳು ಕೊಡಮಂದ ಆಗ್ಬಾಡಾದಿ ಮುಕ್ಕಲ್ದಿ ಮಂದಿ ಜೈನರ ಕಾಲೋಡು ಅಂಚ ಉತ್ತೆ ವಾಡಿಕೆಡು ಮುಕ್ಕಲ್ದಿ ಅಲ್ಲಿಂದ ಆತನು ಅಂಚ ಮತ ಕೆಲ ಕತೆ ಒಯ್ಯಿ ಕತ್ತಿಟ್ಟು ಬೇತೆ ಬೇತೆ ತಿರುವುಲುಂಡು ಇತ್ತೆ ಒರಿ ಉಲ್ಲಯೇ ಅಯ್ಯರ್ ಸತ್ಯ ಒರಿ ಕುಮಾರಿ ಎಲ್ವೇರು ಸಿರಿಕು ಉಳ್ಳಾಯ ನೆಟ್ಟು ನಾಲ್ನೇ ಮಾಂಡು ಅಲ್ತದ ಬೊಕ್ಕ ಐವರ್ ಸತ್ಯಲ್ ನೆಟ್ಟು ಕಾಂತೇರ್ ಜುಮಾದಿ ಜಾರಂದಯೆ ಕೊಡಮಂದಯೆ ಸರೋಲ್ ಜುಮಾದಿ ಬಂಟಿ ಐನ್ ಜನ ನೆಕ್ ಐವರ್ ಸತ್ಯಲ್ ನೆನ್ಪಿನಿ ಪಿಲ್ಚಂಡಿ ಅವ ಐವರ್ ಸತ್ಯಲ್ ಬರ್ಪುಣ ಅಯ್ಯರ್ ಸತ್ಯಲ್ಲಪ್ಪ ಬರ್ಬೋದು ಅಯ್ಯರ್ ಸತ್ಯಲ್ಲ ಕೆಲ ಬಡ್ಡಿ ಬರ್ಪುಂಡುಗೆ ಅಯ್ಯನಡ ಕೆಲ ಜನ ಕೇಂದೇರು ಬಂಟಲ್ನ ಸೇರಾದ ಜಾರಂದಯ ಬಂಟೆಲ್ಲ ಜುಮಾದಿ ಬಂಟೆಲ್ಲ ಅಂಡ ಒಂಜಿ ಬಂಟೆ ಎಂಕು ಧರ್ಮನೇ ಮಾಡಲ ಒಂಜೇ ಬಂಟನ ಮಲ್ದೀನಿ ಒಂಜೇ ಬಂಟನ ಐವರ್ ಸತ್ಯಲ್ನ ನೆಟ್ಟು ಉಳ್ಳಾಯನೇ ಮಾಯ ನೆಡ್ಬೇಕ ಬಯ್ಯದ ಪುರ್ತುಗು ಸಾಮಾನ್ಯ ಒಂಜಿ
ಮೂಜಿ ಗಂಟೆದ ಪುರ್ತುಗು ಎಂಕಲೆಗೆ ಎಣ್ಣೆ ಕೊರ್ಪುಂಡು ಹಾ. ಎಣ್ಣೆ ಕೊರ್ದು ಅಲ್ತ ಕಂಡಿಯವದ ಬೂಡು ಹೊಡ್ದು ವಾದ್ಯ ಬ್ಯಾಂಡ್ ಜೀಟಿಗೆ ದಕ್ಕಲು ಸೇರಿದು ಮುಕ್ಕಲ್ಲೆಲ್ಲ ಊರು ಸೇರಿದು ಚೆಂಡು ಪಾತೊಂದು ಚೆಂಡು ತಗೊಂಡು ಹೋಗಿ ಇದು ಕೊಡಿಯರ್ನ ಕ್ರಮ ಎಂಚ ಕೊಡಿ ಕಂಡಿ ಹೊಡೆದಿದ್ದ ಭಂಡಾರ ಬತ್ತದು ಕೊಡಿ ಭಂಡಾರ ಗರ್ಪುಂಡು ಅಲ್ತು ಪಕ್ಕ ಮಿತ್ರ ಭಸ್ನದಕ್ಲಿಗೆ ಕೊಡಿಯರನ ಅಧಿಕಾರ ಮಿತ್ರ ಭಸ್ನ ಕೊಡಿ ಮರ ಶಾಶ್ವತನ ಇತ್ತ ಶಾಶ್ವತ ದುಂಬು ಬಂಡೆಯನ್ನ ನೆರೆದು ದುಂಬು ಅವು ಮರ ಏರ್ನು ಮರ ಜಾಬಿ ಏಪ ಮರ ಏರ್ಯಾರ ಏಪ ಮರ ಜಾಯರ ಅವು ದುಮಿನಾಣಿ ಬತ್ತಾಕಲು ಮರಕ್ಲೇರ್ ಬರ್ತದ ಮಿತ್ರ ಭಸ್ನದಕ್ಲು ಬರ್ತದ ಮರ ಏರಾವಡು ಬೊಕ್ಕ ಬೊಕ್ಕ ದಾದ ಗರುಡೆ ಎಂದು ಮನ್ಪಿರ್ನಿ ಗರುಡೆ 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 ಅಲ್ಲಿಂದು ಶಾಶ್ವತ ಕೊಡಿಮರ ಏತು ವರ್ಷ ನೆಕ್ ನಮ್ಮ 13 ವರ್ಷ ಮುಟ್ಟಾಂಡು ಬ್ರಹ್ಮಕಲಶದ ಪೊರ್ತರು ಹೊಸತ್ ಒರಿ ದಾನಿ ಕೊರಿಯೇರಿ ಅಂಚ ಬೊಕ್ಕ ಇತ್ತದ ಕಾಲಡು ಅವಿನ ಮರ ಏರಂತೆ ಬಂಗತ್ತನು ಪಂಡ ಇತ್ತದ ದುಂಬುದ ಲೆಕ್ಕ ಹತ್ತು ಇತ್ತದ ಮಿತ್ರ ವರ್ಷದ ಜವಣಿಯರ್ಲ ಪೂರ ಹೊಸ ಹೊಸ ಜವಣಿಯರು ದುಂಬುದಕ್ಲವಿನ ಬಾರಿ ಉಪಾಯಡು ಬಾರಿ ಐಡ್ಯಡು ಕೊಡಿ ಮರ ಯಾರೋ ಅನ್ನುತ್ತೇರು ಆಂಡ ನಿಜವಾದ ಲೆಂಕ್ಲೆ ಪ್ರಶ್ನೆಡ್ಲ ಬೈದನು ಶಾಶ್ವತವಾಯಿನ ಮಲ್ಪರೆ ಬಲ್ಲಿ ಹಿಂದೆ ಬೈದನು ಕಾಲಕ್ರಮೇಣವಾದ ದಾದ ಮಲ್ಪರ್ಲ ಆಯ್ ಜವೇನು ಎಂಕ್ಲೆ ಶಾಶ್ವತವಾದ ಮಲ್ಪೋಡು ಆತನು ಅಂಚತ್ತೆ ಅಲ್ತು ಬರ್ಪಿನಿ ಈ ಮಿತ್ರ ವರ್ಷದೊಕ್ಕಲು ಐಕ್ಲ ಜನ ಒಂಜಿ ಇನ್ನುಂಡು ಗರಡೆ ತುಂಬನೊಕ್ಕಲು ಒಂದು ಮಿತ್ರ ವರ್ಷನಡೇ ಉಳ್ಳೇರು ಅಲ್ಲಿ ಅಕಡೆ ಬೋಲ ತುಕ್ರ ಅಂದ ಪಂಡಿತ ಉಲ್ಲೆ ಬತ್ತಿಕಾರೋಲ್ಲ ಈ ದಿನ ಅಕ್ಕಲ್ನ ಸಮಾಜದಕ್ಕಲೇ ಅಕ್ಕಲ್ನ ಕುಟುಂಬದಕ್ಕಲೇ ಈ ನಿಕ್ಕಲ ಉಲ್ಲಾಯನ ಗರಡೆ ತುಂಬೋಡು ಅಕ್ಕಲ್ನ ಕುಟುಂಬದಕ್ಕಲೇ ಈ ನಿಕ್ಕ ಅವಳು ಮುಂದೆ ಬತ್ತೋಡು ಹರಿವಣ ಬತ್ತೋಡು ಪೆಟ್ಟಿ ಇಂದು ತುಂಬಾ ಉಲ್ಲಾಯನ ಎದುರಡಕ್ಕಲು ಹರಿವಣ ಬತ್ತೋಡು ಅವು ಇನಿಕ್ಲ ಅವೇ ಕಟ್ಟಡು ಉಲ್ರು ಪ್ರಧಾನ ದೈವ ಅಂದ ಪಂಡ ಉಲ್ಲೈ ಉಲ್ಲಯ ಪ್ರಧಾನ ಉಲ್ಲಯನ ನೇಮಾನಾಗ ಮಾನೆಚ್ಚಿಡ್ಡು ಪುರ ಉಲ್ಲಾಗ ಮಾನೆಚ್ಚಿಡಿಂದಿಜ್ಜಿ ಮಾನೆಚ್ಚಿಡ್ಡು ಉಪ್ಪುನಂಚಿನ ದೈವರು ಮುಕ್ಲೆ 4 ಜನ ಕಾಂತೇರ್ಜಿ ಮಾದಿ ಸರಾಲ್ಜಿ ಮಾದಿ ಜಾರಂದಯ್ಯ ಕೊಡಮಂದೆ ತುಲೆ ಐಟ್ಲೆ ತುಲೆ ಕಾಂತೇರ್ಜಿ ಮಾದಿ ಉಲ್ಲಯನ ಮುಕ್ಕಾಲ್ದಿ ಆಂಡಲ್ಲ ಮಾನೆಚ್ಚಿಡಿ ಮಾನೆಚ್ಚಿಡಿ ಪನ್ನಾಗವ ಎಂಕುಲು ತೇರಿನ ಮಟ್ಟಡು ಉಲ್ಲಾಯಗ ನನ್ನ ಮಾನೆಚ್ಚಿಡುಪುನ ಗುಡ್ಡೆಸಾನೋಡು ಮಾತ್ರ ಗುಡ್ಡೆಸಾನ ವರ್ಮ ಮಗನಿಂದ ಉಲ್ಲ ಹಿಡಿದು ತೀರ್ಥ ಗುಡ್ಡೆ ಮಿತ್ತ ಗುಡ್ಡೆ ಅಂದು ಗುಡ್ಡೆಸಾನ ಬಂದು ಅವಳು ಮಾತ್ರ ಉಲ್ಲಾಯಗ ಒಂಜಿ ಜೋಗಂಡು ಅವಳು ಉಲ್ಲಾಯಗ ಜೋಗಂಡು ಕಂಡಿಯವಡು ಉಲ್ಲಾಯಗ ಮುಗ್ಗಂಡು ವಾಲ್ಲಜ್ಜಿ ಕಂಡಿವು ಮಾತ್ರ ಸಸಿತ್ತುಗಳು ಎಂಕ್ಲು ಭಂಡಾರ ಬೋಪುಣತ್ತೆ ಅವಳು ಕಾಂತೇರ್ಜಿ ಮಾದಿಗ ಅವಳು ಮಾತ್ರ ನೇಮ ಕಂಡಿಯೋಡು ನೇಮಜ್ಜಿ ಸಸಿತ್ತುಲ ರಾಜ್ಯೋಡು ಉಲ್ಲಯ ಪಂತಿನ ಒಂದು ಕೈಪತ್ತೊಂದು ಗೋಪಿನಂಚಿನ ಅಂದ್ ಅವು ಬದಿಕಾರ ಕೈಪತ ಒಂದು ಬದಿಕಾರದ ಮರ್ಯಾದೆ ಅವು ಅರೆ ಭಟ್ರು ತೋಜುವೇರು ಅರೆಗಿ ಭಟ್ರೆ ಚಾವಡಿ ಭಟ್ರೆ ಚಾವಡಿ ಧರ್ಮ ನೇಮ ಆದಿತ್ತು ಒಂಜಿ 4 ಕಾಲ ಹೊಡೆದು 2-3 ಕಾಲ ಹೊಡೆದು ಒಂಜಿ ಧರ್ಮ ನೇಮ ಪಂಡ ಆತೊಂಜಿ ಆರ್ಥಿಕ ಪರಿಸ್ಥಿತಿ ಎಡ್ಡೆಜ್ಜೇರು ಆಂಡಲ ಉಲ್ಲಾಯನ ಒಂಜಿ ಧರ್ಮ ನೇಮ ಕೊರಡು ಬಂಡದಾರು ಕೊರ್ತೇರು ಒಂಜಿ 4 ವರ್ಷ ಮುಟ್ಟ ಆಂಡ್ ಬೊಕ್ಕನೆಕ್ ಎಂಕ್ಲೆಗ 4-5 ಮನೆತನ ಉಂಡು ಒಂಜಿ ಒಂಜಿ 2 ಬಿಲ್ಲ ವರ್ಷಡು ಉಂಡು ಒಂಜಿ ಎಂಕ್ಲನ 2ನೇ ಜಾಗೆ ಚೆಳಾರ ಗೊತ್ತು 3ನೇ ಮಿತ್ತ ಗೊತ್ತು 4ನೇ ಜಾತ್ರೆ ಗೊತ್ತು ಇಂಚಿನ ಮನೆತನಕುಲು ಉಂಡು ಬೊಕ್ಕ ಬಿಲ್ಲ ವರ್ಷಡು ಅಂಬಡೆ ಗುರಿ ಪಂಡದ ಒಂಜಿ ಮನೆತನ ಉಂಡು ಅಕ್ಕುಲು ಬತ್ತದ ಕಂಡಿಯದ ಪೆಟ್ಟಿಗೆ ಅಕ್ಕುಲೇ ತುಂಬೋಡು ಉಲ್ಲಾಯನ ಮುಗ್ಗ ಪಲ್ಲಕ್ಕಿಡ ಪಾರೆಜ್ಜಿ ಉಲ್ಲಾಯನ ಮುಗ್ಗ ಇನಿಕಲ ಉಲ್ಲಾಯನ ಪೆಟ್ಟಿಗೆಡೇ ಬೋಡು ಉಲ್ಲಾಯನ ಮೂರ್ತಿ ಮಾತ್ರ ಪಲ್ಲಕ್ಕಿಡ್ಬೋಡು ಅವೇನು ಅಂಬಡೆ ಗುರಿ ತಗಲು ಕೊನೋಡು ಒಂಜಿ ಫೋನ್ ಬರೋದುಂಡು ಜೀವಿತ್ ಮಾತಾಡ್ರೆ ಹಲೋ ನಮಸ್ತೆ ಮುಕ್ಕಾಲ್ ತಿರುಗ್ಲ ಪದ್ಮನ್ಯಾಗ್ಲ ನಮಸ್ತೆ ನಮಸ್ಕಾರ ನಮ್ಮ ಕಂಡೆವುಡು ಉಳ್ಳಾಯನ ಬಲತ ಬಾಗಡು ಕಾಂತೇರ್ ಜುಮಾತಿ ಉಂಡು ಗುಜರನ್ ವರಿಕ್ಲ ಕಾಂತೇರ್ ಜುಮಾತಿಕ್ಲ ಬಾರಿ ಸಂಬಂಧ ಒಕ್ಕ ಉಳ್ಳಾಯನ ಇಟ್ಟು ಕಂಡೆವುದ ಬೂಡುಡು ಉಳ್ಳಾಯನ ಅಧಿಕಾರ ಇದು ಬೊಕ್ಕ ಕಾಂತೇರ್ ಜುಮಾತಿಗೆ ಅಧಿಕಾರ ಪನ್ಪಿನ ಕೇಂದ್ರ ಐತ ವಿಷಯ ಒಂಚೂರು ತೆರಿಪವಲ್ಯ ಅಂತ ಉಳ್ಳಾಯಡ್ದು ಬೊಕ್ಕ ಕಾಂತೇರ್ಜಿ ಮಾದಿಗೆ ಅಧಿಕಾರ ಅಂದು ದೇವಂಡ ಒಕ್ಕೆತ್ತಿವನ್ನ ಕಲೆಡು ಕುಲದೈವನೇ ಕಾಂತೇರ್ಜಿ ಮಾದಿ ಅವಳ ಗುಜರಬಾರಿ ಬಣ್ಣ ಹಾಕಲಿಗೆ ಪ್ರಾಮುಖ್ಯ ದೈವ ಕಾಂತೇರ್ಜಿ ಮಾದಿ ಕಂಡೇವಡು ಬಲತ ಬಾಗಡು ಕಾಂತೇರ್ಜಿ ಮಾದಿ ಉಪ್ಪುಣ್ಣ ಅಂದು ಆಂಡ ಕಾಂತೇರ್ಜಿ ಮಾದಿ ಉಲ್ಲಯ ಉಪ್ಪುಣಗ ನುಡಿಗೊರ್ರೆಜ್ಜಿ ಉಲ್ಲಯೇ ಜೋಗೋಡು ಉಪ್ಪುಣಗ ಕಾಂತೇರ್ಜಿ ಮಾದಿಗಾಡು ಸರಾಲ್ಜಿ ಪರಿವಾರ ದೈವಲೆಗ್ಲು
ಏರೆಗಳ ನುಡಿಗೊರ್ರಜ್ಜಿ ಉಲ್ಲಯನ ನುಡಿಯೇ ಅಂತಿಮ ತೀರ್ಮಾನ ಒಂಜಿ ವೇಲೆಡು ಉಲ್ಲಯ ಲೆತ್ತು ಕೇನೋಡಾಗಲ್ಲ ಕಾಂತೇರ್ಜಿ ಮಾದಿ ಕೊಡಮಂದಾಯ ಅಂದ ಲೆತ್ತು ಕೇನೋಡು ಅವು ಮಾತ್ರ ಒಂಜಿ ಅಧಿಕಾರ ಉಲ್ಲಯಗೊಂಡು ಹತ್ರ ಬಾಕಿ ದೈವಲೆಗಳುಂಡು ಕಾಂತೇರ್ಜಿ ಮಾದಿಗೆ ಉಲ್ಲಯ ಎಪ್ಪನಾಗ ನುಡಿಗೊರ್ಪಿನಂಜಿ ಅಧಿಕಾರ ಇಜ್ಜಿ. ಸತೀಶ್ ಶೆಟ್ಟಿ, ಹಲೋ. ಹಲೋ ಹಲೋ ನಮಸ್ಕಾರ. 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 ಯಾನು ಬೋಂದೆಲ್ ಭಾಗವತರು ಪಲ್ಲೆ ಪಲ್ಲೆ ದಾಲಜ್ಜಿ ಮೇ 14-15 ಕಂಡೆವುದ ಜಾತ್ರೆ ಆಪುಂಡೆ ಅಪನಗ ಆವುದ ಮೀನು ಪತ್ತನ ಕ್ರಮ ಉಂಡು ಆ ಒಂಜಿ ಪ್ರಸಾದ ಆಂಡ ಬಾಕಿದಕ್ಕಲು ಬಾತ ಪಿದೈರ್ದು ಮೀನುಕಂತ ಅಲ್ಪ ಮತ ಮಾರುವೇರು ಪಿದೈರ್ದು ಮೀನುಕಂತ ಅಲ್ಪ ಮತ ಮಾರುವೇರು ಅಂಚ ಅವು ಮೀನು ಮತ ತಿನ್ನ ನಂಗೆ ಪ್ರಸಾದ ಟಿಕ್ಕಿಲ ಕಾಪುನ ಆ ಊರ್ದಕ್ಲಿಗೆ ಅಂಚ ಅವು ಒಂಜಿ ಪ್ರಶ್ನೆ ಮಾತ್ರ ತುಲೆ ಆ ಊರ್ದಕ್ಕಲೆ ಪನ್ಲೆ ತುಲೆ ಈ ಕೇನ್ಯ ವಿಷಯ ಅಂದವು ನೂದೆಕೊಂಡು ಅಂದ ವಿಷಯ ಇತ್ತೆದಾದ ಆತನ ಪ್ರತಿ ಒಂಜಿ ಗೊಡ್ಲ ಒಂಜಿ ವ್ಯಾಪಾರ ಆತನು ಅರ್ಥ ಆಗತ್ತೆ ವ್ಯಾಪಾರ ಅಂಡ್ ಆ ವ್ಯಾಪಾರದ ಹತ್ರ ಅಕ್ಲು ಹೊಲ್ತಲ್ತ ಮೀನ್ ಕಂತಲ ಮಾರು ಐಕೆ ಎಂಕುಲು ಆಕ್ಷೇಪ ಮಲ್ತೊಂದುಲ್ಲ ತಪ್ಪು ಬಂಡು ಆಕ್ಷೇಪ ಸಮಿತಿ ದಕ್ಲು ಬಾರಿ ಬಂಗ ಬರೆದು ಮತ ಪಾಡಿ ಮಲ್ಪೊರ್ಚಿಂದು ಮಲ್ಪೊರ್ಚಿ ಬಂಡು ಬರೆದು ಪಾಡ್ನಾಗ ಅವಿನ ಮತ ಧಿಕ್ಕಾರ ಮಲ್ತೊಂದು ಬೇರು ಬೊಕ್ಕ ಇಂಚೆಕೆಂಡ ಕಂಡೆಯುದ ಸಮಿತಿದ ಜನಕ್ಕುಲು ಅಕುಲು ಮಾತ ಅಲ್ಪ ಅಲ್ಪ ಪಿದೆದ ಜನಕ್ಕುಲು ಪನ್ ಪೂಜೆರು ಬೇಲಿ ಅಕುಲು ಅಲ್ಪ ಸಾನ್ನಿಧ್ಯ ಮಸ್ತ್ ಬೇಲೆ ಮಲ್ತೊಂದು ಪೇರು ಅಕುಲು ಬಾರಿ ಬೇನ್ ಪೇರು ಬೊಕ್ಕ ಮೂಲ ಕಾಪರ ಪೂಜಿ ಬೊಕ್ಕ ಆಕೆರಿಗನ ಪನ್ ಪಿಂದಾದಾಗ ದೈವ ಉಳ್ಳಾಯ್ತು ಇರ್ದು ಯಾವು ಒಟ್ಟಾರೆ ಆ ಜಾಗ ಹಿಡಿದು ಮೀನು ಕೊಲೆ ಬಲ್ಪಿನ ಸಮಾಧಾನ ಆತೆ ಅಂಡ ಪ್ರಸಾದ ಅಲ್ತಾನೆ ತೂಪಿನ ಕಲೆಗೆ ದಾದಾಪುನ್ ಕೇಂದ್ರ ಅಂಡ ಒಂದು ಇಂಚಲ ನಾಡಪುಣ ಬೊಕ್ಕ ಎಲ್ಲ ಅಪಕೀರ್ತಿ ಆ ಜಾಗಗಳ ಬರ್ಕೊಂಡು ಸಮಿತಿ ದಕ್ಕಲೆಲ್ಲ ಬರ್ಕೊಂಡು ಮಾರವನ ಅಕ್ಕುಲ್ ಪನ್ಪಿನ ಕೆಲವು ಜನ ಜಿಜ್ಞಾಸೆ ಮಕ್ಕಳು ಸಮಿತಿ ದಾಖಲು ಮಲ್ಪುನ ಅಂದ ಮಲ್ಪುನ ಊರ್ ದಾಖಲು ಮಲ್ಪವನ ಮಾರವನ ಇಂಚಿನ ಮತ್ತೆ ಜಿಜ್ಞಾಸ ಪ್ರಶ್ನೆ ವಿಷಯ ಹಂಚಂಡು. ಮಂಜು ಟಿವಿದ ವಾಲ್ಯೂಮ್ ಕಮ್ಮಿ ಮತ್ತೆ ಪಾತಿರ್ಲೆ ಪಾತಿರ್ಲೆ ಫೋನ್ ಕಟ್ ಬಂದ್ಲೆ. ರಘು ಶೆಟ್ಟಿ, ಹಲೋ ನಮಸ್ತೆ. ನಮಸ್ತೆ ಕೇಳಲೆ. ಮೂರು ಜನಕ್ಕಲ್ಲ ನಮಸ್ತೆ. ನಮಸ್ಕಾರ. ಹಲೋ ಪಲ್ಲೆ ಉಲ್ಲ ಆಯ್ಬ ಕೊಂಚ ಆಲಿಭೂತ ಅಂದುಂಡತೆ ಅವಲೆ ಐಟ್ ಭಾಷೆ ಇಂಚ ಪದ್ಮನಾಭರ್ನ ಎದುರೆ ಬನ್ಪಿನಿ ನಿಜವಾದಲ ಅವು ಆಲಿಭೂತೋಗು ಬೇರ್ಲೆ ಭಾಷೆಡೆ ಅವಳು ಎಂಕಲ್ನ ಹಿರಿಯಾಕುಲ್ಲ ಮಧುಬನೊಂದು ತಿನ್ನ ಬೇರ್ಲೆ ಭಾಷೆಡೆ ಗೆ ಬೊಕ್ಕ ಎಂಕಲ್ನ ನೆನಡ್ದು ದುಂಬುದಾರು ಅಂತ ಪಾಪದ ಜನ ಆ ರೈಕ್ ಮಾತ್ರ ಹೆಚ್ಚಂದ ಪಾಡ್ದು ಜೇರು ಆ ಪುಡ್ತುಡು ವಾದ್ಯಲ ಅಂಚೇನೆ ಬೇತೇನೆ ಐಕ ನೀವು ವಾದ್ಯ ಉರಿಪುಣ್ಣಂಚೇನೆ ನಲಿಪುಣ್ಣಂಚ ಹೌದು ನಲಿಪುಣ್ಣ ಬೇತೇನೆ ಚೀನಿ ವಾದ್ಯ ಚೀನಿ ವಾದ್ಯ ಆಯ್ತಾ ಪುದರ್ ಚೀನಿ ವಾದ್ಯ ಮಲ್ಪಲೆ ಬಂದ ಒಂಜಿ ಬೇರ್ಲೆ ಭಾಷೆ ಪಾತಾರ ಒಕ್ಕ ಅವಂತೆ ಆ ಭಾಷೆ ನಂಗೆ ಕಟ್ಟುನಕಲ್ಲ ಗೊತ್ತುಬೋಡು ಆಯ್ತಾ ವ್ಯವಹಾರ ಜ್ಞಾನ ಗೊತ್ತುಬೋಡು ನಂಗೆ ಅದು ವ್ಯವಹಾರ ಜ್ಞಾನ ಗೊತ್ತದ ಅಂತ ಹೇಳಿದಾಗ ಅವು ಪತ್ತೇರ್ನ ಜಾಗ ದೈವದ ಕಲ್ಲ ತತ್ತದ ಪೊರೆ ಪೂಜಿ ನಂಗೆ ಆಯ್ತು ನಮ್ಮ ಪೊರ್ಲು ಮುಗಿಪುನ ಎಡ್ಡೆತ್ತ ಪನ್ಪಿಲೆಕ ನಂಗೆ ಆಯ್ತಾ ಭಾಷೆ ಎಲ್ಲ ಬರ್ಪೂಜಿ ಅವು ಭಾಷೆ ನಂಗೆ ಮುಖ್ಯದ ದೈವನೇ ಬತ್ತದ ಪನ್ನಡ ಯಾವ್ಜಿ ನಮ್ಮ ಸುರುಟು ಬಂಡವಾಳ ನಮ್ಮ ಮುಖ್ಯ ಬೋಡಾಕ್ ನಾವು ಮತ ಆ ಬಂಡವಾಳ ಹೂ ನಮ್ಮ ಕಮ್ಮಿಂಡು ಅವೆ ನಮ್ಮ ಉಪಯೋಗ ಮಲ್ಪರೆ ಲಿಂಕ್ ಆ ಭಾಷೆ ಬರ್ಪೂಜಿ ಅನ್ಪಾತಿ ರುಚಿ ವಿಷಯ ಆತಿ. ಎರ್ಮಾಳ್ ಗೊತ್ತಿರುದು ಏರೆ. ಹಲೋ ಎರ್ಮಾಳ ಬಗ್ಗೇಡಿ ಗೊತ್ತು ಯಶೋಧರ್ ಶೆಟ್ಟಿ ಎರ್ಮಾಳ ಜಪ್ಪು ನವೇಕನ್ನ ನಮಸ್ಕಾರ. ಕಂಡ್ಯದ ಗುತ್ತಿನಾರಿ ನಮಸ್ಕಾರ. ಪದ್ಮನಾಭರೇ ನಮಸ್ಕಾರ. ಎರ್ಮಾಳ್ ಗೊತ್ತಿನಾರು ಎರ್ಮಾಳ್ ಎನ್ನ ಒಂದು ಎಂಗಲಿಗೆ ಆದಿಲ ಕಂಡೇವಿ ಪುರುಷನ ಬರ್ಪ ಎಂಕೊಂಡು ಪರಜರ್ ಮಾಡುವ ಗುತ್ತಿನಾಡ ಕೃಷಿ ಅನ್ನುವಂತೆ ಪಾಟೇರಿಯರು ಗುಜರಣ್ಣ ಬರಿಯಾ ಈರ್ ಗುಜರಣ್ಣ ಬರಿ ಅತ್ತ ಗುಜರಣ್ಣ ಬರಿತಾಕಲಿಗೆ 95% ಗುಜರಣ್ಣ ಬರಿತಾಕಲಿಗೆ ಕಂಡಿವ ಆಲಾಡೆ ಎಂಕೊಂಜಿ ಸಮಾಧಾನ ಇಂಚಕ್ಕೆ ಏನಂದಾನೆ ಯಾನು ಎನ್ನ ಅಪ್ಪೆಲ್ ಎರ್ಮಾಲ್ಡ್ ನೇಲ ಎರ್ಮಾಲ್ ಎಂಕ್ ಜನಾರ್ದನ ದೇವರ ಬಾರಿ ಸಂಬಂಧ ಉಂಡು ಎಂಕ್ಲು ವರ್ಷ ಮತ್ತೆ ಪರಕೆ ಬಾರ್ದು ಪೋಪ ಅಯ್ಯಯ್ಯೋ ಬಾರಿ ಖುಷಿ ಬೊಕ್ಕ ಎಂಕುಲ್ ನಿಕಲ್ನ ಅಜಲ್ ದಕ್ಲು ಎಂಕುಲೆ
ಅಂದ ಬಗ್ಗೆಡಿ ಗೊತ್ತು ಮತ್ತೆ ಎಂಕುಲು ಬೈದ ಎಂಕುಲು ಅಲ್ಪ ಮತ್ತೆ ಬಲ್ಲೇಂದ್ರದ ಬಾರ್ ಪರ್ಬದ ಬಾರ್ಗ್ ಅಷ್ಟಿಮಿದ ಮತ್ತೆ ಬರೋದು ಇಲ್ಲಾಗ ನಮ್ಮ ದುಮ್ಮದ ಗುತ್ತಿನ ಜಗನ್ನಾಥ್ ಶೆಟ್ಟಿ ಇರ್ತಾರೆ ಅಂದ್ ನಾರ್ನ ಅರುವದೇ ಅನ್ನ ಹಾ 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 ಕಟ್ಟುನು ಮಾದು ಬೊಮ್ಮದೆ ಅಂದ್ ಅಂಚ ಆವಣ್ಣ ಸೊಲ್ಮೇಲು ರೋಹಿತ್ ನಮಸ್ತೆ. ನಮಸ್ತೆ. ಹಲೋ ನಮಸ್ಕಾರ. ಗಟ್ಟಿ ಮಾತಾಡ್ಲಿ ಅಣ್ಣ. ಪಡ್ಡೆಲ್ಲದ ರೋಹಿತ್ ಬಾತಿರ್ನು ಮುಂಚು ಪಡ್ಡೆಲ್ಲ ಬಂದು ರೋಹಿತ್ ಬಾತಿರ್ನು ಗಟ್ಟಿ ಮಾತಾಡ್ಲಿ ಕೆಂಜಿ ಮುಂಚು ಫೋನ್ ಕಟ್ ಅಭಿಮಾನಿಗಳು ನಮಸ್ಕಾರ ಸ್ಪಷ್ಟ ಇಜ್ಜೀರ್ನ ಐದು ಬೇಕಾರೆ ಈ ನಂದಿಗೋಣನ ಆಪನತೆ ಅಂದ್ ಬಬ್ಬರಿಯನ ಒಂಜಿ ಒಂದು ತೂಕ ಅವು ಬಬ್ಬರಿಯನ ಆಲಿ ಭೂತಲ ರಡ್ಡು ಒಂಜಿ ಮಲ್ಪ ರಡ್ಡುನೆ ಮಾಪು ಜೈಟ್ ಒಂಜಿ ಕಟ್ಲೆ ಒಂಜೇ ನೇಮೋಡು ಅವು ರಡ್ಡಲ ಆಲಿ ಭೂತ ಅವೇ ನೆಟ್ ಸಾನ್ನಿಧ್ಯ ಮಾತ್ರ ಬೆತೆ ಬೆತೆ ಉಂಡವು ಆಲಿ ಭೂತದ ಬೆತೆ ಬೊಬ್ಬರೆ ಬೇತೆ ಅಂಚ ಬೆತೆ ಬೆತೆ ನಿಂಡು ಅವು ಒಂಜೇ ನೇಮೋಡು ಆ ಆಲಿ ಭೂತದ ನೇಮೋಡು ಬಬ್ಬರ ನೇಮಲ ಅವು ಪನ್ನಗ ಮುಕ್ಕಲ್ಲೆಲ್ಲ ಪನ್ನೋನಾಗ ಬಬ್ಬನ ಬಬ್ಬರಿ ಏನ್ ಮನ್ಪನ ಬಬ್ಬನ ಬಬ್ಬರಿ ಏನ್ ಮನ್ಪೆಲಕ ಒಳ್ಳ ಇಜ್ಜ ಅವ್ಳು ಮಾತ್ರ ಒಂಜಿ ಬಬ್ಬನ ಬಬ್ಬರಿ ಏನ್ ಅಂಚ ಮದಿಪುಡೆ ಬಬ್ಬನ ಬಬ್ಬರಿ ಎಂದೆ ಅಂಚ ಅವೇ ಒಂಜಿ ನೇಮೋಡು ರಡ್ಡು ದೈವದ ನೇಮ ಒಂಜೇ ನೇಮೋಡು ಆಪಂ ಐದು ಬೊಕ್ಕ ಅಲ್ತುಡ್ ಬೊಕ್ಕ ನಂದಿಗೋನ ನಮ್ಮುಗ ತರೆಕ್ ದೀಪಿನಿ ಅವು ಮೂಲಸ್ಥಾನೋಡು ಉಂಡಾಯೆ ಬ್ರಹ್ಮಸ್ಥಾನೋಡು ಕುಡುತಾರಾಯ್ತಿಂದೆ ಕುಮಾರನ ಬೊಲ್ಯಾಸ್ವತ್ತದ ಮರತ ಮುಂದೆ ಕುಮಾರನ ಭೇಟಿ ನನ್ನ ಅಂಚ ಆಯ್ತಾ ಪದ್ಧತಿ ಅವು ಕುಡು ಕೊರ್ಪಿನ ಕ್ರಮ ಓಲು ಅವು ಬ್ರಹ್ಮಸ್ಥಾನೋಡು ಒಂದೆಟ್ಟು ಉಳ್ಳಾಯನೆ ಇದ್ದುರ್ಡು ನಮ್ಮ ಕುಡಿ ಮರತ ಮುದ್ದೆಲ್ಡು ನಂದಿಗೋನ ಮುಗ ದೀಪಿನಿ ಅವಳು ಜೋಗಾಪಿನಿ ಅಲ್ತುಡ್ದು ವಾದ್ಯ ಬಂಡು ದಿಬ್ಬ ನೋಡು ಬ್ರಹ್ಮಸ್ಥಾನ ಬೋಪಿನಿ ಬ್ರಹ್ಮಸ್ಥಾನ ಪೋದು ಬ್ರಹ್ಮಸ್ಥಾನದ ಉಳ್ಳಾಡ್ದು ರಡ್ಡು ನಾಟ್ಯ ಮಲ್ಪರಂಡು ರಡ್ಡು ನಾಟ್ಯ ಮಲ್ತದ ಬಟ್ರೆನ ಕಲ್ಲಿನ ಊರು ಮತ ಲೆತ್ತಿಕೆ ಎಂದು ಅಲ್ತ ಬೊಕ್ಕ ಕುಡು ಬಲಸನ್ ಆಯ್ತೊಂಜಿ ಚಿತ್ರ ಪಾಡ್ಲಿ ನಂದಿಗೋಣನ ಸಚಿನ್ ಪ್ರಶಾಂತ್ ಪ್ರಶಾಂತ್ ನಮಸ್ತೆ ಮುಜ್ಜನಕ್ಲ. ನಮಸ್ಕಾರ. ಉಳ್ಳಾಯನ್ ಅನ್ಪುನ ದೈವ ವಿಷ್ಣುಗೂ ಸಂಬಂಧಪಟ್ಟನವ ಈಶ್ವರಗೂ ಸಂಬಂಧಪಟ್ಟನವ ಅವು ಈಶ್ವರ ಸಂಬಂಧಪಟ್ಟನ ಶೈವಶಕ್ತಿ ವಿಷ್ಣು ಸಂಬಂಧಪಟ್ಟನತ್ತು ಈಶ್ವರ ಸಂಬಂಧಪಟ್ಟನ ಶೈವಶಕ್ತಿ ಉಳ್ಳಯನ ಮೂಲ ಎಂಚ ಮುಲ್ಪದ ಉಳ್ಳಯ ಮೂಲ ಪಂಡ ಅತ್ ಉಳ್ಳಯನ ಕತೆ ಎಂಚ ಬರ್ಪುಂಡು ಉಳ್ಳಾಯನ ಕತೆ ಎಂಚಕ್ಕೆ ನನ್ನ ಮುಕ್ಕಲ್ದಲ್ಲು ಪಂಡ ಲೆಕ್ಕ ಆಕುಲು ಭಾವನ ಬಾವೆ ಬಾವೆ ಉಳ್ಳಯ ಎಂಚ ಉಂಡಾಯಿನಿಂದ ಐತ ಕತೆದಾಲ ಉಳ್ಳಯ ಪನ್ನಕ ಯಾನ ಮುಟ್ಟೋಡು ಪನ್ಪೇನು ಬಾವೆಲ ಆ ಪಡವನು ಜಪ್ಪುಡ್ದು ಗಂಗೆಗೆ ಪೋಯಿನಲ್ಪ ಮುತ್ತುಗು ಮುರ್ಕರೆ ಪೋಯಿನಲ್ಪ ಸುರುಟು ಆಕುಲು ಮುರ್ಕುನ ಹೊರ ಮುರ್ಕುನಾಗ ಮುಗ ತಿಕ್ಕೊಂಡು ಹೊರ ಮುರ್ಕುನಾಗ ಕೂಚಿ ತಿಕ್ಕೊಂಡು ಬೊಕ್ಕರ ಮುರ್ಕುನಾಗ ಕೊಂಬು ತಿಕ್ಕೊಂಡು ಉನ್ನೇನ ಆಕುಲು ಈತೇನು ಪಡವಡು ದೀನಾಗನೆ ಪಡವ ಮುರ್ಕರೆ ಹಾಕೊಂಡು ದಿಂಜಿದು ಅಲ್ಲಿ ತಿಳಿದು ಏಳು ಗಂಗೆಯನ್ನು ಕಡತೊಂದು ಬರ್ಪರೆ ಕಡತೊಂದು ಬತ್ತಿನ ಹಾಕೊಂಡು ಸಸಿ ಬಿತ್ತಲು ಬರ್ತದೆ ಪಡವ ಉಂಟು ಪಡವ ಬತ್ತದ ಸಸಿ ಬಿತ್ತಲು ಉಂತಿ ಸಾತಗ್ ಐತ ಮತ ಕತೆ ಉಂತುನ ಕತೆ ಬೇತನ ಮನಿಂಡು ಅವು ಇಂಚೊಲಪ್ಪಡು ಅವ್ಳು ಬತ್ತ ಉಂತಿ ಸಾತಗ್ ಅಲ್ಪ ಬತ್ತದ ತೂನಾಗ ಅಲ್ಪ ಸಾಮಂತಗ ರೆಡಿ ತೋಜುಂಡು ಸಸಿ ಬಿತ್ತಲು ಸಾಮಂತಗ ರೆಡಿ ಆ ಸಾಮಂತಗ ರೆಡಿ ಮೊಕ್ಕಳು ಕಾಂತಾಬಾರ ಬುಧಾಬಾರ ನಕ್ಕಳು ಸಾದಾಗ ಗೊಬ್ಬೊಂದುಲ್ಲೇರು ಸಾದಾಗ ಗೊಬ್ಬೊಂದುತ್ತಿನ ತಿರ್ಗದು ತೂನಾಗ ಉಳ್ಳಾಯನ್ ತೂಪಿರು ಉಳ್ಳಾಯನ್ ತೂಯಿ ಸಾತಗ್ ಆರು ಬತ್ತದ ಪೊಗ್ಗು ಇರು ಪನ್ಪಿನ ನಿರ್ಧಾರಡು ಆಕುಲು ಪಡ್ಡಾಯ ಬಾಕಿಲ್ನ ಗೋಡೆನ ಉಡೆತ್ತೊಂದು ಅಲ್ಪೊಂಜಿ ಬಾಕಿಲ್ ಮಲ್ತೊಂದು ಒಂಜ ಅವು ಇಂಚೋ ಮುಟ್ಟಲ್ಲ ಅವ್ಳು ರಡ್ಡು ಕಡಿಯ ಇತ್ತ ಗೆತ್ತದಿರು ವಜ್ರದೇಹಿ ಸ್ವಾಮೀಜಿಲೆ ನಂಜಿ ಫೋನ್ ಉಂಡು ಸ್ವಾಮೀಜಿಲು ನಮಸ್ಕಾರ. ನವನೀತ್ ಶೆಟ್ರಿಗೆ ದೇವರದಯ ಉಪ್ಪಾಡು ನಮ್ಮ ಕುಡ್ಲ ನ್ಯೂಸ್ ಎಡ್ಡೆ ರೀತಿದ ಒಂದು ಕಾರ್ಯಕ್ರಮ ನಿರ್ವಹಣೆ ಆವೊಂದುಂಡು ಕರ್ಕೇರ ಸಹೋದರರಿಗೆ ದೇವರದಯ ಉಪ್ಪಾಡು ನನ್ನ ಖಂಡೇವುದ ಆದಿತ್ಯ ಮುಕ್ಕಾಲ್ದಿಲು ದೈವಾರಾಧನೆದ ಕಲತ ಒಂಜಿ ಶ್ರೀಮಂತ ವ್ಯಕ್ತಿ ಪಂಡ ಸಾತ್ವಿಕಡ್ ಗುಣಕ್ಲೇಡ್ ಧರ್ಮ ನಡಪಾವನಿಟ್ಟು ಬೊಕ ಕಡಕ್ ವ್ಯಕ್ತಿ ದೈವದ ಕಲಟು ಒಂಚೂರು ವ್ಯತ್ಯಾಸ ಅಂಡ ಅವನು ದುಂಬಿರದು ಅಂದ ಖಂಡಿತ ಅವನ ಒಂದು ಮನುಷ್ಯ ದೇವರ ಲೆಕ್ಕ ಅಂತೀನಿ ದೇವಣ್ಣಾರಿಗೆ ಉಳ್ಳ ಎಂದೇ ಪುದಾರು ಅವು ಮುಕ್ಕಾಲ್ದಿಲ್ಲ ಉಳ್ಳಾಯನ ಮುಕ್ಕಾಲ್ ನನ್ನ ಪದ್ಮನಾಭ ಪಂಬದೇರು ಆರು ದೈವ ಕಟ್ಟಿಯರನ್ನ ಅವು ದೈವ ಒಲಿದು ಬತ್ತಿಲಿಲ್ಲ ಅಂಚಿತ್ತಿನ ಒಂದು ನಿರ್ಣಯ ಉಂಡಕಲ್ನ ಇಂಚಿತ್ತಿನ
ಧರ್ಮದ ಮದಿಪುನು ಧರ್ಮದ ಮಟ್ಟೆಲೆಡು ಕೊನೋಡು ಅನ್ಪುನ ಒಂಜಿ ಶಾಸ್ತ್ರನ ಇನಿಕ್ಲಕುಲು ನಡಪಾವೊಂದು ಲೇಪ ಅನ್ಪುನೆ ಅಕಲ್ನ ಕೀರ್ತಿ ಅವು ಬಹಳ ಮಲ್ಲ ಉಂಡು ಬುಕ್ಕ ನಮ್ಮ ಪ್ರಶ್ನೆ ಉಪ್ಪುನದಾದ ಬಂಡ ಇತ್ತೆ ನಮ್ಮ ದುಮ್ಮುಡು ದಿಂಚಿ ಪನೊಂದುಲ್ಲ ದಾದ ಬಂಡ ದೈವದ ಕಲಾ ಅಜ ತತ್ತೊಂದುಂಡು ಈ ಭೂತಾರಾಧನೆದು ಆಧುನಿಕವಾಯಿನ ಕೆಲವೊಂದು ವ್ಯವಸ್ಥೆಯಲ್ಲೂ ಪಡಿಮೂಡೊಂದುಂಡು ಅನ್ಪುನ ಕೆಲವು ವಿಷಯಲೇನು ನಮ್ಮ ಪ್ರಸ್ತಾವನೆ ಮನ್ಪುವ ಒಂದೇನು ಇತ್ತೆ ನಮ್ಮ ಕುಡ್ಲ ನ್ಯೂಸ್ ಚಾನೆಲ್ದು ಭೂತಾರಾಧನೆದ ಬಗ್ಗೆನೇ ಎಗ್ಗೆಲು ಬರೋದುಂಡು ಎದ್ದೆ ತೆರಿನಕ್ಲೇನು ಜ್ಞಾನಿನಕ್ಲೇನು ಕಟ್ಟುನ ವಿಷಯ ಒಪ್ಪು ಮೂಲ್ಯಾದಿಗಡಿಪ್ಪು ಅಥವಾ ಪಾತ್ರ ಇಪ್ಪು ಈ ವಿಷಯದ ಮಾತ್ರ ಒಟ್ಟು ಒಂಜಿ ಗುತ್ತುದಾರ ನವನೀಕ್ಷೇತ್ರ ಚರ್ಚೆ ಮಂತೊಂದು ಈ ವಿಷಯದ ನಮ್ಮ ಭೂತಾರಾಧನೆ ನನಲ ಆ ದುಂಬುದ ಒಂಜಿ ಕಟ್ಟಲೆಲ್ಲ ಈ 14 ಕಟ್ಲೆ ಬಂದುಂಟು ಈ ಕಟ್ಲೆಯನ್ನು ನನಲ ಅವಿನ ಗಟ್ಟಿ ಮಂತ ಒಂದು ಪೋಪುನ ಒಂಜಿ ವ್ಯವಸ್ಥೆಯನ್ನು ಇಂಚಿನ ಹಿರಿಯಾಕಲು ಆದಿತ್ಯ ಮುಖಾಲ್ದಿಯಾಲ್ ನಂಚಿನ ಹಿರಿಯಾಕಲು ಪದ್ಮನಾಭ ಪಂಬದೇರ್ ನಂಚಿನ ತಿಳುವಳಿಕೆತ್ತಿನ ಕಟ್ಟುನಕುಲು ಉದೇ ನನಲ ಗಟ್ಟಿ ಮಲ್ಪೋಡು ಬಂಪುನ ಇಂಕಲ್ನ ಅಪೇಕ್ಷೆ ಸ್ವಾಮೀಜಿ ಈರ್ನ ಪಾತ್ರ ಅಡ್ಡು ಪಾತ್ರದ ಅಲಜ್ಜಿ ಈರ್ ಪಂಜ ನೂದಕ್ಕೆ ಸರಿ ಆಂಡತೆ ಕೆಲವು ವಿಷಯಗಳು ಮಾತ ಒಂಚೂರು ನಮ್ಮ ದೈವಾರಾಧನ ವಿಷಯ ಮಾತ ಅಂತ ಅಲ್ಲೋಲ ಆವನು ನಾವೇನೇ ಅನಿತಿ ಮುಲ್ಪ ಒಂದು ಜೀರ್ಣ ಪರ್ಸನಲ್ ಅದಿದ್ದ ಪನ್ಪೇನು ಅವು ಈರೆಗ್ಲ ಗೊತ್ತು ಅಂದ್ నేను పబ్లిక్ పార్టీల విషయాలు ಒಂದೊಂದು ಚರ್ಚಾ ವಿಷಯ ಆಯ್ನಿರ್ತಾವ್ರೆ ಆರಾಧನೆ ಬಗ್ಗೆ ಇತ್ತೆದ ಪ್ರಾಯದಕ್ಲಿಗೆ ತಿಳುವಳಿಕೆ ಮಲ್ಪುನ ಅವಶ್ಯಕತೆ ಉಂಡು ನನ್ನ ಮಾತ ನಮ್ಮ ಮ್ಯೂಸಿಯಂ ಪೋತುನ ಅವಶ್ಯಕತೆ ಬರು ಅಂಚಾದ ನಮ್ಮ ಕುಡ್ಲ ಒಂದೇತ ಬಗ್ಗೆ ದೇವನ ನಮ್ಮ ಕುಡ್ಲ ಒಂಜಿ ಮಲ್ಲ ಚಾನೆಲ್ ದೈವ ದೇವೇರು ಬಂದ ನಾಗಮಂಡಲ ಧರ್ಮನೇಮ ಕಟೀಲ್ ದಾಟ ಇಂಚಿನ ಪೂರೆಲ್ನ ಲೈವ್ ಅದು ತಜಿಪಾವನ ಒಂಜಿ ಮಲ್ಲ ಚಾನೆಲ್ ಅದ ಆ ಚಾನೆಲ್ ಕರ್ಕೇರ ಸಹೋದರಿರ ಕುಲ್ಲ ಬಹುಶಃ ಮುಲ್ಕಿದಕುಲೆ ಇತ್ತೆ ನಮ್ಮ ಪದ್ಮನಾಭ ಪಂಬದೇರುಲ್ಲೇ ರೌದು ಮೈಲೊಟ್ಟು ದಕುಲೆ ಎನ್ನು ದೇವನ ಅಕಲೇಕಲ ಅಲ್ಪ ಪಪ್ಪನಾಡದ ಉಲ್ಲಾಲ್ ದೀಗ ಅಕಲಿ ಮತ್ತ ಸಂಬಂಧ ಉಂಟು ಹೆಜ ಮಾಡಿದ ಕುಜುಮಂ ನಟ್ಟಿ ಮಲ್ತೊಂದುಲ್ಲೇರ್ ಬಂತು ಒಂಜಿ ಕೀರ್ತಿ ಪೆಜ ಮಾಡಿದ ಕುಜುಮಂ ನಟ್ಟಿದ ಜಾರಂದಾಯನ ಹಿನ್ನೆಲೆ ಜಾರಂದಾಯ ಕಟ್ಟುನಾರು ಬೊಕ ಜಾರಂದಾಯನ ಪರಮ ಭಕ್ತಿ ಉಪಾಸನೆ ಉಂಟು ಜಾರಂದಾಯನಾರಿಗೆ ಅಂಚೆ ಅದು ಪೂರ ವಿಷಯ ಎಲ್ಲ ಎಡ್ಡೆ ಉಂಡು ವಿಶೇಷ ದೇವರದ ಪ್ರಾರ್ಥನೆ ಮಾಡಿದ್ರೆ ಈ ಹೆಜ್ಜೆಲು ನನಾಟ ಕಾಲ ಮುಂದುವರಿಯಾಡ ಅಪೇಕ್ಷೆ ಮಾಡ್ತೀವ ಎಲ್ಲ ಕೂಡುಕಟ್ಟು ಪರಂಪರೆದ ವಿಚಾರಡ್ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲ್ ಬರ್ಪೇರಲ್ಲ ಅಂಚನೆ ದೈವಜ್ಞರಾಯನ ಶ್ರೀರಂಗ ಐತಾಳ್ರುಲ್ಲೇರು ಅಂಚನೆ ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ್ ವಕೀಲೇರು ರವೀಂದ್ರನಾಥ್ ರೈಕುಲು ಕೂಡುಕಟ್ಟು ಒಂದು ನಮ್ಮ ಸಂಪ್ರದಾಯ ಎಂಚ ಒರಿತು ನೋಡು ಪಂಪಿನಂಚಿನ ವಿಚಾರದ ತುಲಿಪು ಎಲ್ಲ ನಡಪರುಂಡು ನಮ್ಮ ಕುಟುಂಬ ಬಬ್ಬರಿಯನ ಅದು ಬಬ್ಬರೇನ ಅದು ನಂದಿಗೋನೆ ಅವ್ರು ಬ್ರಹ್ಮಸ್ಥಾನ ಪೋಪಿನಿ ನೈ ಪೂರ ಕುಡುತ್ತಾರೆ ತಿನ್ಪಿನಿ ಅಲ್ಲಿ ತೊಡ್ದು ಬೊಕ್ಕ ಬೊಲ್ಲೆ ಅಶ್ವತ್ಥದ ಮರದ ಮುಂದೆ ಸಿರಿಕುಲ್ನ ಭೇಟಿ ಬೊಲ್ಲೆ 10 ವರ್ಷದ ಮರದ ಇತಿಹಾಸದ ಅದೇ ಬೊಲ್ಲೆಶ್ವತ್ಥದ ಮರದ ಇತಿಹಾಸ ಬಂಡ ಕಂಡಿಯೋಡು ಮಸ್ತ್ ಅಶ್ವತ್ಥ ಮರ ಕೊಲುತ್ತನಿಗೆ ಸಿರಿಕುಲ್ ಕುಮಾರೇ ಉಂಡಾಪಿನ ಪೊರ್ತುಡು ಅವೇನು ಪೂರ ಅಲ್ತದು ಒಂಜಿ ಬೊಲ್ಲೆಶ್ವತ್ಥ ಮರ ಅಂದ ಈತ ಅಶ್ವತ್ಥ ಮರ ಕಂಡಿಯೋಡು ಮಸ್ತ್ ಉಂಡು ಈ ಅಶ್ವತ್ಥ ಮರಕ್ಕೆ ಭಾರಿ ಪ್ರಾಧಾನ್ಯ ಬೊಲ್ಲೆ ಅಶ್ವತ್ಥ ಮರದ ಕಟ್ಟೆ ಕಾಟದು ಮತ್ತು ಸಂಪ್ರದಾಯ ಉಂಡತ ನಮ್ಮ ಅಶ್ವತ್ಥ ಮರಕ್ಲೆ ಅವು ಪೂರ ಮಲ್ತದು ಇನಿಕ್ಲೇಕ್ ಜನಕ್ಕಳು ಮತ ಬತ್ತದು ಸುತ್ತು ಬರ್ಪಿನ ಮತ ಎಡ್ಡೆ ಕ್ಷೇತ್ರ ಅಲ್ಪ ಕುಮಾರನ ಉಂಟು ಮಲ್ಪು ಬಾಬು ಹಲೋ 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 ಪತ್ತೇರ್ಲೆ ನಮಸ್ತೆ ನಮಸ್ತೆ ಒಲ್ಪಡ್ದು ನಾನು ಮೂರ್ತಿಯಿಂದ ಬಯಲು ಮಾಡ್ಬೇಕು ಪಲ್ಲೆ ಆದಿತ ಮುಖದ ನಮಸ್ತೆ ಪದ್ಮನಾಭ ನಮಸ್ತೆ ಹಲೋ ಪತ್ತೇರ್ಲೆಣ್ಣ ಪಲ್ಲೆ ಒಂದು ನಾನು ಕಂಡಿಗೂ ಸ್ವಲ್ಪ ನಂಗೆ ಮುದಿಯ ಸ್ವಲ್ಪ ಬರಂದಿಲ್ಲ ನೇಮದು ಒಂದು ವಿಶೇಷ ರೂಪದಿಂದ ಬಂದಾಗ ಅಲ್ಪೊಂದು ಮುಖ ಪನಗ ಬಾಕಿ ಕಡೆ ಇತ್ತಿದ ಮುಖ ತಲಕ ಕಂಡಿಯೋದ ಮುಖ ಇತ್ತು ಅಂತೆ ಬೇತರು ಇತ್ತಿರೊಂದು ಆ ಮುಖದ ಬಗ್ಗೆ ಒಂದು ವಿಶ್ಲೇಷಣೆ ಪನಗ ದಾದ ಒಳ್ಳಿದಾನ ತೆಂಚಿನ ಒಂದು ಐತ ಬಗ್ಗೆ ಒಂದು ವಿಶ್ಲೇಷಣೆ ಮಾಡಿ ಮುಗತ್ತ ವಿಷಯದ ಯಾಕೆಂದ್ರೆ ಎಂಕಲೆ ಗೀತ ಅಂದಾಜು ಹಾಕೊಂಡು ಆ ಮುಗ ಕಂತದ ಕೀರ್ತಿ ನಡೆದ ಬೊಕ್ಕ ಅವು ಐನು ಬಣ್ಣ ಆಪಂ ಐನು ಬಣ್ಣ ಇತ್ತೆತ್ತಿ ಲೆಕ್ಕ ಬೊಕ್ಕಜ್ಜಿ ಬೊಕ್ಕತ್ತ ಲೆಕ್ಕ ಕುಡರಜ್ಜಿ ಐತ ಗುಟ್ಟು ಏರೆಗ್ಲ ತೀಕದಿನೀಚಿ ಹೌದು ಯಾಕೆಂದ್ರೆ ಸಾಕ್ಷಾತ್ ಅವು ಗಂಗೆಡೆ ತಿಕ್ಕಿದಿನ ಸೊತ್ತವು ಅವು ಬೊಲ್ಯ ಬಂಗಾರ ಕೊಡು ಜನ ಏರ್ಲ ಶೋಧನೆ ಮಾಡ್ತೀನಿ ಪೋತಿಲ್ನಜಿ ಅವನ್ ಮುಟ್ರೇನೆ ಪೋಟ್ಗೆ ಹಾಪ ಅವು ಮೂಲದ ಮೊಗನೆ ಅವಿಂದಾಲ ಒಂದು ಮಲ್ದಿ ದಾಲ ಅವನ್ ಮುಟ್ಟುದಿನ ಇರ್ ಕೇನ್ಯ ಪ್ರಶ್ನೆ ಬೇರೆ ಲಾಯಕಾಂಡ ದ್ಯಾ ಬಂಡ ಕಂಡಿಯೋದ ಮುಗ್ಗ ಬಂಡ
ಅವು ಸಾಮಾನ್ಯ ಮುಗ ಮುಗ ಮಸ್ತ್ ಗೊಡ್ಡಿಪ್ಪುಂಡು ಮೇರೆ ಕಂಡಿಯೋದು ಮುಗ ಉಲ್ಲಾಯನ ಮುಗ್ಗನೆಂಜ ವಿಶೇಷತೆ ಅವು ಕರ್ಬದ ಮುಗ್ಗನ ಅತ್ ಕಂಚಿನ ಮುಗ್ಗನ ಬಂಗಾರದ ಮುಗ್ಗನ ಪಣ್ಣರವಿನ ಏರನ್ನ ಶೋಧನೆ ಮಲ್ದಿನೋಕಲು ಇಜ್ಜಿ ಇನಿತ ದಿನ ಮುಟ್ಟಾಲ ಶೋಧನೆ ಮಲ್ದಿನೋಕಲು ಇಜ್ಜಿ ತೂವರೆ ಪೊರ್ಲು ಇಜ್ಜಿ ತೂಣಗ ಒಂಜಿ ಆಕೃತಿ ಆದ ಅರಿ ಒಂಜಿ ಮೀಸೆ ಬತ್ತು ಒಂಜಿ ಮಲ್ಲ ಮೀಸೆ ಅವು ಇನಿಕ್ಲ ಅವೇ ನೆಟ್ಟು ಉಂಡು ಅವು ಬೊಲ್ಲಿಲತ್ತು ಬಂಗಾರಲತ್ತು ಆ ಪರಿಸ್ಥಿತಿ ಉಂಡನ್ನ ಅವೇನು ನಮ್ಮ ವಿಮರ್ಶೆ ಮಲ್ಪನಡೆ ಬಿಟ್ಟದ ಎಂಕುಲತ್ತು ಎಂಕುಲ ಸದ್ಯಕ್ಕೆ ಎಂಕುಲಾವಿನವರು ವಿಮರ್ಶೆ ಮಲ್ಪನಡೆ ಮುಟ್ಟ ಪೋಯ ಅಂಡ ಅದಕ್ಕೆ ಪುದ್ದುವಲು ಬಂಡಿರು ನಿಕ್ಲ ವಿಮರ್ಶೆ ಮಲ್ಪ ಪೋಡ್ಚ ಅವು ಉಪ್ಪಡಂಚೇನೆ ಇನಿಕ್ಲ ಅವೇ ಸ್ಥಿತಿ ಉಂಡು ಸ್ವಾಮಿ ಅವೇನು ವಿಮರ್ಶೆ ಮಲ್ಪರಿ ಎಂಕುಲ ಇದ ಮುಟ್ಟ ಪೋತುಜ ಇತ್ತದೇಕೆಂಡ ದುಂಬುರ್ದಲ ಇತ್ತೆ ಮತ ಇತ್ತದ ಸಮಿತಿದ ಅಧ್ಯಕ್ಷರು ದಯಸೆಟ್ರು ಅವ್ ಮತ ಬಾರಿ ಕ್ರಮಟ ದಿತ್ತಿರತ್ತೆ ಬಂಗಾರದ ಕಿಬಿ ಐಕ್ ಪೀಠ ಒಂದು ಪೂರ ಬಾರಿ ಕ್ರಮಟ ಮತ ದೀತಿರು ದಯಾನಂದ ಶೆಟ್ಟಿ ದಯಾನಂದ್ ಶೆಟ್ರು ಇಂಕ ದಯಸೆಟ್ರು ನೆನ್ಪಿನಿ ದಯಾನಂದ್ ಶೆಟ್ರು ಐಕ್ ಮತ ಬಾರಿ ಪೊರ್ಲು ಕೊಡ್ತಾರೆ ಇತ್ತೆ ಅವಿನ ತೂನಾಗ ಒಂಜಿ ಅನ್ನದ ಮಂದು ಬಾರಿ ಲಾಯಕ ತೋಜುನ ಇತ್ತೆ ತೂನಾಗ ಈಶ್ವರನ ಲಿಂಗದ ಲೆಕ್ಕ ತೋಜುನು ಇತ್ತೆ ದಿನಾಗ ಅತೆ ಮುಕ್ಕಲ್ಲ ಈಶ್ವರ ಲಿಂಗ ಒಂದು ಲೆಕ್ಕ ಹಾಕೊಂಡು ನೆಟ್ಟು ಪಜ್ಜಿ ಮಾಡಲ್ದ ಗುಂಡ ಪನ್ಪಿನ ಚಿನ್ನ ವಿಚಾರ ಪಜ್ಜಿ ಮಾಡಲ್ದ ಗುಂಡ ಬೊಲ್ಲೆ ಶತಮಾನದ ಮೊದಲು ಮೂಜಿ ಮಾಡಲು ಮಡೆದು ಒಂಜಿ ಗುಂಡ ಕಟ್ಟಾರೇನು ಮೂಜಿ ಮಾಡಲು ಪಜ್ಜಿ ಮಾಡಲು ಕಟ್ತದು ಮೂಜಿ ಮಾಡಲು ಒಂಜಿ ಗುಂಡ ಕಟ್ಟದು ಐಟ್ ಕಲಸ ಏರ್ದು ಕುಮಾರನ ಉಂಡು ಮಲ್ಪು ಕುಮಾರಗವಲು ಮೂರ್ತಿ ಬೊಕ್ಕ ಅದಲ ಪೀಠ ಅದಾಲ ಇಜ್ಜಿ ಖಾಲಿ ಬೊಲ್ಲೆ ಶತಮಾನದ ಮೊದಲು ಪಜ್ಜಿ ಮಾಡಲ್ದ ಗುಂಡೋಡು ನಿನ್ನ ಉಂಡು ಮಲ್ಪ ಪಂಡದು ಎರ್ಮಾಳಿಡ್ಲ ಬೇಕಾಮಂಡತೆ ಎರ್ಮಾಲ್ಡ್ ಜನಾರ್ದನ ದೇವಸ್ಥಾನೋಡ ಆ ಕಟ್ಟಲೆ ಆಲಡೆ ಉಂಡದಾನೆ ಆಲಡೆ ಮತ್ತೆ ಇಂಕುಲ್ ಮತ್ತೆ ಹೆಚ್ಚ ಮತ ತೂವರೆ ಹೋಗುದು ಪನ್ನ ಎನ್ನ ಆದಿ ಆಲಡೆ ಪುನ ಎನ್ನ ರಿಯಡ್ಕಾಡು ಅಲ್ತ ಕಟ್ಟು ಕ್ರಮ ಸಂಪ್ರದಾಯ ಬೇತೇನುಂಡು ಇಂಚಿದ ಲೆಕ್ಕ ತಾವು ಮಸ್ತ್ ಬಡಕಾಯ್ತ ಮುಲ್ತ ಕಟ್ಟು ಕ್ರಮ ಅಂಚೋಣದ ಯಾಕೆ ನನ್ನ ಮೊರ ನೀ ಆಕುಲು ಈರು ಆರು ಕುಮಾರ ದರ್ಶನದಾರ ಆರು ಬತ್ತಿರತ್ತೆ ಇಡೇ ಬತ್ತತ್ತೇರು ಅಕ್ಕಲ ಪಾರ್ದನ ಪ್ರಕಾರ ಅವು ಕಂಡೆಯೋಡು ಪಜ್ಜಿ ಮಾಡಲ ಗುಂಡೋಡೆ ಅವು ಕುಮಾರನ ಉಂಡು ಮಲ್ಪ ಮನ್ಪಿಲೆಕ ಅವು ಪಾರ್ದನೋಡಿ ಬರ್ಪುಂಡು ಮನ್ಪಿಲೆಕ ಆರು ಪಂತಿನಿ ಅನ್ಮರನ್ ಕೇಂದೇನು ಮಾಲದಾರ್ ಸತೀಶ್ ಶೆಟ್ಟಿ ಸುರತ್ಕಲ್. ಹಲೋ ಹಲೋ ನಾನು ಸುರತ್ಕಲ್ ಬಾಲಿಕೆ ಸತೀಶ್ ಶೆಟ್ಟಿ ಬಂದೆ ಕಿಡ್ಕೊಳ್ದಿನ ಮುಕ್ಕಲ್ಲೆಲ್ಲ ಇರಲ್ಲ ಅಂಚನೆ ಪದ್ಮನಾಭ ಇರಲ್ಲ ನಮಸ್ಕಾರ. ಕಂಡೆಯೋಡು ನಮ್ಮ ಜೋಡುಕೋಲ ಪಂಡದೊಂದು ಆಪಣಕ್ಕೆ ಮುಕ್ಕಲ್ಲೆಲ್ಲ ಐತ ಬಗ್ಗೆ ಇಂಚೂರು ಸೇರ್ಪಾಡಿರ್ತೇನೆ ಜೋಡಿಕೋಲ ಈ ರೀತಿಲ್ಲ ಬಾಕಿ ಟೈಮ್ ಉಳ್ಳ ಏನಕ್ಕೆ ಏನೊಂದು ಉಳ್ಳರತ್ತ ಕಂಡಿಯೋಡು ಜೋಡಿಕೋಲ ಪಂಡ ಪೋನಗ ಮುಗ ಏರ್ದು ಪೋಪಿನಿ ಕಿರ ಪಂಡಗ ಮುಗ ಜಾದ ಬರ್ತೀನಿ ಅಲ್ಪ ಪಾತ್ರಂಡು ಆನಂದ್ ಅವು ಓಣಗ ಮುಗ ಏರ್ದು ದೊಂದಿಗಾಟದು ಪೋಡು ಕಂಡಿಯೋಡು ಜೋಡಿಗೋಲ ಬಂಡ ಐಕ್ ಪಂಚಿ ಬಯ್ಯದ ನೇಮ ಜೋಡಿಗೋಲ ಅಂದೆ ಜಾರಂದೆ ಕೊಡಮಂದೆ ಬಂಟೆ ಮೊಗಲು ಮುಗ ಏರ್ದು ಪೋನಾಗ ದೊಂದಿ ಏರ್ದೆ ಪೋಡು ಮುಗ ತೊಟ್ಟುಗೆ ಅವು ಇನಿಕ್ಲಂಚೇನೆ ಉಂಡು ಇತ್ತೆ 2 ವರ್ಷ ಮಾತಾಂತೆ ಅಲ್ಲೋಲ ಕಲ್ಲೋಲ ಅದು ಬಾರಿ ಬಂಗಾಳ ಅಂಡು ಅಂತೂ ಆತದು ಜೋಡಿಗೋಲ ಅಂತೂ ಎಂಚಕ್ಕೆ ಏನಂದ ಕಟ್ಟುಗಟ್ಲೆ ಕಂಡೇದ ಆಯನದ ಕ್ರಮ ಪ್ರಕಾರದ ಆಪಿನಿಂದ ಮೂಲು ಉಲ್ಲಾಯನ ನೇಮೋಡು ಶುರುವಾಯಿನ ಪುಲಿಯೊಕ್ಕಲ 5 ಗಂಟೆ ಜೋಗ ಆಪಿನ ಅವು ಎಂಚಕ್ಕೆ ಉಲ್ಲಾಯನ ಜೋಗ ಒಪ್ಪುದಾರುಂಡು ಬೊಲ್ಲೆರೆ ಮಾನಿ ಪಕ್ಕಿ ಪನಿ ಪರಂದಕ್ಕೂ ಪೋನಾಗ ಯಾನು ಜೋಗ ಆಪೆ ಕಂಚಿ ಮಿಂಚಿದ ನೇಮ ಪರಿವಾರದ ಸಿರಿಸಿಂಗಾರದ ನೇಮ ಅಂದ್ ಅವು ಪನ್ನಗ ಯಾನ್ ಮಕ್ಕಳು ಪನ್ಪಿನ ಕೇಂದಿನಿ ಎಂಚಕ್ಕೆ ದುಮ್ಮುಡು ವಾದ್ಯ ಬ್ಯಾಂಡ್ ಜಿಗ ಪಕ್ಕಿಲೇನ ಚಿಲಿಪಿಲಿ ಶಬ್ದೋಗೆ ಉಳ್ಳಾಯ ಜೋಗ ಪುರ್ತುಕಾ ಪರಜ್ಜಿ ಗಲ್ಗೆ ಮೂರ್ತ ತುವರಜ್ಜಿ ಐಕ್ ಪೂರ್ವ ಕಾಲಡೆ ತೀರ್ಮಾನ ಕೊಡ್ತೀರ್ಗೆ ಬೊಲ್ಲೆರೆ ಮಾನಿ ಪಕ್ಕಿ ಪನಿ ಬರಂದ ಆವಾರೋಪನಾಗ ಯಾನ್ ಜೋಗ ಆಪೆ ಪನ್ಪಿನ ಆ ಪುರ್ತು ನಿಂಗಳು ಕಾತದ 4 ಗಂಟೆಗೆ ಇಂಕುಲು ಕಟ್ಟದ ತಯಾರಪ್ಪ ತಯಾರಾಯ್ ಸಾತಗ ಆಯ್ತಾ ಸಾಮಾನ್ಯ 4 ಗಂಟೆಗೆ ಶುರುವಾಯಿನ ನೇಮ ಸರ್ವಸಾಮಾನ್ಯ 11 ಗಂಟೆ ಮಧ್ಯಾಹ್ನ 11 ಗಂಟೆ ಮಟ್ಟ ಉಲ್ಲಾಯನ ನೇಮನೆ ಮುಗಿಯುಡು ಅಡಿಗೆ ಒಂಜಿ ವರದ ಪೂರ ಕಂಡೆಯದಾಯನದ ಒಂಜಿ ಅರ್ಧ ಜಾತ್ರೆ ಮುಗಿಲೆಕ್ಕಾಪನು ಅಲ್ತ್ರ ಬೊಕ್ಕ ಶುರು ಆಪಿನಿ 3 ಗಂಟೆಗೆ ಕಂಡೆಯದ ಬೂಡುಡ್ದು ಚೆಂಡು ಪತ್ತೊಂದು ಪೋದು ಚೆಂಡದ ಕಂಡೋಡು ಚೆಂಡು ಗೊಬ್ಬನು ಆದಾಗ ಐಟುಡ್ದು ಚೆಂಡು ಗೊಬ್ಬಡ್ದು ಎಂಕಲಿಗೆ ತೀರ್ಥರು ಬೂಡುಡು ಎಣ್ಣೆ ಕೊರಪೇರು ಜೋಡಿಗೋಲು ಜಾರಂದೆ ಬಂಟೆ ಕೊಡಮಂದೆ ಅವಳು ಚೆಂಡು ಕೋಡಿ ಮುಟ್ಟಿ ಸಾತಗ ಮೂಲು ಮುಗೈರೆ ತಯಾರವಳು ಮೂಲು ನೆತ್ತ ಕೊಡಿ ಮರತ ಮುದೇಲು ಮುಗೈರ್ನು ಅವಳು ಪನ್ನನು ಅಲ್ತಡು ಜೋಗ ಹಾಪಿನ ಬೊಲ್ಲೆ ಸತದ ಮರತ ಮುದೇಲು ಬರ್ತೀನಿ ಚೆಂಡು ತಗೊಂಡು ಉಲ್ಲಾಯನ ನೇಮ ಸಸಿತುಲ್ಲ ರಾಜ್ಯೋಡ್ಲ ಕಂಡಿಯೋಡ್ಲ ಒಂಜೇ ಲೆಕ್ಕ ಅವಳು ಸಸಿತುಲ್ ಗುರ್ಕಾರ್ಲು ಕಾಂತುಲಕ್ಕನ ಗುರಿಕಾರ ಬಂಡದು ಹಿರಿಯ ಪರಿಚಯ ಪರ್ಲಯ ಉಲ್ಲಾಯನ ಪ್ರಧಾನ ಗಡಿ ಆರ್ನ ಕಂಡಿಯೋಡು ಎನ್ನ ಗಡಿ ಎಂಚ ಉಂಡ ಅಂಚನೆ ಸಸಿತುಲ್ ಆರ್ನ ಗಡಿ ಪ್ರಧಾನ ಕಾಂತುಲಕ್ಕನ ಗುರಿಕಾರ
ಯಾದವಜಿ ಬಂಗ್ಯಾರ ಬನ್ಪೇರೇನು ಕಾಂತುಲಕ್ಕನ ಗುರ್ಕರೆ ಬಂಡ ಗಡಿಯ ನಿಡ್ಬೇಕಾರೆ ಕಾಂತುಲಕ್ಕನ ಪುದಾರ ಆಂಡ ಬಾರಿ ಕ್ರಮಬದ್ಧವಾದ ಒಂಜಿ ನಿಷ್ಠೆಡ್ ಉಳ್ಳೇ ಪಂಪಿನೆಂಚ ಎನ್ನರಡ್ಡು ಕಣ್ಣುಲು ಉಳ್ಳೇ ನುಡಿಗೊರ್ಪಿನೇ ಎನ್ನರಡ್ಡು ಕಣ್ಣುಲು ಅವು ಇನಿಕ್ಲ ಅವೇ ಸಂಪ್ರದಾಯ ಯಾನ ಆರ್ಲ ಉಲ್ಲ ಇನಿಕ್ಲ ಎಡ್ಡೆಂಜಿ ಬಂಧುತ್ವಡು ಎಂಕಲು ಉಲ್ಲ. ದೀಪಕ್ ಚಲಾಯರ್. ಹಲೋ ಹಲೋ ದೀಪಕ್ ಎನ್ನ ಪ್ರಶ್ನೆ ಅಂತ ಬಂಡ ಒಂದು ಓಡಂತ ಇವ ಸಸಿತ್ತು ಬೈದಿನ ಹಿನ್ನರದ ಉಂಡೆ ಅವಿ ನಂಗೆ ಪನ್ಪಾರೆ ಬೊಕ ಐತೊತ್ತಿಗೆ ಓಡಂತ ನೇಮ ಶುರುವಾನಾಗ ಪಜ್ಜಿ ಮಾಡಲು ಕೂಡ ಬರ್ತೀನಿ ಕ್ರಮ ಉಂಟದೆ ಐತ ಬಗ್ಗೆ ಬೊಕ್ಕ ಕುಡಾಯಿ ಪತ್ತೊಂದು ನಾಲ್ಕುನ ದಕ್ಕುನ ಅವು ಐತ ಒಟ್ಟು ಬೊಕ್ಕ ಪೂಜಾರಿ ಪತ್ತು ಇರತ್ತೆ ಮೀಟ್ ಬರ್ಪೋ ಕ್ರಮ ಹೋಗ್ತಾರೆ ಕೆಲವು ಕಡೆ ಜಾರಂದ ಜುಮಾ ದಿನವಾದ ಹೊರ ಗಗ್ಗರ ಪಿರಿಯೋಡು ದುಂಬು ಅಂದೆ ಪಡಾಯ್ತ ಅರ್ಥದ ಅದೇ ಪನ್ಪಾರೆ ಕಿರಿಪವರೀಗ ಪನ್ಪೆ ಓಡೆಂತೆ ಬರ್ಪಿನಿ ತೋಚೋಡಿದ ಇಲ್ಲಾಡ್ದು ಇರುವೇರು ಸಂಸಾರದ ಕುಲು ಕಡೇರಿ ಕಾರ್ಲಾಗ ಪೋತಿನಕುಲು ಪಿರ ಬನ್ನಾಗ ಅಲ್ಪ ಒಂಜಿ ಎತ್ತರದ ಗುಡ್ಡಿಡ್ಕುಲ್ದು ಆಯಸ ಕಾಲಿನಾಗ ತಿರ್ತುದೂಪೆರ್ಗೆ ತಿರ್ತುತೂನಾಗ ಒಂಜಿ ದೈವಗು ನೇಮ ಅವನಿಗೆ ನೇಮ ಆನಾಗ ಈ ಕೊಂಚ ಸಿರಿಮುಡಿ ಸರ್ತ ಬತ್ತನ ಬಿಡ್ದು ಅಡ್ಡ ಬತ್ತದು ಸಿರಿಮುಡಿ ಏರದ ನೇಮ ಅವನುತ್ತನಿಗೆ ಆ ಮೊಕ್ಕಳು ತುಯ್ಯರ್ಗೆ ಪಂಡ್ಯರ್ಗೆ ಈ ದೈವ ನಮ್ಮ ಇಲ್ಲಡ ತಂದನ ಈ ದೈವಗ ಸಿರಿಮುಡಿ ಸರ್ತ ಮಲ್ತದ ನವಾಗ ನೇಮ ಮಲ್ದೋಲಿ ಪನ್ಪಿಲೆಕ್ಕ ಹಕ್ಕಳು ಎನ್ನಿಯರ್ಗೆ ಆತ ಎನ್ನು ದಿನ ತಡವು ಆ ದೈವ ಬೆರಿ ಬತ್ತ ನಕಲ್ಲ ಬೆರಿಯ ಬತ್ತನು ಸುರುಟು ಬತ್ತ ತೋಚೋಡಿದ ಮಣ್ಣು ತೋಚೋಡಿ ಸಸಿ ಬಿತ್ತಲು ತೋಚೋಡ ಮಣ್ಣು ಬನ್ನಾಗ ಅವು ಓಡೆಂತೆ ಒಂದು ದಿನ ಜಾಗ ಅಲ್ಲಿ ತಿಳಿದು ಉಲ್ಲಯ ಬರಡುದು ಇತ್ತಿನ ದೈವ ಬನ್ನಾಗ ಓಡೆಂತೇನೆ ಊರ್ದ ಉಲ್ಲಯ ಬತ್ತಿ ಸಾತಗ ಅವಳು ಉಂತದು ಈತ ಮಲ್ಲ ಪನ್ನಗ ಗರಡಿಗೆ ಬತ್ತದು ಉಲ್ಲಯ ಬತ್ತದು ಪೊಗ್ಗಿ ನಿಂತದು ಕಾಂತಾಬಾರ ಬುಧಬಾರ ನಕಲು ಗರಡಿ ಖಾಲಿ ಮಲ್ತ ಪೋಯರು ನನ್ನ ಒಂದು ಪವಿತ್ರವಾಯಿನ ಗರಡಿ ಯಾನ್ ಬತ್ತ ಉಂತಿ ನೆಟ್ಟು ಏರಾಂಡಲ ಒಂಜಿ ಶಕ್ತಿ ಬೋರ್ಡು ಬಂಡ್ಲ ತಿರುಗುದನ್ನ ತೋಚೋಡ್ದ ಮನ್ನಡು ಓಡೆಂತಾಯ ತೋಜುವೆ ಓಡೆಂತಾಯನ ಮಾಯೋಡ್ದಲ್ಲಿ ಎತ್ತದ ನಿಕ್ ವರ್ಷ 16 ತಿಂಗಳದ ಅಕ್ಕ ನಿಕ್ ಮೂಜಿ ದಿನ ನಿನ್ನ ಮುಳ್ತ ಕೊಡಿಯರ್ದಿ ಇಂಕ್ ನೇಮ ಈ ಜಾಗಡು ಯಾನ್ ಬತ್ತಿನೆಕ್ ಉಂತಿನೆಕ್ ಒಂಜಿ ಗುರ್ತಾವಡು ಬಂಡ್ಲೆಕ್ಕ ಪಂಡದು ಯಾನ್ನ ಮೂಜಿದಿಂತ ನೇಮಗು ಯಾನ ಕಂಡೆ ಹೊಡ್ದು ಸಸಿ ಬಿತ್ತಲ್ದ 4 ಅರೆ ತಕ್ಕಲು ಬತ್ತದ ಬಂಡಾರ ಪತ್ತೊಂದು ಪೋದು ಸಸಿ ಬಿತ್ತಲ್ ನೇಮ ಅವಡು ಸಸಿ ಬಿತ್ತಲ ನೇಮ ಈ ಮೂಜಿದಿಂತ ಅಕ್ಕ ಎಂಕ್ ಮನ್ಪಿಲೆಕ್ಕ ಉಲ್ಲಯ ಪನ್ಪಿನಿ ಐಟ್ಲ ಇಂಚ ಗೊತ್ತು ಮೇರೆ ಸಸಿತ್ತಲ್ ಐನಿಂತ ನೇಮ ಕಾಲಕ್ರಮೇಣವಾದ ಅವು ಮೂಜಿ ದಿನಕ್ಕೆ ಬತ್ತನು ಇತ್ತೆ ಮೂಜಿದಿಂತ ನೇಮ ದುಂಬು ಐನಿಂತ ನೇಮ ಮಂಜು ಕಾವೇರಿನ ಫೋನ್ ಉಂಟು ನೀವು ಮಾತನಾಡಿ. ಹಲೋ ಏರ್ನ ಮಂಜು ಕಾವೇರಿ ಹಲೋ ಕಾವೇರಿ ಲೈನ್ ಉಳ್ಳೇನೆ ಕಡೆ ಟೈಮ್ ಅದ ಚಿಕ್ಕು ಜೊತೆ ಬಿಸಿ ಆನ್ ಪಲ್ಲೆ ಪಲ್ಲೆ ಕಾರೆ ಓ ಪಲ್ಲೆ ಪಲ್ಲೆ ಕೇನ್ಯರಿತ್ರ ಕೇನ್ಲೆ ಪನ್ಪಿನಿತ್ರ ಪಲ್ಲೆ ಟಿವಿ ಕೈತ ಒಂದೆ ಒಂದೆ ಎಂಗಳ ಟಿವಿ ಮೇಲೆ ಒಂದೆ ಪಲ್ಲೆ ಕೊಡ್ಲೆ ಕೊಡ್ಲೆ ಪಂಡ್ಲೆ ಕಾವೇರಿ ಪಾತಿರ್ಲೆ ಮಂಜು ಕಾವೇರಿ ಪಾತೆ ಮಂಜು ಕಾವ ಗೊತ್ತಾನ್ ಪಂಡ್ಲೆ ನಾನು ಆದಿತ್ಯ ಮುಕ್ಕಾಲು ದಿನ ಪಾತ್ರೆಗೆ ಒಂದು ಪಂಡ್ಲೆ ಒಂದು 2 ನಿಮಿಷ ಈಗ ದಿನೊಳ ಬಾತಿರುವರತ್ತ ದಿನೊಳ ಬಾತಿರುವತ್ತ ಒಂದು ನಿಮಿಷ ಅಂಡೆ ಪಾತಿರ್ಲೆ ಪಂಡ್ಲೆ ಕಾವೇರಿ ಜಾಲಿ ಸಂತೋಷ ದಿಗಳ ಕಾರ್ಯಕ್ರಮ ತೂದು ಆಯ್ಕೆಯನ್ನು ಕಂಡು ಪಂಕ ಮಾಡಿದ್ರೆ 50 ಸರ್ತಿ ಅಲ್ಲಿ ಫೋನ್ ಮಾಡ್ತೀರಾ ಅಂದೆ ಅಂಚ ನಮಸ್ಕಾರ 3 ಜನಕ್ಕೂ ನಮಸ್ಕಾರ 3 ಜನ ಕಥೆ ಪಂಡ್ಲೆ ಅಂದ ಪಾತಿರ್ಲೆ ಹಲೋ ದಾಲ ಕೇಂದಿ ಜರಿ ಖಾಲಿ ನಮಸ್ಕಾರ ಮಾತ್ರ ಗುರ್ನಿ ಪಂಡ್ಲೆ ಕಾವ್ರೆ ಹಲೋ ಕೇನು ಜಾ ನಮಸ್ಕಾರ ಪಂಡ್ಲೆ ನಮಸ್ಕಾರ ಕಾವೇರೆ ಗೊತ್ತದಾಂಡ್ ಪಿರ ಕೊಡ್ತಿಲ್ಲಾಂಡ್ ನಮಸ್ಕಾರ ನಮಸ್ತೆ ಆದಿತ್ಯ ಮುಕ್ಕಾಲು ದಿನ 14 ಬೇರೆಗಿಲ್ಲ ನಮಸ್ಕಾರ ಕೇಂಡು ನಾನೊಂದು ಕಾಲ್ ಉಂಟು. ಹಲೋ ಏರು ಹಲೋ ಯಾನ್ ದೀಪಕ್ ಕೇಳಾರಿದ್ದೆ ಕೇಳಲಿ ಮುಜ್ಜನಕ್ಲ ಫುಲ್ ಮೇಲೆ ಪಂಡ್ಲೆ ಏನ್ ಚೆಲ್ಲಡದ ಪಾತೇನು ನಮ್ಮ ಚೆಲ್ಲಡದ ಜಾತ್ರೆದ ಬಗ್ಗೆ
ದಾದೊಂದಿಗೆ ನನ್ನ ಎಂಕ್ಲೆಗೆ ಮಾತಿರಗಿಲ್ಲ ಕೆಲವೊಂದು ಜಾತ್ರೆ ಬಂದಾಗ ಮಸ್ತ್ ಖುಷಿ ಒಂದು ವಾರ ತುಂಬಿ ಮಸ್ತ್ ಖುಷಿ ಆಗುತ್ತೆ ಜೋಕ್ಲೆ ಮಾತ ಅದಕ್ಕೆ ಜಾತ್ರೆ ಮುಗಿನಾಗ ಎಂಕ್ಲೆಗೆ ಬೇಜಾರ ನನ್ನಲ್ಲಿ ಒಂದು ವರ್ಷ ಕಾಪಾಡತ್ತ ಅವನು ಅಂಚ ಅವ್ರದ್ದು ಒಕ್ಕ ನಮ್ಮ ಕೆಲವರು ಕಂಡು ಕಾಣಿಲ್ಲ ನಮ್ಮ ದೈವಾರಾಧನೆಗೆ ಏತು ಮಹತ್ವ ಉಂಟು ಅದೇ ಎಂಕಲ್ನ ಊರ್ದ ಜವನಿರೆಗಿಲ್ಲ ಒಂಜಾತ್ ನಾಟಕ ಮಲ್ಪುನಾಗ ಅಲ್ಪ ಎಂಕ್ಲೆಗೆ ಅವಕಾಶ ಮಾತ್ರ ಕೊರ್ಪೇರು ಗೋಪುರಡ್ಪುರ ಮಸ್ತ್ ಸಮಯ ಕೆಲವು ದಿನಕ್ಲೆಗೆ ಪುರ ಕೊರ್ಪೇರು ಒಂಜಿ ಒಂದಿಲ್ಲ ಒಂಜಿ ಭೇದ ಭಾವ ಮಲ್ಪಂದ ಎಂಕ್ಲೆಗೆ ಮಾತೆರೆಗಿಲ್ಲ ಒಂದು ಸಾಂಸ್ಕೃತಿಕವಾದಲ್ಲ ಮಸ್ತ್ ಎಂಕ್ಲೆನ ಊರ್ದ ಜವನಿರೆಯನ್ನು ಪುಳಿಪ ಒಂದಿಲ್ಲ ಮಸ್ತ್ ಖುಷಿ ಆಗುಂಟು ಆತ ಅತ್ತಂದೆ ಅದು ಒಕ್ಕ ಮಾತ ವಿಷಯಗ್ಲ ಒಂದು ತತ್ತು ಪೋಪಿನ ಜವನಿಯರಿಗೆ ಮಾತ ವಿಷಯಗ್ಲ ಒಂದು ಗೈಡ್ ಮಾಡ್ಕೊಂಡು ಉಪ್ಪೇರಿ ಏಪಲ್ ಅಂಚದು ಇನಿಕ್ಲ ಇಂಕಲ್ನ ಊರ್ದ ಜವನಿಯರು ಏತು ಮಲ್ಲ ಏಜಿದಕ್ಲ ಅಂಡಲ್ಲ ಕಂಡೋದಲ್ಪ ಬಂದಾಗ ಒಂದು ಚೂರು ಪೋಡಿದು ಯಾರು ಗೊತ್ತಿನಾರಿಸ್ತೇನೆ ಮಸ್ತ್ ಪೋಡಿವೆ ಅರ್ನ ಎದುರು ಇಂಕ್ಲ ಏರ್ಲ ಎದುರು ಒಂದು ಪಾತೆರೆಲ್ಲ ಮಸ್ತ್ ಪೋಡಿವೆ ಒಂಜಿ ಗೌರವ ಇಂಕ್ಲೆಗೆ ಅಂಚ ಎಂಕ್ಲೆಗೆ ಅವಜಿ ಏಪಗ್ಲ ಇಂಚೆನೆ ಉಪ್ಪಡು ಬಂತ ಖುಷಿ ಆ ಉಲ್ಲ ಇಂಚೆನೆ ದೀಪಾಳ ಮಾತೆರಣ್ಣ ದೀಪಕ್ ಎರಡು ಪಾತೆರಣ್ಣ ಒಂದು ನಿಮಿಷ ದಿವರ್ಚಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಆಪುಂಡು ಪಂಡ ರೆಡ್ಡೆ ವಿಚಾರ ಅವಳು ದಾದ ಪೂರ ಆಪುಂಡು ಕಾರ್ಯಕ್ರಮ ಪನ್ಲೆ ಸರಣಿ ಕಾರ್ಯಕ್ರಮಲು ಸುರುಟು ಸುರವೇ ನಮ್ಮ ಕೋರಿಗುಂಟದ ಜಾತ್ರೆದ ಪಗ ದಾದಪುರ ಆಪುಂಡು ಪನ್ಲೆ ಜಾತ್ರೆದ ಪಗ ಅವೇ ಭಂಡಾರ ಬರ್ತದೆ ಅಲ್ಪ ಕೊಡಿ ಏರ್ದು ಎರಡು ಬಕ್ಕ ಅಲ್ಪ ಒಂದೇ ರಾತ್ರಿಗೆ ಅನ್ನದಾನ ಪುರ ಉಪ್ಪುಂಡು ಊರ್ದ ವಿಷಯ ಬಿಡ್ಲಿ ನೆತ್ತ ಅವ್ರದ್ದು ಬಕ್ಕ ಒಂಜಿ ಪುಲ್ಯಕೋಲನಾಗ ಉಳ್ಳಯನ ನೇಮ ಅವ್ರದ್ದು ಬಕ್ಕ ಎಂಕ್ಲೆ ಜಾಸ್ತಿ ಕುತೂಹಲ ಪುನವಲು ನಂದಿಗೋನೆ ಬೊಕ್ಕ ಕುಮಾರ ಭೇಟಿ ಬಂದು ಅವ್ರು ಮಸ್ತ್ ಕುತೂಹಲ ಇದು ಊರ್ದಕ್ಲೆಗೆ ಜಾಸ್ತಿ ಜನ ಬರ್ಪುಲ್ಲ ಇಕ್ಕೆ ಜನ ಬರ್ಪಿನ ಬಿಡ್ಲ ಐಟ್ ನಿಜವಾದ ಕ್ರಮ ಬೇತ ಪೂರ ಉಂಡ ಐಟ್ ಪನ್ಲೆ ಅವ್ರದ್ದು ಬಕ್ಕ ಅವಳು ಎಂಗುಲ್ವಂಡ ಉಲಾಯಿ ಅಂತ ತೂತಿನ ಎಂಗುಲ್ ತೂತಿನ ಬಂದಾಗ ಉಲಾಯಿ ಬಕ್ಕ ಔಪಿರಿ ಬಕ್ಕ ಬಬ್ಬರಿಯನ್ನ ನೇಮ ಬರೋ ಬಬ್ಬರಿಯನ್ನ ಪೂರ ಉಂಡು ಬಕ್ಕ ಬೇತ ಉಂಡು ಆಲಿಭೂತ ಗುಂಡಿಗೆ ಗೊತ್ತುಂಡೆ ಅಂದಂದ ಆಲಿಭೂತಲ ವರ ತೂತ ಅವ್ ಕಟ್ಟಲೇಡು ಆಯ್ದ ಕೊರ್ದು ಅನ್ಪುನ ಐದು ಪಕ್ಕ ಪಜ್ಜಿ ಮಂಡಲ ಗುಂಡದವಳು ಆಪಿನ ಅಂದಂದ ಅವಳು ಸಿರಿಕುಮಾರ ಭೇಟಿ ಅವು ಬಾರಿ ಕೊರ್ಲಂಜಿ ಸುವಾರಿಗಿಲ್ಲ ಐದು ಪಕ್ಕ ಅವ್ಳು ಪುರ ಪರಕೆ ಪಟ್ಟವರಕ್ಕೆ ಪುರ ಕುಡುವಾರಿ ಅವಳ ಹತ್ರ ಬೊಳ್ಳಿದ ಪುರ ಪರಕೆ ಪುರ ಅಲ್ಪ ಮಸ್ತ್ ಪಾಡು ನಂದಿಗೋಣ ಇದಾದ ಕೊರ್ಪೇರು ನಂದಿಗೋಣಗ ಅಲ್ಪ ಕುಡುವಾರಿ ಪರಕೆ ಕುಡುತಾರೈ ಇದ ಪರಕೆ ಸರಿ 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 ಅವೇ ರೀತಿ ಅದು ಬೊಕ್ಕದಾದಂದು ಕೆಂಡೆಂಕ್ಲೆಗೆ ಅವು ನಮ್ಮ ನಂದಿನಿ ತುದೆ ಮತ್ತು ಪವಿತ್ರವಾಯಿನ ಸರಿ ಸರಿ ಅಣ್ಣ ಸರಿ ಸೊಲ್ಮೇಲ್ ದೇವರಾಜ್ ಹಲೋ ಬಾಳ ಲೆಪ್ಪು ಎಂಚವರು ಲೆಪ್ಪು ಪಂಡ ಇಂಚಕ್ಕೆ ಉಲ್ಲ ಜೋಗ ಪಿನ್ ಮಾತ್ರ ಅಲ್ದ್ರ ಪಕ್ಕ ಏರು ಉಲ್ಲೇರು ಬಂದು ಮಾತ್ರ ಅವು ಪೂರ ಮುಕ್ಕಲ್ಲೆಲ್ಲ ಕ್ರಮ ಪ್ರಕಾರ ಪಂಡ ಆ ಪ್ರಕಾರ ಲೆತ್ತೊಂದು ಬಂಡ ಎಂಚ ಲೆಪ್ಪು ಲೆಪ್ಪು ಸುಡ್ಡು ಭಟ್ರಿ ಏನು ಒಲ್ತ ಭಟ್ರಿ ಅವು ಚಲಾರ ಭಟ್ರು ಭಟ್ರ ಚಾವಡಿ ಭಟ್ರ ಚಾವಡಿ ಚಲಾರ ಅಲ್ದ ಪಕ್ಕ ನಮ್ಮ ಕ್ಷೇತ್ರದ ಪೂರೈತೇರು ಹಳೆಂಗಡಿದ ಬಾಲಕೃಷ್ಣ ಭಟ್ರ ಅಂತ ಅವು ಪಂಡ ಇಟ್ಟು ಮಸ್ತುಂಡು ಕತೆ ಎಂಕ್ಲೆ ನಿಜವಾದ್ರೆ ಹಳೆಂಗಡಿದ ಬಾಲಕೃಷ್ಣ ಭಟ್ರನಕ್ಲ ಹತ್ತು ಅವು ಒಂಜಿ ಬೇತೆ ವಿಷಯ ಎಂಕ್ಲೆಗೆ ಇತ್ತು ಕೆಲವು ವರ್ಷ నుంచి ಆರೆ ಆದುಲ್ಲೇರು ಇತ್ತು ಎಂಕ್ಲಾರೇನು ಮಾತು ಪ್ರತಿಯೊಂದು ಎಂಕ್ಲೆ ಎಂಕ್ಲು ತುಂಬುದಿದ್ದು ಆರೇನ ಮುಖಾಂತರ ಮಲ್ಪ ಎಂಕ್ಲೆ ನಿಜವಾದ್ರೆ ಪಂಜದ ಭಾಸ್ಕರ ಭಟ್ರನಕಲ್ನ ಕೊಟ್ಟು ಅವು ಒಂಚೂರು ಬೇತೆ ವಿಷಯ ಮತ್ತು ದೂರ ಆದಿತ್ಯ ದೂರನೇ ಆತನು ನನ್ನ ಒಂತೆ ಮುಟ್ಟ ಬಾರಿ ಬಂಗಂಡು ಅಂಚೆತ್ತೆ ಎಂಕ್ಲಿಗೆ ಬಾಲಕೃಷ್ಣ ಭಟ್ರನ ಮಗೆ ರಂಗಭಟ್ರು ಬಕ್ಕಾರನ ಮೆಗ್ಗೆಲ್ಲ ಮತ್ತೆ ಬತ್ತದಕ್ಕೆ ಉಳ್ಳಾಯನ ಪೂರ ಕೆಲಸ ಮಲ್ಪೇರು ಅಕ್ಲು ಎಂಕ್ಲಿಗೆ ಈತೆ ಪಂಡ ಸಂಬಳಗುಂದಾಲತ್ತು ಉಳ್ಳಾಯನಂಜಿ ಶ್ರದ್ಧೆಡು ಬತ್ತದ ಅಕ್ಲು ಕೆಲಸ ಮಲ್ಪೋರು ಪ್ರತಿಯೊಂದು ಎಂಕ್ಲು ಯಾರಿಗೆ ಗೌರವ ಕೊರ್ದು ಎಂಕ್ಲು ಅಕ್ಲೇನು ಲೆಪ್ಪುವ ಬೊಕ್ಕ ನಂಗೆ ಸರಿಯಾದ ಅದು ಇವೋ ಸರಿಯಾದ ಆರು ಕೆಲಸ ಮಲ್ತಂದು ಉಳ್ಳೇರು ದೇವರಾಜ್ ಹಲೋ ನಮಸ್ಕಾರ ನಮಸ್ಕಾರ ನವೀನ್ ತನ್ನಾಗಿ ಮುಕ್ಕಲ್ದಾರೆ ಕಂಚನೆ ಪದ್ಮನಾಭರಿ చూడు ఊళ్ళో వచ్చి క్షేత్ర ಬೆಳಗೋಡುಂದಾಂಡ ಅಲ್ಪ ಚಾಕಿ ಮಲ್ಪುನಕಲ್ಲ ನಿಷ್ಠೆ ಅಂದು ಮುಖ್ಯ ಅಂಚನೆ ಮುಕ್ಕ ನವೀನ್ ತನ್ನ ಗೊತ್ತು ನಂಗೆ ಒಂಜಿ ಕಾರ್ಯಕ್ರಮ ಮಲ್ತದ ಮುಕ್ಕಲ್ದಾರ್ನ ಒಂಜಿ ನೆಟ್ ತುಳುಕೂಟ ಅಂದು ಫೋಟೋ ಆರು ಎಂಕ್ ಇತ್ತೆಲ್ಲ ನೆನಪುಂಡು ಎನ್ನ
ಎಂಕಾದ್ರೆ ಕೊಟ್ಟು ಮರ್ಯಾದೆ ಎಂಕ್ಲೆ ನಂಜಿ ಏತು ಪೊರ್ಲುಡು ಆ ಕಾರ್ಯಕ್ರಮಕ್ಕೆ ಭಂಗ ಬೈದೇರು ಪಂಡ ಅವು ಇತಳೆಯನ್ನು ನೆನೆತೊಂದುಪ್ಪೆ ಬೊಕ್ಕ ಅರನ ತೂನಾಗ ಅವು ತಾರಾಯ್ತಲ್ಲ ಕಾರು ಗಟ್ಟಿ ಬಿದಾಡಿ ಗಟ್ಟಿ ಆಯ್ತಾ ಉಲ ಏತು ಮೃದು ಉಂಡು ಬಂಡ ಎಂಕ ಅನುಭವ ಆಗ್ತದೆ ಯಾರು ಮಸ್ತ್ ಕಡೆಟ್ ಅರ್ನ ಕಾರ್ಯಕ್ರಮಕ್ಕೆ ಮತ್ತ ಪವನಾಗ ತೂತೇನ ಆರು ಒಂಜಿ ಏತ್ ದೈವದ ಮಿತ್ ಆರು ಯಾಕಡೆ ಸ್ವಾಮೀಜಿಲು ಪನ್ಲೆಕ್ಕನೆ ಎದುರು ಬಂದಿ ಅವು ಕೆಲವರಿಗೆ ಆಪುಚಿ ಕ್ಷೇತ್ರ ಬಾರಿ ಪೊರ್ಲುಡು ಆಗ್ತದೆ ಬಕ್ಕ ಅಜ್ಜರಿ ಅವನು ಆ ಕಮಿಟಿ ದಯಾನಂದ ಅನ್ನಾಡು ಸತೀಶ್ ಶೆಟ್ಟಿ ಉಡುಪಿ. ಹಲೋ, ಅಲ್ತ ಆಡಳಿತ ವ್ಯವಸ್ಥೆ ಇಂಚ ಆಡಳಿತ ವ್ಯವಸ್ಥೆ ದುಂಬು ಕಮಿಟಿ ಇತ್ತುಜಿ ಇತ್ತೆ ಜೀರ್ಣೋದ್ಧಾರ ಸಮಿತಿ ಆಡಳಿತ ಕಮಿಟಿ ಪಂಡದು ಉಂಡು ಐಟ್ ನಮ್ಮನೆ ಜವಣಿಯರು ಬೊಕ್ಕ ಐಟ್ ಆಡಳಿತ ಕಮಿಟಿಡ್ ಎಂಕ್ಲನ ತೋಕುರ ಗೊತ್ತು ಉದಯಕುಮಾರ್ ಶೆಟ್ರು ಗೌರವಾಧ್ಯಕ್ಷರಾದುಲ್ಲೇರು ಬೊಕ್ಕ ಎಂಕ್ಲನೆ ದುಂಬು ಗಡಿಬತ್ತಿನಾರ ಮಗಿ ದಯಾನಂದ ಶೆಟ್ಟಿ ಆರು ಇತ್ತೆ ಅಧ್ಯಕ್ಷ ಆದುಲ್ಲೇರು ಬೊಕ್ಕ ಸುಧಾಕರೆ ಮಕ್ಕಳು ಮಾತ ಜವಣಿಯರ್ಲ ಇತ್ತದು ಇತ್ತ ಆಡಳಿತ ಸಮಿತಿ ಎಡ್ಡೆ ರೀತಿ ನಡೆತದು ಪ್ರತಿ ಒಂಜಿ ಕಾರ್ಯಭಾಗನ ಸಮಿತಿ ಮಲ್ಪುಡು. ಉಮೇಶ್ ರೈ, ನಮಸ್ಕಾರ. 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 ಜನ್ನ ನೋಡ್ತೇನೆ ನಾನು చాలా జన్న ఇదాతి గుర్తుండే నామైతే పాత కడెట్ల మూల మైసందాయి అంటే ఇప్పే ఉల్లయనొట్టుకున్న నందిల ಬಾಕಿದ ಹೇಳೊಪ್ಪುನ ಮೈಸಂದಾಯಲ್ಲ ನಿಕ್ಲನ ಒಟ್ಟುಗು ಐಕ್ಯ ಆದ ಸೇವೆನ ದಯಬಂಡ ನಂದಿ ಗೋಣೆ ಬಂಡ ನಮ್ಮ ಬಂದ್ಬಿ ಮೈಸಂದಾಯಾಗ ನಂದಿಗೆ ಉಲ್ಲಯನೊಟ್ಟುಗುತ್ತಿನ ಅಂತೆ ಒಂದು ಸಂಶಯ ಅಂಚ ಅವ್ರ ಅಡ್ಡಲ ಐಕ್ಯ ಆದ ಸೇವೆನ ನಂದಿ ಗೋಣೆ ಒಟ್ಟು ಐಕ್ಯ ಆದ ಸೇವೆನ ಅತ್ತ ಮೈಸಂದಾಯ ಬೇತೆನೆ ಉಂಡ ಅನ್ಪ నుంచి ಎನ್ನೊಂಜಿ ಜಿಜ್ಞಾಸೆ ಯಜಮಾನ್ರೆ ಜಿಜ್ಞಾಸೆ ಸಹಜವಾಗಿ ಜಿಜ್ಞಾಸೆ ಉಪ್ಪುನೇ ಪ್ರತಿ ಮೈಸಂದಾಯಿ ಎಂದು ಪಂಡ ಏರು ನಂದಿ ಗೋಣೆ ಎಂದು ಬಂದಾಗ ನಂದಿ ಬೊಕ್ಕ ಗೋಣೆ ಇಟ್ರಡ್ಲ ಉಂಟು ಗೋಣೆ ಎಂದು ಮನ್ಪಿನ ಏರು ಐಕ್ಯ ಆದ ಸೇವೆ ನಾವು ಪಂಡ ಬಾಕಿ ದೇವೆಲ್ಲ ನಮ್ಮ ಮೂಲಗು ಮೈಸಂದಾಯ ಬೋಡು ಬಾಕಿ ದೈವಲಗು ಮೈಸಂದಾಯ ಬೋಡು ಒಟ್ಟಿಗೂ ನಂದಿ ಬೋಡು ಪ್ರಾರ್ಥನ ಪ್ರಕಾರ ಇಂಚಕ್ಕೆ ಮೈಸಂದಾಯನ ಪ್ರಾರ್ಥನ ಬೇತೀನಿ ಸೊಲ್ಮೇಲಣ್ಣ ನಂದಿ ಗೋನನ ಪ್ರಾರ್ಥನೆ ಬೇತೀನಿ ನಂದಿ ಗೋನಿ ಪನ್ಪಿನಿ ನಂದಿ ಗೋಣಿ ಎಂದು ಅನ್ಪಿನಿ ಅವು ಪನ್ನಕ ದಷ್ಟಪುಷ್ಟತ್ತಿನಕ್ಕೆ ಗೋಣಿ ಎಂದು ಅನ್ಪಿನಿ ಅವು ನಂದಿ ಅಂದ್ ಅವು ಬೋರಿ ಅವು ಇರುವತ್ತು ಅಂತೂ ನಂದಿ ಗೋನೆಲ್ಲ ಮೈಸಂದೆಲ್ಲ ರಡ್ಡಲ ಐಕ್ಯವಾದ ರಡ್ಡಲ ಮಾತ್ರ ಒಂದೇಟು ಉಂಡು ಮೂಲಸ್ಥಾನ ಉಂಡು ರಡ್ಡಲ ಇತ್ತ ಮೊಗತ ಸ್ವರೂಪ ಇಂಚ ಇರುತ್ತ ಅವು ಇರುತ್ತ ಲೆಕ್ಕದ ಹೆಂಗ ಅವು ನಂದಿನ ಲೆಕ್ಕದ ಇರುತ್ತ ಐತೆ ಪನ್ಪಿನಿ ಒಂದು ಮೈಸಂದಾಯನ ಮುಗ ತೊನಿ ಕ್ರಮನೇ ಬೇತೆ ಈ ಮುಗತ ಕ್ರಮನೇ ಬೇತೆ ಈ ನಮ್ಮನ್ನ ಮುಗ ಓಲ್ಲಚ್ಚಿ ಓ ನಂದಿಗೋ ನನ್ನ ಮುಗ ಈ ಕ್ರಮತ ಮುಗ ಓಲ್ಲಜ್ ಕಣ್ಣು ಮಾತ ಮಲಮಲ್ಲ ಬೊಕ್ಕ ಕುದ್ಯ ಮುಗ ಈ ಟೈಪ್ ಉಂಡು ಬೊಕ್ಕ ಮೈಸಂದಾಯನ ಮುಗನ್ನ ಮಂಡಿಡ್ ಸರಿ ಕುಳ್ಳುಂಡು ಉದ್ದ ಬರು ಅಂಚೆ ಅವಳು ಕುಡು ಕೊಲ್ಪಿನಿ ಕುಡುಗೊಲಸಿ ಸಂತೋಷ್. ಹಲೋ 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 ಸಂತೋಷ್ ಅಭಿಲಾಷ್ ಪಾತೆರ್ಲೆ ಹಲೋ ಮುಕ್ಕಂದರೆಗ್ಲ ನಮಸ್ತೆ. ನಮಸ್ತೆ ನಮಸ್ತೆ ಅಣ್ಣ ನಮಸ್ತೆ. ನವನೀತ್ ಶೆಟ್ರೆಗ್ಲ ಪದ್ಮನಾಭ ಪಾಂಬದೇರೆಗ್ಲ ನಮಸ್ತೆ. ನಮಸ್ಕಾರ. ಯಾನು ಬಂಟೋಲ್ಲ ಅಭಿಲಾಷ್ ಬಂದ್ ಪಾತೆರ್ಲೆ ಪಲ್ಲೆ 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 ಅಣ್ಣ ಕೇನುಜಿ ಗಟ್ಟಿ ಪಾತೆರ್ಲೆ ಇಂಕ್ಲ ಕಂದೇವ್ದ ಕುಟುಂಬದಲ್ಲೆಲ್ಲ ಕಂದೇವ್ಲೆ ಅಂದೆ ಈ ರಡ್ಡೊಂಡದಿಂಚಿ ಕೊರೋನಾ ವಂತಿನ ಮಾಮಾರಿ ಎಟ್ಟು ಬರ್ರೆಲ್ಲ ಒಂದಿತ್ತು ಜಾತ್ರೆದ ಟೈಮ್ ನಾನು ಮಸ್ತ್ ಜನ ಕಾತ ಜತೆ ದೇಶಗೆ ಬೈದನು ಅಂಚಾತಿನ ಈ ಕೊರೋನಾ ಮಹಾಮಾರಿನ ಉಳ್ಳೇದು ಐನಾತ್ ಬೇಗ ಮಾತ ಇತ್ತಿನ ಪೂರ ಇಡ್ಲ ಕಮ್ಮಿ ಮಲ್ಪಡುದು ಪ್ರಾರ್ಥನೆ ಮಲ್ತು ನಾವು ಮಾತೆಲ್ಲ ಐತ ಬಗ್ಗೆ ಪ್ರಾರ್ಥನೆ ಮಲ್ತಂದಿಲ್ಲ ಮೇಲ್ಕಾಲ ಗಂಡಲ ಬಲೆ ಅನ್ನಂದೆ ಸ್ವಲ್ಪ ಸ್ವಲ್ಪ
ಈ ಸಲ ಎಂಚಮಂತಂದು ಈ ಸತಿ ಅವೆ ನೇಮ ಮಲ್ದನು ಕಟ್ಟುಗಟ್ಟಲೆ ನೇಮ ಮಲ್ದನು ಆಂಡ ಎಂಕಲ ಮನಪೂರ್ವಕವಾದ ಆಯ್ತ ಡೇಟ್ ತುಪಾನು ಬರ್ಸ ಬರ್ಸೋಡು ಚಂಡಿ ಅದು ಮಲ್ದನು ಆಂಡ ಎಂಕಲಿಗೆ ಮನಸ್ಸು ನೆಮ್ಮದಿಜ್ಜಿ ಕ್ರಮಬತ್ತಾದ ಒಂಜಿ ಉಲ್ಲಾಯನ ನೇಮ ಆಯ್ಜತ ಒಂಜಿ ಎನ್ನೊಂಜಿ ಅಭಿಪ್ರಾಯ ಎಂಚಗೇಂದಂಡ ಯಾನ್ ಮಸ್ತ್ ಜಾಗಗೆ ಯಾನ್ ರಾಜನ್ ದೇವದ ಕಡೆಗೆ ಹೋಗ್ಬೇಕು ಮಸ್ತ್ ಕೊಟ್ಟು ಸಮಿತಿಲ್ ಮತ ಉಂಡು ಆಂಡ ಕಂಡೇದಾತು ಒಂಜಿ ಧೈರ್ಯೋಡು ಒಂಜಿ ನೇಮ ಮಲ್ತಿನ ಒಂಜಿ ಸಮಿತಿ ಪನ್ನಗ ಒಂಜಿನ ಧೈರ್ಯ ರಡ್ನಿ ಎಂಜಿನ ಕೇಂದ್ರ ಉಲ್ಲಾಯನ ಮಿತ್ತದ ಒಂಜಿ ಪ್ರೀತಿ ಎಂಕುಲು ಆ ಜಾಗ ಪರಿಸ್ಥಿತಿ ಅಂಚ ಇತ್ತನು ಎಂಕುಲು ಆ ಜಾಗಡು ಒಂಜಿ ಪುಟುದು ಎಂಕುಲು ಮಲ್ತು ಜನ ಎಂಕುಲು ಪುಟುದು ದಾದ ಪ್ರಯೋಜನ ಪನ್ಪಿ ಲೆಕ್ಕ ಅವು ಸಮಿತಿ ದೈವ ಬೆಂದಿನ ದೊಡ್ಡ ದೊಡ್ಡ ಮಲ್ತದ ಖರ್ಚು ಮಾತ ಕೊಡ್ಲ ಮಲ್ಪೇರು ಮೂಲ ಅಂಚತ್ ಸಂಪಾದನೆ ಇಜ್ಜಿ ದೊಡ್ಡ ಬರ್ಪುಜಿ ಆಂಡಲ ಆಕುಲು ಆ ರೀತಿ ಮಲ್ದೇರ್ ಬಂದ ಉಲ್ಲಾಯಗಳ ವಾಕಲಿಗಳ ಮಾತ್ರ ಗೊತ್ತು ಆಯ್ತಾ ಒಂಜಿ ಫಲ ಅವು ಎಂಚಕೆಂಡ ಅವಳು ಐತೆ ಜೀರ್ಣೋತ್ತರ ಬ್ರಹ್ಮಕಲಶಾದ ಸರ್ವಸಾಮಾನ್ಯ 10-14 ವರ್ಷ ಮಟ್ಟ ಆಂಡ್ ಅವಳು ಏರು ಮನಸ್ಸಾಕ್ಷಿ ಆದ ಉಲ್ಲಾಯನ ಸೇವೆ ಮಲ್ದೇರು ಅಕಲೇನ 6 ಎಡ್ಡೆನೇ ಮಲ್ದಿ ಆ ಬಗ್ಗೆ ದಾಲ ಪನರಜಿ ಆ ಸಮಿತಿ ದಕ್ಕಲು ಅಂಜನೆ ಪ್ರತಿ ಊರಿಲ್ಲ ಆಯ್ತು ದುಮ್ಮು ಅಂತದ್ದು ಭಾರಿ ಪೊರ್ಲು ಅವು ಎಂಚ ಇತ್ತನು ಒಂಜಿ ಬರ್ತರು ಇನ್ನಕ್ಕೆ ಎಂಚ ನಡತ್ತನು ಅವು ಸಮಿತಿಯೇ ಮುಖ್ಯ ಅವು ಅಕಲೆ ನಮಗೆ ಬರ್ತರು ನೆನವರಕ್ಕೆ ಮಲ್ಪೊಡಿ ರವೀಶ್ ಶೆಟ್ಟಿ ಹಲೋ ಮೂರು ಜನ ಕ್ಲಾಸ್ ಮೇಲೆ ಎಕ್ಕಡ ಒಂಜಿ ಗುಜರಾನ್ ಬಲಿತ ಪಂಡರಿ ಪಂಬದರ್ನೆಟ್ ಗುಜರಾನ್ ಬಲಿತಗಲೇ ಕೋಲ ಕಟ್ಟೋಡು ಬಂಡರ್ ಬಕ್ಕ ವರ್ದೊಡೆ ಕಟ್ಟಾಂಡ ಬಚ್ವೇದಗಲೇರ ಕಟ್ಟೊಂದಿತ್ತೇರು ಅವೇಡ್ ಬಕ್ಕ ಮೇರೆಗೆ ಎಣ್ಣೆ ಒಟ್ಟ 5 ವರ್ಷ ಪೋಯಿನೇಡ್ ಬಕ್ಕ ಎಣ್ಣೆ ಏನೇನ ಬಂಡೇರ ಅವು ಅಲ್ಲೇ ಬಕ್ಕ ಕಟ್ಟಾಂಡ ಅವು ಏನಂತ ಒಂಚೂರು ಬೋಡುತ್ತದೆ ಎಂಚಕೆಂಡ ಜಾರಪ್ಪ ಪಂಬದೆ ತೀರ್ ನೀಡ್ಬೇಕ ಮುಕ್ಕಲಲ್ಲಿ ವಿಷಯ ಗೊತ್ತುಂಟು ಜಾರಪ್ಪ ಪಂಬದೆ ತೀರ್ ನೀಡ್ಬೇಕ ಬೇತೆ ಜನಕ್ಕಳು ಕಟ್ಟಿಯರು ಬೇತೆ ಬರಿತಾಕಳು ಆಯ್ತು ಮಾತ ಅಲ್ಲೋಲ ಕಲ್ಲೋಲ ಅವು ಮುಕ್ಕಲ್ಲೆಲ್ಲ ಗೊತ್ತುಂಡು ಕಡೆ ಕನಗ ಮುಕ್ಕಲ್ಲೆಲ್ಲೂ ಅವು ಸುರುಟ ಅಲ್ತರ ಎಂಕಲ್ಲಿಟ್ಟು ಉರಿಯನ್ಕೆ ಎಂಡಿರು ಅವು ಆಯ್ಜಿ ಬೊಕ್ಕ ಯೋಗೋಡು ಎಂಕತ್ತನ ಧಾನ್ಯ ಎಂಕಲ ಕುಟುಂಬದಕ್ಕಳು ಎಂಕಲ್ ಒಂದೇ ತಕ್ಕಳು ಕುಟುಂಬ ಪನ್ನಗ ಎಂಕಲೆಟ್ಲ ಸರ್ವಸಾಮಾನ್ಯ ನಿಕಲೆಟ್ ಎತ್ತು ಬರಿ ಅತೇ ಬರಿ ಎಂಕಲೆಟ್ಟು ಎಂಕಲೆಟ್ ಬಂಗೇರ ಗುಜರನ್ ಸಾಲ್ಯನ್ ಒಂದು ಮತ ಆಂಡ ಎಂಕಲೆಟ್ ಹೆಚ್ಚು ಗುಜರನ್ ಬಂಗೇರ ಒಂದೇ ಹೆಚ್ಚು ಉಪಯೋಗ ಮಲ್ಪ ಬೊಕ್ಕ ಪೆರ್ಗಡೆ ಅವ್ನು ಮತ ಬರಿ ಮಸ್ತ್ ಉಂಡು ಅಂಡ ಎಂಕಲ್ನ ಇತ್ತೋರ್ತು ಎಂಕಲ ಗುಜರನ್ ಬರಿ ಒಂದು ಪೆರ್ಗಡೆ ಒಂಜಿ ಸಂಬಂಧ ಆತ ನಿಂಗೆ ಕೊಲ್ಪಲ ಇಂಕ ತೋಜುಜಿ ಇಂಕ ಆತ್ ಎನ್ನ ಮಟ್ಟಗಿಜ್ಜಿ ಅಂತೂ ಆ ಪ್ರಕಾರ ಒಂಜಿ ನಡ್ತಂತರು ಆಕೆರಿಗಾನಾಗ ಮುಕ್ಕಲ್ಲಲ್ಲಿ ಬಂಡೇರು ಪದ್ಮನಾಭ ಈ ಬತ್ತದ ಗೊತ್ತುಂಡೆ ಕಂಡಿಯೋಡು ಉಲ್ಲಾಯನ ಎಣ್ಣೆ ಶಾಶ್ವತ ಪಂಡ ಒಂಜಿ ಪಂಬದಿ ಯಾಪ ಎಣ್ಣೆ ಗೆತ್ತೊಂಡೇನ ఆయన ಜೀವಮಾನ ಮುಟ್ಟ ఆయన ಅಂತ್ಯ ಮುಟ್ಟ ಆಯ ಉಲ್ಲಾಯನ ಚಾಕಿರಿ ಮಲ್ಪೊಡು ಖಾಲಿ 1 ವರ್ಷ ಬತ್ತದು 2 ವರ್ಷ ಬಂತಂದ ಬರ್ಕತ್ ಅವ ಪನ್ನರ ಬಂಡ ಬುಕ್ ಅವಳು ಈ ಪೂರ್ತಿ ಈ ಜಾಕೆಟ್ ಪಂಡ್ರೆ ಬಲ್ಲಿ ಎಣ್ಣೆ ಆಯ್ಬಕ್ಕ ಆಯ್ನ ಪರ್ಯಂತ ಉಪ್ಪೋಡು ರಡ್ನೆ ಬೊಕ್ಕೋರಿ ಐತೆ ದೇವರ ನಡಪುರ್ನ ಪದ್ಮನಾಭ ಬೇರೆ ಬೊಕ್ಕ ಎಣ್ಣೆ ಕೊರ್ದೇ ಪಂಬದ 1 ವರ್ಷ 2 ವರ್ಷ ನಕಲಿ ಬರ್ಕತ್ತಜ್ಜಿ ಅವು ಶಾಶ್ವತ ಅತ್ತವು ಅಕ್ಕಲ್ನಂತ ಆರೋಗ್ಯಗಳು ಬಿಟ್ಟು ಬರ್ಕೊಂಡು ಬಕ್ಕ ಬಾಕಿ ವಿಷಯಗಳು ಅಕಲಿಗೆ ಬರ್ಕತ್ತಜ್ಜಿ ಐಕೆ ಕಂಡಿಯೋಡು ಎಣ್ಣೆಗೆ ತೊಂದೇ ಕಂಡಿಯೋದ ಅವಳ ಎಣ್ಣೆ ಗುರುಪಿನ ಎಂಚಕ್ಕೆ ನನ್ನ ಗುಜರನ್ ಬರಿತಕಲಿಗೆ ಎಣ್ಣೆ ಗುರುಪಿನ ಪದ್ಧತಿ ಗುಜರನ್ ಬರಿತಕಲಿಗೆ ಎಂಕ ಪನ್ನಗೆ ಸುರುಟು ಕಟ್ಟರೆ ಎಂಕಲ್ನ ಅಪ್ಪೆ ಮತ ಅದ ಎನ್ನ ಅಪ್ಪೆ ಅತ್ತನ ಪಂಡೀರ ಅವ್ಲು ಮತ ನೇಮ ಕಟ್ಟನ ನಂಡ ಅವಲಂತೆ ಬರ್ಕತ್ ಕಮ್ಮಿ ಮಸ್ತ್ ವಿಷಯಲು ಎಂಕಲ್ ತೆರಿನ ಮಟ್ಟಿಗೆ ಇಂಚ ಮತ ಆತಂಡು ಇಂಚಿನ ಮತ ಒಂಜಿ ವಿಷಯಲು ನಾಂಡ ಎಂಕದಾದ ನಾ ಜಾಗ ಚಾಕಿರಿ ಮಲ್ಪನ ಒಂಜಿ ಭಾಗ್ಯ ಎತ್ತಂಡು ಬೊಕ್ಕ ಯಾನು ಸುರುಟು ದಿಂಚಲು ಎಂಚಕ್ಕೆ ನಂಡ ಯಾನೊಂಜಿ ಕೆಲಸಕ್ಕೂ ಕೈ ಪಾಡಿದ ಎಂಕ ಭಾರಿ ಕ್ರಮಟ ಅವಳು ಒಟ್ಟಾರೆ ಮಲ್ಪನ ಪದ್ಧತಿ ಯಾನತೆ ಉಲ್ಲಾಯನ ಎಣ್ಣೆ ಗೆತೋ ನೀಡ್ಬಕ್ಕ ಎನ್ನ ಅನುಷ್ಠಾನದಾದ ಉಂಡು ಬಂದು ಅವು ಕಂಡೇದಾಕಲೆಲ್ಲ ಗೊತ್ತುಪ್ಪಂದು ಯಾನು ಎಂಚಿನ ಮಲ್ಪೆ ದಾದ ಕತೆ ಬಂದು ಅನುಷ್ಠಾನ ಬನ್ನ ದಾದಕ್ಕೆ ನನ್ನ ಜೆತ್ತಿನ ಪಜೆಡ್ ಲಕ್ಕದ ಶುರುವಾಪನ ಅನುಷ್ಠಾನ ಖಾಲಿ ಎಣ್ಣೆಗೆ ತೊಂದ್ರೆ ಖಾಲಿ ಅನುಷ್ಠಾನ ಮಲ್ಪನತ್ತು ಅಂದ್ರೆ ಎನ್ನ ಅನುಷ್ಠಾನ ಇಂಚ ಉಂಡು ಕೇಂಡ ಜೆತ್ತಿನ ಲಕ್ಕಿ ಸತಿಯನ್ನ ಬಲತ ಮೆಟ್ಟು ಕೃಷ್ಣದೇವನ ಪಟ್ಟ ಉಂಡು ಸುರುಟಿ ಅನ್ನು ತೂಪಿನ ಲಕ್ಕಿ ಸತ ಕೃಷ್ಣದೇವನ ಪಟ್ಟ ಉಂಡು ತೂಪಿನ ಅಲ್ತರ ಲಾಕದ ಬೋಪಿನ ಕನ್ನಡಿ ತೂಪಿನ ನನ್ನ ಮೋನೇನು ಅಲ್ತರ ಸೀದಾ ಬರ್ಪಿನ ಕಟಿಲ್ದ ಉಲ್ಲ ಅಲ್ಲಿನ ಪಟ್ಟ ಉಂಡು ಅವೇನು ತೂಪಿನ ಅಲ್ತರದ ಉಲಾಯ್ ಬೋಪಿನ ಬಪನಾರ್ದ ಪಟ್ಟ ಉಂಡು ಅಡೆ ವರದ ಲಕ್ಕಿ ಸಾತಕ ಕಾರ್ಯಕ್ರಮ ಮುಗಿನ ಅಲ್ತರ ಕೂಲಿ ದೇಕನು ಮೋನೆ ದೇಕನೆ ಸೀದಾ ಬರ್ಪಿನ ಉಲಾಯ್ ಪೋರಲ್ಲಜ್ಜಿ ಚಂಡಿ ಗುಂಟು ಬರ್ಪಿನಿ ತುಳಸಿ ಗಟ್ಟದ ಅಡೆ ಬರ್ಪಿನಿ ಅವಳು ತುಳಸಿ ನೀರು ಮೈಪುನು ತುಳಸಿ ನೀರು ಮೈತೆ ಎಂಕಲ್ಲ ಕೆಲವು ದೈವ ದೇವರೇನು ಮಾತ ಪೂರ ತಿರುಪತಿ ಮುಟ್ಟ ನೆನೆ ಪರೆಂಡು ಅವು ನೆನೆತನು ಉಲಾಯ್ ಬತ್ತದ ದೇವರಿಗೆ ಪೂರ ಪೂದಿದ್ದು ಅವೊಂಜಿ ಆರತಿ ಮತ ಮಲ್ತ ಎಂಕಲ್ಲ ಕಟ್ಟುಕಟ್ಲೆದ ಆರತಿ ಇದಲ್ಲ ಮಲ್ಲ ವಿಷಯ ಅಲ್ತರ ಒಕ್ಕ ಎಂಕೊಂಜಿ ಒಂಜಿ ಪೊರ್ತರು ಈ ಎಣ್ಣೆಗೆ ತೊಂದು ಬಾರಿ ಮಲ್ಲ ಸೋಲ್ತಾಗನ್ ಅವು ಎಂಚಿನ ಮಂದಿ ಅನ್ ಪನ್ ಪೂಜೆನು ಐಕೆ ಹಿಂಗೆ ಒಯ್ಕಲ ನಿಮೂರ್ತಿ ಆಯ್ಜಿ ಅಕೇರಿಗಾನಾಗ ಪೋದು ಎಂಕಲ್ನ ವೆಂಕಟರಮಣ ನರಸಿಂಹದೇವರನ ದರ್ಶನ ಉಂಡು ದರ್ಶನೋಡು ಕೇಂಡು ದರ್ಶನೋಡು ಆರನ ಭಾಷೆಡನ್ನು ತೀರ್ಮಾನ ಕೊರಿಯರು ಯಾನು ಮಂತ್ರ ಬಂಟೆ ಈ ಮಂತ್ರ ಉಂಡು ಕಾಂಡೆಲ ಬೈಯಲ್ಲ 107 ಸರ್ತಿ ಪನ್ಲ ನಿಕ್ಕೆ ಎಡ್ಡೆ ಹಾಕೊಂಡು
ಪಂಡ ಬಂಡೀರ್ ಅಲ್ತಡ್ ಬೊಕ್ಕ ಇತ್ತ ಸಾಮಾನ್ಯ ಆಜೆಲ್ ವರ್ಷದುಂಚಿ ಅವು ಒಂಜಿ ಐಕೊಂಜಿ ಸೇರ್ಪಡೆ ಮಲ್ದೆ ಅಲ್ತಡ್ ಬೊಕ್ಕ ಎಂಕಲೆಗೆ ಎಂಕಲ ನರಸಿಂಹದೇವ್ರಿ ನನ್ನ ಕಣ್ಣು ಜಪ್ಪಾದ ಕೊಡ್ತೀರ ಅವು ಒಂಜಿ ಮಂತ್ರೋಡು ಬೋಡಾದು ಆ ಮಂತ್ರ ನಾನು ಬಾಕಿದಕ್ಕೆಲ್ಲ ಕಷ್ಟ ಬೇದನೆಗಳು ಮಸ್ತ್ ಜನಕ್ಕೆ ಬಂತೆ ಮಸ್ತ್ ಜನ ಎಡ್ಡೇತಾರ ಆ ಮಂತ್ರ ಉನ್ಯನ್ನ ದಿನಚರಿ ಬೊಕ್ಕ ಕಂಡೇದಾಯನದಲ್ಲಿ ಮಸ್ತ್ ಕ್ರಮ ಉಂಡು ಮಾತ್ರ ಎಂಕುಲೆಗೆ ಫೋನ್ ಉಂಟು. ಹಲೋ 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 ಏರಿ ಬರ್ಬಾರ್ದು ದೀಪ್ತಿ ಬಂದೆ ಹೆಜ್ಜೆ ಮಾಡಿದ್ದೆ ಶಂಕರ್ ಹೆಜ್ಜೆ ಮಾಡಿ ವಾಹ ನಮಸ್ಕಾರ ನಮಸ್ಕಾರ ಹಾ 3 ಜನಕ್ಲ ಬಿನ್ನೆರೆಗ್ಲ ಸೊಲ್ಮೇಲೆ ನಮಸ್ಕಾರ ಒಂದ್ ಪ್ರಶ್ನೆ ಇತ್ತಂಡ ಕಂಡೆ ಉಗ್ಲ ಸಸಿತ್ಲಗ್ಲ ದಾದ ಸಂಬಂಧ ಕೇಂದ್ರ ಇತ್ತಂಡ ಈರು ಎಕ್ಕಡಿಂಚ ತೂಜರಮ್ಮ ಕಂಡೆ ಉಗ್ಲ ಸಸಿತ್ಲಗ್ಲ ಸೊಲ್ಮೇಲು ಸಂಬಂಧ ಪಂಡ ಉಲ್ಲಯ ಸುರು ಬೈದಿನೇ ಸಸಿತ್ಲ ರಾಜ್ಯವು ಉಲ್ಲಯ ಸುರು ಬತ್ತದ ಸಾರಂತಾಯಗರ ನೆಲೆ ಅದು ಅವಳು ಸಾರಂತಾಯಾಗ ಕೆಲವು ಅಭಯನು ಕೊರ್ದು ಅಲ್ತ ಬೊಕ್ಕ ಗರಡಿ ಬೊಗ್ಗುದು ಅವಳು ಕಾಂತಬಾರೆ ಬುಧವಾರೆ ಅಕಲು ಪಡ್ಡಾಯ ಬಾಗಿಲು ತೋರ್ದು ತೆನ್ಕಾಯಿ ಬಡಕಾಯಿ ರಾಜ್ಯ ಬರ್ತದೆ ಕಾಂತಬಾರೆ ಬುಧವಾರೆ ಅಲ್ತ ಬೊಕ್ಕ ಅವಳು ಪಂತಿನ ಸಸಿತ್ತಲು 4 ಒಂಜಿ ರಾಜ್ಯ ಸೇರ್ದು ಕಂಡೇದ ಬೋಡು ಬತ್ತದು ನಿಕ್ಕುಲು ಬಾಲ್ಭಂಡಾರ ಕಂತರಡ ಮೂಲು ಮಾತ್ರ ನಿಕ್ಕು ಸಿರಿ ಸಿಂಗಾರದ ನೇಮ ಎಂಕ್ಲ ಸಿರಿ ಕಂಚಿ ವೆಂಚಿದ ನೇಮ ಬಂಡದು ಸಸಿತ್ತಲ ರಾಜ್ಯಡು ಉಲ್ಲಯ ನುಡಿಗೊರ್ತೇನೆ ಅವೇ ಸಂಪ್ರದಾಯ ಪ್ರಕಾರ ಇನಿಕ್ಲ ಕಂಡೆ ಹೊಡೆದು ಸಸಿತ್ತಲ ರಾಜ್ಯದಕ್ಕಲು ಬತ್ತದು 4 ಒಂಜಿ ರಾಜ್ಯ ಸೇರ್ದು ಭಂಡಾರ ಕೊಣದು ಇನಿಕ್ಲ ಆ ವಿನಿಯೋಗಗಳು ನಡೆತಂದು ನಮ್ಮ ಇನಿಕ್ಲ ಆ ಕಂಡಿಯದ ಬುಡ್ಡ ಉಲ್ಲಯ ಪತ್ತೆರೇನು ಮಾತ ಒಟ್ಟು ಮಲ್ತ ಉಲ್ಲಯ ಪೊರ್ಲು ಮಲ್ಪ ಇನಿಕ್ಲ ನಮ್ಮ ಕಾಂತುಲಕ್ಕನ ಬಿರ್ಕಾರೆ ಮುಖಾಂತರ ಎಡ್ಡೆ ರೀತಿ ನಡಪಲೆಕ್ಕ ಆ ಉಲ್ಲಯ ಅನುಗ್ರಹ ಮಲ್ತ ನಡಪುರ ರವೀಶ್ ರವೀಶ್ ಪಾತಿರ್ಲೆ ಒರಿ ಉಲ್ಲಯೇ ಐವರು ಸತ್ಯರು ಅವರು ಪಾತ್ರಿ ನಕಲು 8 ಜನ 3/4 ದಿನ ಅಕುಲು 4 ಜನ ಪಂಡ ಬಂಟನ್ ಮಲ್ಪೂಜ ಧರ್ಮಣೆಮ ಅಲ್ಲ ಧರ್ಮಣೆಮ ದರ್ಶನ ದರ್ಶನ 4 ಜನ ರಡ್ಡು ಜನ ಸಿಟ್ರಿನಕುಲು ರಡ್ಡು ಜನ ಪೂಜಾರ್ಲು ಕಾಂತೇರ್ಜಿ ಮಹಾದಿಗಲ ಕೊಡಮಂದೆ ಆಗಲ ಸಿಟ್ರಿನಕುಲು ಜಾರಂದೆ ಆಗಲ ಜುಮಾದಿಗಲ ಪೂಜಾರ್ಲು ಐಕ್ ದತ್ತ ಬಲಕ್ ಉಂದುಂಡೆ ವಾವಾ ಜಾಗೆಡೇರು ಉಂಡು ಬಲತ್ತ ಬಾವಕೊಡು ಸುರುಟು ಉಂಡು ಮಲ್ಪುನಾಗ ಎಕಡೆ ವಿಡಿಯೋ ನಮ್ಮ ತುಯ್ಯ ಕ್ಲಿಪ್ಪಿಂಗ್ಸ್ ಇರ್ತದೆ ಬಲತ್ತ ಬಾಗೋಡು ಕಾಂತೇರಿ ಜುಮಾದಿಲ ಕೊಡಮಂದೆಲ ದತ್ತ ಬಾಗೋಡು ಜಾರಂದೆಲ ಜುಮಾದಿಲ ಅದು ಮುಂಚಿನ ಅವೇ ಕಟ್ ಅತ ಸುರುಕು ಉಲ್ಲಾಯಗೆ ಪಂಡದು ಐದು ಬಂಡ ಮೂಲು ಕಂಡಿಯದ ಬೂಡುದ ಉಲಾಯಿಡ್ದು ಬಂಡಾರ ಪಿದ್ದಣ್ಣ ಬರ್ತರು ಉಲ್ಲಾಯಗೆ ನುಡಿವೇರೆ ಅಜ್ಜಿ ಅವು ಅವಳು ಮಾತ್ರ ಸಾನದವಳು ಮಾತ್ರ ಉಲ್ಲಾಯ ನುಡಿಯರೆ ಅವಳು ಅಂಚೇನು ಉಲ್ಲಾಯನ ದತ್ತ ಬಾಗೋಡು ಬಲತ್ತ ಬಾಗೋಡು ಕೊಡಮಂದೆಲ ಕಾಂತೇರಿ ಜುಮಾದಿಲ ಮೂಲು ಜಾರಂದೆಲ ಜುಮಾದಿಲ ದತ್ತಮೇಟ್ ನಡುಟು ಉಲ್ಲಯ ನಡುಟುಲ್ಲೈ ಅವೇ ಕ್ರಮಟ್ಟು ಇನಿಕ್ಲ ನಡಪು ಉಲ್ಲಾಯಗ ಪನ್ನೊನ್ನು ಕಾಂತೇರ್ ಜುಮಾದಿ ಪನ್ನೊನ್ನು ಹಲ್ತದ ಬಕ್ಕ ಕೊಡಮಂದಾಯ ಪನ್ನೊನ್ನು ಜಾರಂದಾಯ ಪನ್ನೊನ್ನು ಸರಲ್ ಜುಮಾದಿ ಪನ್ನೊನ್ನು ಕೊಡಮಂದಾಯಗೆ ತರೆಪಟ್ಟ ಇಜ್ಜಿ ಇಜ್ಜಿ ಕೊಡಮಂದಾಯ ಅವು ಪನ್ನ ತರೆ ಕಲಿಯದಿನೇ ಮಂದಿ ಲೆಕ್ಕ ಉಲ್ಲಾಯ ಜಾರಂದಾಯ ಜಾರಂದಾಯ ಓ ಜಾರಂದಾಯ ತಲೆಬಟ್ಟ ಇಜ್ಜಿ ಜಾರಂದಾಯ ಹಾಗೆ ಕಂಡಿಯೋಡು ತರೆಗಲೇದೇ ನೇಮ ಅವು ಉಲ್ಲಯ ಬತ್ತಿಕಲು ಮಲ್ಪ ಬೈದನ ಕಟ್ಟು ಅಗ್ರಮಿತ್ತು ಸಾನ ಬಂಡ ಸುರತ್ಕಲ್ ಅಗ್ರಮಿತ್ತು ಸಾನ ಬಂಡದು ಉಂಡು ಅವಳು ಉಲ್ಲಾಯಾಗ ಜಾರಂದಾಯಾಗ ಪೂರ ತಲೆಬಟ್ಟ ತಲೆಮಣಿ ಪೂರ ದೇದು ಅಲಂಕಾರ ಆಭರಣ ಮತದ್ದು ಅವಳು ನೇಮ ಅಗರಮಿತ್ತು ಅವು ಉಲ್ಲಯ ಬತ್ತಿಕಾಲೋಡೆ ಮಲ್ಪ ಬೈದನ ಕಟ್ಟು ನಿಕ್ಕಿ ಈ ಕಾಂತೇರ್ಜಿ ಮಾದಿಗಳ ಅಂಚೇನೆ ತೊಲೆ ಸಸಿತ್ತುಲ ನೇಮ ಕಂಡಿಯದ ಬುಡ್ಡು ನೇಮ ಅಜ್ಜಿ ಈತ ಕಂಡಿಯದ ಬುಡ್ಡು ಪ್ರಧಾನ ದೈವ ಕಾಂತೇರ್ಜಿ ಮಾದಿ ಕಾಂತೇರ್ಜಿ ಮಾದಿಗ ಅವಳು ನೇಮಜ್ಜಿ ಅವು ಸಸಿತ್ತುಲ ನೇಮ ಕೊಡಮಂದಾಯಗಳ ಜಾರಂದಾಯಗಳ ರಡ್ಡು ಕೊಡ್ಲು ಸಸಿ ಬಿತ್ತುಳ್ಳು ಅಂಡು ಕಂಡಿಯೋಡ್ಲು ಅವು ರಡ್ಡು ಕೊಡ್ಲು ಅವಳು ಕೊಡಮಂದಾಯನ ಬದಿಕರ ತಾರ ಎಂಕ್ ಓಲು ಸಸಿತ್ತು ಕಂಡಿಗೆ ಬೂಡುಲ್ಲ ಎಂಕಿ ಅದು ಕಂಡಿಗೆ ಬೂಡುಗೆ ಸಂದನ ಅಂಚಮತ ಕ್ರಮಕ್ಕೂ ವಾವ ಜಾತಿದ ಕೆಲ ಪ್ರಾತಿನಿಧ್ಯತೆ ಈ ಕಂಡೆಯುದಾಯ ನಡು ಕಂಡಿಯುದಾಯ ನೋಡು ಜಾತಿದ ವಿಷಯ ಪನ್ಪರೆಗೊಂಡು ಮಸ್ತ್ ಉಂಟು ಎಂಕಲಿ ಪ್ರಧಾನವಾದ ಬ್ರಾಹ್ಮಣರು ಒಕ್ಕ ಪೂರ ವರ್ಗದ ಪ್ರತಿ ಈ ಸತಿ ಕಾಸರಗೋಡು ಕೊಂಕಣಿಯರು ಬೈದೆ ಕೇನೊಂದು ಬೈದೀನಿ ಈ ಲಾಕ್ಡೌನ್ ನೋಡುದು ಅಂತ್ಯ ಸಮಯ ದುಂಬು ಅಕ್ಕಲು
ಅಕಲೆ ತೋಜಿದನು ಕಂಡಿ ಅಕಲ ಮೂಲಸ್ಥಾನ ಬಂದು ತೋಜಿದನಿಗೆ ಕೊಂಕಣಿಯರು ಒಂದು ಫಸ್ಟ್ ಆಂಡ ಎಂಕಲೆಗೆ ಕಂಡಿಗೆ ಮಾಧವ ಪ್ರಭುಕ್ಗಳು ಉಳ್ಳಿರತ್ತೆ ಅಕಲೆಗೆ ಒಂದು ಉಳ್ಳೈ ಪ್ರಧಾನ ದೈವ ಅಕಲೆ ಪುದರೆ ಕಂಡಿಗೆ ಮಾಧವ ಪ್ರಭು ಉಂದೆ ಇನಿಕ್ಲ ಅಕಲು ಕಂಡಿಯದ ನಿತ್ತ ಬಾರಿ ಶ್ರದ್ಧೆಡು ಕಂಬಳ ಮಲ್ಪಾದಿನ ಅಕಲು ಅಕಲು ಅಡ್ಡೆ ನೆತ್ತ ಅಕಲು ಇನಿಕ್ಲ ವಿಠಲ್ ಪ್ರಭು ಅರ್ನ ಪಲ ಸರ್ವೋತ್ತಮ ಪ್ರಭು ಮಾಧವ ಪ್ರಭುಕ್ಲ ಅಕಲೆಗ್ಲ ಕಂಡಿ ಉಳ್ಳಯ ಬಂಡ ಅಕಲೆಗೆ ಅಕಲ ವೆಂಕಟರಮಣಿ ಅಂಚೆ ಪ್ರಾಮುಖ್ಯನ ಅಂಚೆನೆ ಕಂಡಿಯದ ಉಳ್ಳಯಲ್ಲ ಅಕಲೆ ಬಾರಿ ಮಲ್ಲ ಪ್ರಾಮುಖ್ಯ ಇನಿಕ್ಲ ಅವೇ ರೀತಿ ನಡಪುರ ಉದಯ್ ಕುಮಾರ್ ಪಾತಿರ್ಲೆ. ಹಲೋ ಮುಖಲ್ದಾರ ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಪದ್ಮನಾಭ ನಮಸ್ಕಾರ. ನಮಸ್ಕಾರ. ನವನೀತರೇ ನಮಸ್ಕಾರ. ನಮಸ್ಕಾರ. ಯಾನ್ ಬಾರಿ ಶೋಕದ ಪ್ರೋಗ್ರಾಮ್ ಇದ್ನ ಬಾರಿ ಶೋಕ ಎಂಕೆಲ್ಲ ಕಂಡೇವನು ಎಡ್ಡ ರೀತಿ ಒಂಜಿ ತೋಜಾದ ಗುರಿಯಾರು ಮಾತಾಡಿಲ್ಲ ಇರೆಗೆ ಎಂಕೆಲ್ಲ ಕಮಿಟಿ ಆಡಳಿತ ಕಮಿಟಿದ ಬರೋದು ಮತ್ತೆ ಥ್ಯಾಂಕ್ಸ್. ಇರೇ ಕಂಡೇವ್ದಾರೆ ಯಾನ್ ಗೌರವ ಅಧ್ಯಕ್ಷ ಮತ್ತೆ ಥ್ಯಾಂಕ್ಸ್. ಬಾರಿ ಶೋಕರು ನಿರೂಪಣೆ ಮಾಡ್ತಾರೆ ಮಕ್ಕಳೆಲ್ಲ ಮುಖಲ್ದಾರೆಗ್ಲ ಪದ್ಮನಾಭರೆಗ್ಲ ನಮಸ್ಕಾರ. ನಮಸ್ಕಾರ. ಕಂಡೇವದ ಬಗ್ಗೆ ಇರ್ನ ಅನುಭವ ಎಂಚ ಇರ್ನ ಅನುಭವ ಪಲ್ಲೆ ಕಂಡೇವ್ ಕ್ಷೇತ್ರದ ಬಗ್ಗೆ ಕಂಡೇವ್ ಕ್ಷೇತ್ರದ ಬಗ್ಗೆ ಮಾರು ಮುಖಲ್ದಾರ್ ಪಣೊಂದುಲ್ಲ ಇರತ್ತೆ ಮುಖಲ್ದಾರ್ಲ ಪದ್ಮನಾಭರ್ಲ ಅವೇ ಲೆಕ್ಕ ಐದ ಬಗ್ಗೆ ಜಾಸ್ತಿ ಎಂಕ್ಲೆ ಅಖಿಲ ಅನುಭವ ಎಂಕ್ಲೆ ಇಜ್ಜೈತಿ ಅಂಡ ಅನುಭವ ಇಜ್ಜಿಡಲ್ಲ ಮೊಕ್ಕಳು ಪಿರಾಡ್ ಅಂತ ಮಸ್ತ್ ಬೆಲೆ ಮೊಕ್ಕಳು ಎದುರು ಬರ್ನ ಎಂಕುಲು ಎಲ್ಲಿ ನಿಂಚಿ ತೂಂದು ಬೈತಿನ ಮಾತ ಅಂಚೆ ಒಂಜಿ ಎಂಕ್ಲೆಗಳು ಒಂಜಿ ಸೇವೆ ಅವಿ ಆರು ಪಂಡಿರತ್ತೆ 2007 ಜೀರ್ಣೋದ್ಧಾರ ಆಗ್ತದೆ ಆ ಟೈಮ್ಲಿ ಜೀರ್ಣೋದ್ಧಾರ ಒಂದು ಅಧ್ಯಕ್ಷ ಆದಿತ್ತೆ ಬಾರಿ ಚೌಕದ ಜೀರ್ಣೋದ್ಧಾರ ಮಾತು ಕ್ಷೇತ್ರ ಮಾತು ಬಾರಿ ಉಂದಾಗ್ತದೆ ಎಂಕ್ಲೆ ಒಂಜಿ ಅವ್ಳು ಸೇವೆ ಮಲ್ಪುನ ಭಾಗ್ಯ ತೆಗೆದಂడి ರವಿ ಶೆಟ್ಟಿ ಅಜಂತದ. ಹಲೋ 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 ಪಾತಿರ್ಲೆ ರವಿ ಶೆಟ್ಟಿ ಪಾತಿರ್ಲೆ ಲೈನ್ ಉಳ್ಳರಿದೆ. ಹಲೋ ಹಲೋ ಪಾತಿರ್ಲೆ ಕಟ್ ಬಂತಲೆ ಎಕಡೆ ನಿಂಚ ಬರೋನು ಕಂಡೇವದ ಬಗ್ಗೆ ನನ್ನದಾದ ಪಾತ್ರಗಳು ಕಂಡೇವದ ಜಾತ್ರದ ಅಂದು ಒಂಜಿ ಎಂಕ್ಲು ಪಂಬದರ ಮಲ್ಪನ ಕಟ್ಟುಗಟ್ಟಲೆ ಎಂಕ್ಲು ಪನೋಡ್ದೆ ದೇಕೆನಂದ ಪ್ರಧಾನವಾಯಿನ ಒಂಜಿ ಇತ್ತ ಇರ ಒಂಜಿ ಅರದಲಡ್ ನಾಲ್ ನೇಮ ಅವು 8 ಗಂಟೆ ಮಾಡುದು ಸಾಮಾನ್ಯ ಒಂಜಿ 5 ಗಂಟೆಗೆ ಜೋಗ ಹಾಕೊಂಡು ಉಳ್ಳಾಯಗ ಜೋಗ ಪುಲ್ಯಕೊಲ 5 ಗಂಟೆ ಜೋಗ ಆನಂದ ಆಯ್ತು ಸುರುಟು ಉಳ್ಳಾಯನ ನೇಮ ಅಲ್ತಡ ಬೊಕ್ಕ ಇಷ್ಟ ದೇವತದ ನೇಮ ಬಬ್ಬನ ಬಬ್ಬರಿನ ನೇಮ ಅಲ್ತಡದ ಬೊಕ್ಕ ಕಡೆಕ್ ನಂದಿಗೋನ ನೇಮ ಆಡಿಗೆ ಹೊರದ ನೇಮ ಮುಗಿನ್ ಅವು ಪಿರಿನಾಗೆ ಸಾಮಾನ್ಯ 11 ಗಂಟೆ ಅವು ಇಂಜ ಗೊತ್ತಂಡೆ ಇದೇ ಮಕ್ಕಳು ಉಳ್ಳಾಯನ ನೇಮೋಡಂತೆ ಪೊರ್ತು ಹೋಗು ಕೆಲವು ದೂರದಕ್ಕಲು ಬರ್ತದ ಪ್ರಸಾದ ಬರ್ಪೇರು ಅಕಲ ಕೆಲವು ಸಮಸ್ಯೆలు ಮಾತ್ರ ಉಳ್ಳಾಯಡಕ್ಕೆ ಏನು ಇರು ಅಂಚಾದ ಪುಣಗಂತೆ ಉಳ್ಳಾಯನ ನೇಮ ಮಸ್ತ್ ಲೇಟ್ ಆಪು ಮತ್ತೆ ತಡ ಆಪು ಅಂಚೆ ಅದು ಕೆಲವು ನೇಮಲು ಕಟ್ಟಗಟ್ಟಲೆ ಉಳ್ಳಾಯನ ನೇಮ ಮಾತ್ರ ಈ ಬಂಡ ಕಂಚಿಲುಂಡು ಸೊಲಬರುಂಡು ಇದು ಮಾತ್ರ ಕಂಡು ನಡಪುಂಡು ಅಂಚ ಆ ಉಳ್ಳಾಯನ ನೇಮ ಮಾತ್ರ ಒಂದು ಕ್ರಮಬದ್ಧವಾದ ಎಂಕುಲು ಮಲ್ಪುಂಡು ಉಳ್ಳಾಯ ಮಲ್ಪೋಯರು ಬಕ್ಕ ಒಂದು ಅಂತೆ. ಹಲೋ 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 ಏರು ಹೊಲ್ಪಡ್ದೆ ರೋಹಿತ್ ಯಜಮಾಡಿ ಬಂದು ಪಲ್ಲೆ ವೇದಿಗಳು ಉಪ್ಪುನ ಮೂಜಿ ಗಣ್ಯರೆಗ್ಲ ನಮಸ್ಕಾರ ಎಂಗನ ಸೊಲ್ಮೇಲು ಎಂಗಳಿಗೆ ಮಚ್ಚಿಂಗಲ ಬೋಂಟೆದ ಬಗ್ಗೆ ಒಂಚೂರು ಅಲ್ಪದ ವಿವರ ಬೋರ್ಡ್ ಇತ್ತು ಎಕಡೆ ಪಂಡ ದಾಂಡಣ್ಣ ವಿವರ ಕೊರಿಯರು ನನ್ನ ಯೂಟ್ಯೂಬ್ ಉಡ್ತೂಲೆ ಐದ ಬಗ್ಗೆ ಮಾಹಿತಿ ತಿಕ್ಕೊಂಡು ಸೊಲ್ಮೇಲು ನಾಗೇಶ್. ಹಲೋ ಹಲೋ ನಾಗೇಶ್ ಕೆಲ್ಲೆ ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ಹಲೋ ಮೂಜನಕ್ಲೆ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಯಾಂಕ್ಲು ಕಂಡೇವ್ದ ಎಂಕ್ಲ ಆಲಡೆ ಕಂಡೇವು ಅಂದೆ ಪ್ರತಿ ವರ್ಷ ಬರೋಂದಿತ್ತ 2 ವರ್ಷ ಬರ್ರೆ ಆಯ್ಜಿ ಇನ್ನು ಊರು ಒಲ್ತುವನ್ಯಾರ ಎಂಕ್ಲು ಬೇಳುವಾಯಿ ಮಾರ್ನಾಡ್ ಬೇಳುವಾಯಿ ಮಾರ್ನಾಡ್ ಇನ್ನ ಬರಿ ಎಂಕ್ಲು ಕೋಟ್ಯಾನ್ ಬಿಲ್ಲವರ್ಸ್ ಎಂಕ್ಲು ಮೇರೆ ಮುಕ್ಕಾಲ್ದ್ಯಾರು ಒಂಜಿ ದೇವರ ಲೆಕ್ಕ ಮುಂಡಾಸ್ ತೂನಾಗ ಬಾರಿ ಒಂಜಿ
ಪೋಡಿಯನ್ನಿತ್ತು ಏರೊಂದು ಗೊತ್ತಾವ ಜಾರ್ನ ಇತ್ತು ಅದು ನಾಗ ಮುಂಡಾಸಿಗೆ ಇಂಕುಲು ಬಾರಿ ಗೌರವ ಕೊಡ್ತೇನೆ ಮೀಸೆ ಅಂದೆ ಪಂಡ ಆರೇ ಒಂಜಿ ದೇವರ ಲೆಕ್ಕ ಅವಳು ಕಂಡೇವಳು ಇಜ್ಜದಾಲಜ್ಜಪ್ಪ ಉಲ್ಲೇನೆ ಪೂರ ನಮದಾದ ನಮ್ಮ ಆರ್ನಂಜಿ ಖಾಲಿ ಒಂಜಿ ಪ್ರತಿನಿಧಿಕುಲು ಜಾರ್ನ ಒಂಜಿ ಗೌರವ ಅಲ್ಪ ಒಂಜಿ ಮಾತೆರೆಲ್ಲ ಒಂಜೇ ಲೆಕ್ಕ ತೂಪಿನ ಒಂಜಿ ಸಾವಿರಾರು ಜನ ಸೇರ್ನಾಗಲ್ಲ ಬಾರಿ ಒಂಜಿ ಪೊರ್ಲುಡು ಮಾತೆರೆಲ್ಲ ಗೌರವ ಹೊಡ್ತು ಒಂದುಲ್ಲೇರು ಬಾರಿ ಸೊಲ್ಮೇಲ ಅರೆಗಿ ನಮಸ್ಕಾರ ಆವಣ್ಣ ಸೊಲ್ಮೇಲು ನಾನು ಒಂದು 5 ನಿಮಿಷ ಅವರಿದ್ದೇನೆ ಇರು ಪಂಬದೇರ್ನ ಚಾಕರಿದ ಸ್ವರೂಪದ ವಿಚಾರ ಎಂಕಲಿ ಪನ್ನಗ ಕಂಡೇದ ಆಯನದ ನೀ ಸೀಸನ್ ಪೂರ್ತಿ ಎಂಕಲ್ ಇಂಕ್ ಲೋಲ್ಪಾಂಡಲ್ ನೇಮದಲ್ಲಿ ಪೊಪ್ಪ ಇಂಕ್ ಮೂಡ್ಲಾಪುನಲ್ಲಿ ಕುಂದಾಪುರದಲ್ಲಿ ಪತ್ತೆ ಅಂತ ಇಂಕಲ್ ದಾದ ಮಲ್ಪಕ್ಕೆ ನನ್ನ ಅವಳು ಕಾಂಡೆ ನೇಮ ಪಿರಿಸಾತ ಕಂಡೇದಾನಿದ 14 ತಾರೀಕು ನೇಮ ಅಂದನ 13 ತಾರೀಕು ನೇಮದವಳು ಇತ್ತೇಡ ಅವಳು 14 ತಾರೀಕು ನೇಮ ಪಿರಿಸಾತಗೆ ಅದಾಗನೆ ಮೀಪಿನ್ ಪಿರಿಸಾತಿಗೆ ಮೀಪಿನ್ ಅಲ್ಪ ಓಲು ತೊಲಸ್ಕಟ್ಟೆ ಇತ್ತನ ನಾಡು ಮೋಪಿನ್ ಕಾಂಡೆ ನೀರು ಮೈಪೋಡಿ ನೀರು ಮೈತದ್ದು ಸದಾಶಿವ ಮಹಾಗಣಪತಿ ದೇವರನ್ನ ಉಲ್ಲ ಎಲ್ಲ ನೆನೆತದ್ದು ಯಾನಿ ನೀ ಕಾಂಡೆದ ಪೊರ್ತುಡು ಯಾನ ಸೂರ್ಯೋದಯ ನೆನೆತೆ ಬಂಡ್ಲೆಕ್ಕ ಬಂದದ್ದು ಅಲ್ಪ ಸುರು ಮಲ್ಪುನ ಅವು ತೊಲಸ್ಕಟ್ಟೆ ಏರ್ ನಲಾಪುಂಡು ಆನಿವರ ತೊಲಸ್ಕಟ್ಟೆ ತೊಲಸಿ ನೀರು ಮೈಪೊಡೆ ಮೈಪ್ಪನು ಅಲ್ತರ ಸೀದಾ ಕದ್ರಿ ದೇವಸ್ಥಾನಕ್ಕೆ ಬರ್ಪಿನಿ ಕಲಶಮ್ಮಿಯಾರೆ ಏಳ್ಕೆರೆ ಮೀಪಿನಿ ಕಲಶಂ ಮೀಪಿನಿ ಅಲ್ತರ ಸೀದಾ ಅವ್ಳು ಮತ್ತೆ ಅನ್ನಕಾಯಿ ಮಲ್ತು ಪ್ರಸಾದ ಬತ್ತು ಸೀದಾ ಸದಾಶಿವ ದೇವಸ್ಥಾನಕ್ಕೆ ಹೋಗ್ಪಿನಿ ಅವಳು ಪೋದು ಅನ್ನಕಾಯಿ ಮಲ್ಪುನು ಅಲ್ತರ ಸೀದಾ ಬಪ್ಪನಾಡ್ ಹೋಗ್ಪಿನಿ ಅವಳು ಅನ್ನಕಾಯಿ ಮಲ್ಪುನು ಅಲ್ತಡ ಎಂಗಲ ನರಸಿಂಹದೇವರಲ್ಲ ರಡೆ ಹೋಗ್ಪಿನಿ ಅವಳು ಅನ್ನಕಾಯಿ ಮಲ್ಪುನು ಅಲ್ತರ ಎಂಗಲ ಕುಂಜಾರ್ಗ ದೇವಸ್ಥಾನ ಅವಳು ಪೋದು ಅನ್ನಕಾಯಿ ಮಲ್ಪುನು ಅಲ್ತಡ ಅನ್ನಕ 16 ಗಂಟೆ ಹಾಪುನು ಬೊಕ್ಕ ಇಲ್ಲಾಡ್ ಹೋಗ್ಪಿನಿ ಎಂಕಲ ಮಾತ ಪೂರ ಉಲ್ಲಾಯನ ಪೆಟ್ಟಿಗೆ ಮಂದಿ ಇಂಕ್ ದಯಾನಂದ ಶೆಟ್ರು ಮಲ್ತು ಕೊಡ್ತೀರು ಐಟ್ ಪೂರ ಉಲ್ಲಾಯನ ಗಗ್ಗರ ಅತ್ತವನೆ ಬಾಕಿ ಸಾಯತಿಲ್ ಪೂರ ಐಟುಂಡು ಐಕ್ ಪೂರ ಪೂಜೆ ಕಾಂಡೆ ಅವಿನ ಪೂರ వచ్చిದ ಪತ್ತ ನಿರ್ಮಲ ಮಲ್ತು ಬೊಕ್ಕ ಇಡೀ ಇಲ್ಲಿ ಎಂಕುಲು ಆನಿ ಬಾರಿ ಒಂಜಿ ಎಂಕುಲು ಸುದ್ದಾಚಾರೋಡು ದೀಪ ಆನಿ ಸುದ್ದಾಚಾರೋಡು ದೀದ್ದು ಆನಿ ಮಧ್ಯಾಹ್ನದ ಕೊಟ್ಟು 1 ಗಂಟೆ ಅನಾಗ ಇಲ್ಲಾಡು ಎಂಕಲ್ಲ ಪೂಜೆ ಹಾಕೊಂಡು ಅಲ್ತರ ಬೊಕ್ಕ ಒಂಜಿ ಪಲಾರ ಮಲ್ಪಿ ಅಲ್ತರ ಬೊಕ್ಕ ಎಂಕುಲಾಡೆ ಪಿದ್ದಾಡು ಬೊಕ್ಕ ಇಂಕ ಎಂಜಿನಕ್ಕೆ ಏನಂದ ಯಾನ ಕಂಡೇಡು ಎಣ್ಣೆಗೆ ತೊಂದಿನಿ ಎಣ್ಣೆ ಎನ್ನಡ್ದೆ ಕಡೆ ಎನ್ನ ಕುಟುಂಬ ಗುಜ್ಜಿ ಎನ್ನ ಕುಟುಂಬ ಸಂಬಂಧ ಪಡೆಯಿನ ಒಂದು ಕ್ಷೇತ್ರಲತ್ತ ಎಂಕಲೆಗ್ ದಲ ಸಂಬಂಧ ಅಜ್ಜಿ ಎನ್ನ ಬಾಲೆಲು ಬಂಗೇರ ಬರಿ ಆ ಕಲೆಗೆ ಸಂಬಂಧ ಅಜ್ಜಿ ಅಂತೂ ಎಣ್ಣೆಗೆ ತೊನ್ನಾಗಲ್ಲ ಎಂಕೆ ಎನ್ನ ಕುಟುಂಬ ಸಂಸಾರದಲ್ಲ ಸಾಕಾರತ್ತಜಿ ಎನ್ನ ಬುಡಜ್ಜಿ ಹೋಗ್ಲ ಮಾತ್ರ ಹಿಂಗೆ ಸಾಕಾರತ್ತಿ ಇದಕ್ಕೆ ಅಕ್ಕಲ ಒಂದು ಟೇಪ್ ಎಂಕಲ ಪನ್ನಗ ಪ್ರತಿ ಒಂದು ವಿಷಯ ಒಂಚೂರು ತತ್ತ ನಾನಲ್ಲಿ ಎಂಕಾಗಳು ಸಾತ್ ಬಂದು ಗೊಪ್ಪಿ ಅನ್ನ ಬುಡಜ್ಜಿ ಹೋಗ್ಲು ಇದು ಇಂಚೆ ನಡ್ತಾ ಒಂಥರ ಇದ್ದಲ್ಲ ತಪ್ಪರಲ್ಲಿ ಇದು ಬಿಟ್ಟಲ್ಲ ಅಂಚೆ ಬೇಕು ಉಲ್ಲ ಬಾರಿ ಪುರ್ಲು ಎನ್ನ ಬುಡಜ್ಜಿ ಹೋಗ್ಲು ಹಿಡ್ದು ಬರ್ತದೆ ಮತ್ತೆ ಎಂಗಳು ಬಾರಿ ತಪ್ತಿಂಡು ಇನ್ನಿಕಲ್ಲ ಹಿಂಗಳು ಉಲ್ಲ ನಾವು ಎಣ್ಣೆಗೆ ತೊಂದು ನೆಡ್ಬಕ್ಕ ವಾಜಾಗಲೇ ಮನ್ಪೇನೆ ಹಿಂಗಳು ಹಾಲಾತಿನ ಇಜ್ಜಿ ತೀರ್ಥವೇದನೆ ಹಿಂಗೆ ಬಾರಿ ಮಲ್ಲೊಜ್ಜಿ ಆಯ್ತು ನಿಂಕಲು ನಡ್ತಂದು ಇಲ್ಲ ಅಂಚೆ ಇಂಕಲ ಎಣ್ಣೆಗೆ ತೊನ್ನಗಲ್ಲ ನಂಗೆ ದಾಲ ಯಾರನ್ನ ಬಲ ಹತ್ತಜ್ಜಿ ಇತ್ತೆಲ್ಲ ಉಲ್ಲಾಯನೇ ಬಲ ಆಂಡೆ ನಾನು ತೀರ್ಥವಾಡ್ದು ಜೀರಿ ನನ್ನ ಪ್ರತಿ ಒಂದು ವಿಷಯ ಉಳ್ಳ ಎಂಕ ಬಕ್ಕ ಎಂಕ ಉಲ್ಲಾಯನ ಧರ್ಮ ಹೊಡೆದು ಅದಕ್ಕೆ ನನ್ನ ಏನು ಎಂಚಿನ ಸುತ್ತಾಲ ಅನ್ನಂಡಲ್ಲಿ ಏನು ಉಲ್ಲಾಯನ ಮುಕ್ಕಲ್ಲೆಲ್ಲ ಜೋಕುಳ್ಳ ಬಂದ್ಬಿಟ್ಟು ಮುಕ್ಕಲ್ಲೆಲ್ಲ ಹಿಡ್ಬೋದು ಬಂದ್ಬಿಟ್ಟು ಮುಕ್ಕಲ್ಲೆಲ್ಲ ಇಂಚ ಹಾಂಡು ಎನ್ನೊ ಬಲೆ ತುಂಡ ಏನದಾಗಲ್ಲ ಅಂಚಿನಿ ಮುಕ್ಕಲ್ಲೆಲ್ಲ ಕಂಡೇದು ಬಲೆ ತುಂಡ ಅಂದಾದ ಮಲ್ಪನ್ಕೆ ಎನ್ನಾಗ ಮಗಕ್ಕೆ ಫೋನ್ ಮಲ್ಪಂಡೀರು ಪದ್ಮನಾಭನ ಬಲೆ ತುಂಡ ತಂದಾದ ಅಂಚ ರಡ್ಡೆ ಕಾಲು ಪಾವನ ರಡ್ಡರ ಪಾವನ್ ಪಾಡ್ದು ಕೂಡ ಗಟ್ಟಿ ಮುಟ್ಟು ಮಲ್ತದು ಪನ್ನ ಆಕಳು ಪಿದ ಅವ್ರ ಉಪ್ಪುನಾಗಲ್ಲ ಫೋನ್ ಮಲ್ತು ಪನಂತಾರೆ ಎಂಕೊರ ಕೇನು ಆಡ್ದ ಬನ್ಪಿನ ಪದ್ಮನಾಭ ಇವತ್ತೇ ಅದನ್ನು ಖಾಲಿ ಗಟ್ಟಿ ಕಡಪಡೋಡ್ಚಿ ಏನು ಬನ್ಪಿನ ಎಂಕ ಕೇಂದನು ಎಂಕ ಇತ್ತೆಲ್ಲ ಅದಕ್ಕೆ ಏನಂದ ಅಕಲೆ ಬೋಡೋದೇ ನಮ್ಮ ನಾಟೋಣ ಉಲ್ಲ ಹಿಡ ಅಕಲೆ ನನ್ನ ಆತ ಎಡ್ಡೆ ಮಲ್ತು ನಡಪುಡುದು ಎಂಕಲಿನ ದುಮ್ಮ ನಾ ಎನ್ನ 51 ವರ್ಷ ಆಂಡು ಇತ್ತು ಬಾರಿ ಪೊರ್ಲುಡು ಆರ ಸೇವೆನ ಬಾರಿ ಮಲ್ತ ನಂಗೆ ಬಾರಿ ಭಕ್ತಿ ಉಂಡು ಆ ಬಗ್ಗೆ ನನ್ನಲ್ಲಿ ಎಂಕಲ ಸಾಮರ್ಥ್ಯ ಕೊರ್ನ್ಯಾಸನ ಪೊರ್ಲುಡು ಮಲ್ಪ ಎಂಕಲ ಸಂಸಾರಗಳು ಹಂಚೇನೆ ಆ ಉಲ್ಲ ಎಂಕಲು ಆ ಜಾಗ ಮತ್ತೆ ಏರ್ ಮಾತ ಎಂಕಲ ಗಟ್ಟ ಗಂಧ ಗೆತ್ತೋಣ ಆಕಲೆ ಪೂರ ಪೊರ್ಲುಡು ಉಲ್ಲ ನಡಪಡ್ತುಕೊಂಡು ನಟ್ಕೊಂಡೆ ಪದ್ಮನಾಭರ್ನ ಕ್ಷೇತ್ರ ಭಾವನಾತ್ಮಕ ಸಂಬಂಧ ಉಂಡು ಬೊಕ್ಕ ನಿಜವಾದಲಾರ್ ಪನ್ಯ ಕೆಲವು ವಿಷಯಗಳು ಅಂದು ನವಣಿತಾರೆ ದಯಪಟ್ಟ ಕಂಡಿಯೋಡು ಉಲ್ಲೇನು ನಿಜವಾದ್ಲ ಮನಪೂರ್ವಕವಾದ ಏರು ನಂಬಿಯರ ಉಲ್ಲ ಇದು ಮುಟ್ಟ ಏರೇ ನಟ್ಟುನೇ ಬತ್ತದ ಕಂಡಿ 10 ವಯಸ್ಸದ ಅಂತೆ ಬತ್ತದ ಕಂಡಿಯೋಡು ಬತ್ತು ಉಲ್ಲಾಡ ಕಣನೀರ್ದಿತ್ತೇ ಇಲ್ಲ ಆ ದೇವರದೇಟಿ ಇನ್ನು ಮುಟ್ಟ ಏನ ರಡ್ಡು ಉಣುಪಿನ ಕುಲ್ಲ ಕಮ್ಮಿ ಕೊರ್ತು ಜೇರು ಬೊಕ್ಕ ಒಕ್ಕಿಲ ಕಲೆಡೆ ಆದ್ಯ ಅಲಡೆ ಅತ್ತು ಪ್ರತಿ ಒಂಜಿ ಜಾತಿ ಇಲ್ಲ ಅಂಡ 90% ಗುಜರನ್ನಕ್ಲೆ ಮಾತ್ರ ಕಂಡಿವು ಆಂಡ ಪ್ರತಿ ವರಿಯಗ್ಲ ಕಂಡಿವು ಪ್ರಾಮುಖ್ಯ ನಾನು ಖಾಲಿ ಸಿಟ್ನಕ್ಲೆಗಿಂದ ಪಂಪಿನತ್ತು ಪ್ರತಿ ಜಾತಿದಾಗ್ಲ ಇನ್ನು ಕಾಂಡಿ ಕೆಲವು ಫೋನ್ ಬರ್ತದೆ ಆಂಡಾಗ್ಲೇ ಬರ್ರೆ ಇನ್ನು ಆಯ್ಜಿ ಅವು ಇಂಚಿನ ಲಾಕ್ಡೌನ್ ಅವನಿಗೆ ಓಮಂಜೂರು ಸ್ವಲ್ಪ
ಅಕಲಿಗೆ ಪ್ರಸಾದ ಅವಡು ಬಕ್ಕ ಕೆಲವು ವಿಷಯಗಳು ಮತ್ತೆ ಅಕಡೆ ಕಾಂಡೆ ಪಂಡಿರೆ ಆಡು ಫೋನುಡು ಎಲ್ಲ ನೀ ಎಂಕ್ಲು ಒಂದು ಲಾಕ್ಡೌನ್ ಆಯ್ಲ ಕಡೆ ಬರ್ಪ ಎಂಕ್ಲೆ ಗಂಧ ಪ್ರಸಾದ ಅವಡು ಅಂಚನೆ ಇತ್ತೋ ಬರ್ಪುಡು ದೇವರ ಲಾಕ್ಡೌನ್ ಆಯ್ ಬೊಕ್ಕ ಅವಳು ಇತ್ತೆ ಪರಕ್ಕೆ ಬಾಕಿ ಇತ್ತನ ಕೆಳಗೆ ದಾಲ ವ್ಯವಸ್ಥೆ ದಾಲ ವ್ಯವಸ್ಥೆ ಮಲ್ಪ ಸಾಧ್ಯ ಜಾಕಲೆ ಬರ್ರೆ ಆಪ ಜೊತೆ ಸಂಕ್ರಾಂತಿ ಬರ್ಪೇರು ಹಾಕಲು ಆಯ್ತು ನಡ್ಲಾಕ್ಲು ಫೋನ್ ಮಂತಲು ಬರ್ಪೇರು ಕೆಲವು ಸರ್ತಿ ನಡುವರು ಬರ್ಪು ಗಂಧ ಪ್ರಸಾದ ಗೇತವನೇರು ಉಲ್ಲಾನ ಪರಕೇನಿ ಏರ್ಲ ದಿವನು ಜರ ಅವು ಕ್ಷೇತ್ರ ಅಂಚ ಆ ಜಾಗ ಪೋನಗರೆ ನಂಗೆ ಮೇಚುಮ್ಮ ಉಲ್ಲಾನ ಪರಕೇನಿ ಏರ್ಲ ದಿವನು ಜೇರು ಬಕ್ಕಾರು ಪದ್ಮನಾಭೇರು ಆರ್ನ ಮನಸ್ಸದ ಪಶ್ಚಾತ್ತಾಪನ ಕೆಲವು ಪಂಡದು ಅವು ಅಂದವು ಲೋಕ ಇತ್ತಿನಣಿ ಒಂಜಿ ಕುಟುಂಬದ ಸಮಸ್ಯೆలు ಇತ್ತಿನಣಿ ಬಕ್ಕಾರು ಒಂಜಿ ನಂಬಿನ ದೈವಾರಿನ ಕೈ ಬುಡಿಜಿಂದ ಅಂಡ ಅವು ಅರೆ ಗಂಜಿ ಮನಸ್ಸು ಗಂಜಿ ಸಮಾಧಾನ ಉಲ್ಲಯನ ಬೃತ್ತುಜೇರು ಪಂಪಿನ ಸಮಾಧಾನ ನಿಜವಾದಲ್ಲ ಅಂದವು ಬಕ್ಕ ಅವೇ ಕಂಡಿಯೋಡು ಉತ್ಪತ್ತಿದಾದ ಬಂಡ ಜನಕ್ಕಲ್ನ ಆದಿ ಆಲಾಡದಕ್ಕಲ್ನ ಪರಕೆ ಇತ್ತೆ ಮೂಲು ನಮ್ಮ ಭೂತಲ ಸಿರಿ ಆರಾಧನೆದಲ್ಲ ಒಂದು ರಡ್ಡೆ ತಲೆ ಒಂಜಿ ಸಮಾಗಮ ಉಳ್ಳ ಮತ್ತು ಉಪ ಈ ನಂದಿಗೋಣೆ ಅವು 5 ಪಕ್ಕ ಸಿರಿ ಆರಾಧನೆದ ರಡ್ಡು ಮುಖಾಮುಖಿ ಇಂಚಿನ ಬೇತೆ ಓಲಾಂಡ ಜಾಗ ಉಂಟು ಅವಳುಂಡತೆ ಅಕಲ್ನ ಬ್ರಹ್ಮಕಲಶ ಅಂಡು ಮೂಲು ನಮ್ಮ ಕಲ್ಲಾಪು ಆರು ನಮ್ಮಡಿ ಗಡಿಪತ್ತಿನ ಬರ್ಪಿರತ್ತೆ ಕಟ್ಲ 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 ಅಂದ್ ಕಟ್ಲ ಬುಡುಡು ಸಿರಿಕ್ಲುಂಡು ಉಲ್ಲಯ ಉಂಡು ಬೊಕ್ಕ ಕಾಂತೇರ್ಜಿ ಮಾದಿ ಮಸ್ತ್ ದೈವ ಉಂಡು ಕಟ್ಲ ಬೋಡು ಅವಳ ಗೊಜರನ್ನ ಕಲನೆ ಅವಳ ಗೊಜರನ್ನ ಸಂತಾನನೆ ಚಿನ್ನಯ ಮಾಡ್ಯಾರ ಪಂಡದು ಹೊಸತ್ತು ಗಡಿ ಅದು ಇಂಜಿ 2-3 ವರ್ಷ ಅಂಡು ಯಾನ್ ಯಾಕಡೆ ಪಂಪಿನ ಹೆಂಗಂಚೂರು ನಿಂಪುಡು ವ್ಯತ್ಯಾಸ ಅಂಡು ಚಿನ್ನಯ ಮಾಡ್ಯಾರ ಅವಳ ಗೊಜರನ್ನ ಸಂತಾನೆ ಅವಳ ಬಾರಿ ಪ್ರಾಮುಖ್ಯವಾಯಿನ ಜಾಗಲು ಕೆಲವು ಅವಳ ಬಂಡಿ ಉಂಡು ಐಕ್ಲ ಮತ್ತೆ ಕತೆಕಲು ಎಂಕಲ್ 16 ಬಂಡದು ಕೊಡಿಪಾಡಿ ಅಂದ್ 6 ಬಾಕ್ಯಾರ ಜಪ್ಪರ ಹೆಜ್ಜಿ ದುಂಬದ ಕಾಲೋಡ ದಾದನ ಮೇರೆ ಪಂಬದೆ ನುಡಿಗೊರ್ನಾಗ ದಾದನ ಪಂಡೇರಿಗೆ ಮೇ ಜಿದ್ದೆಡುಗದು ಬಾರಿ ಬಾತಿರುವೆ ಅಂದ್ ಅಲ್ತು ಬಕ್ಕ ಅವೇ ಪಂಜಿಗೆ ಬೇರೆ ತಾಡ್ದಾಡ್ದು ಬಾಕ್ಯಾರ್ದು ತಿರ್ತು ಪಾಡ್ದನ್ಗೆ ಸತ್ಯದ ಕಾಲೋಡು ಅಂಚ ಇನಿಕ್ಲ ಅಕ್ಲೆ ಕಡೆ ಫಾರೆಜ್ಜಿ ಕಟ್ಲ ಬುಡು ಫಾರೆಜ್ಜಿ ಆರ್ಲ ಗೊಜರನ್ನಾರೆ ಇತ್ತೆ ಚಿನ್ನಯ ಮಾಡಿರ್ಲ ಗೊಜರನ್ನಾರೆ ಆಂಡ ಅತ್ತರ್ಲೆಗ್ ಅಡೆ ಫಾರೆಜ್ಜಿ ಇತ್ತೆಲ್ಲ ಒಂದು ಸಂಪ್ರದಾಯ ಎರ್ಮಾಲ್ ಜಪ್ಪು ಕಂಡೇವು ಅಡೆಪು ಈ ವಿಚಾರಡ್ ಪೊರ್ಲುದ ತುಳಿಪು ಕಡಿದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಡದ ಭೂತಾರಾಧನದ ಈ ಕಲಟು ನಡೆತದಿಂದ ಬಾರಿ ಪೊರ್ಲುದ ಮಾಹಿತಿನ ಪಟ್ಟಿನಂಚಿನ ಕಂಡಿಗೆ ಬೋಡು ಆದಿತ್ಯ ಮುಕ್ಕಾಲ್ದಿ ಅಂಚನೆ ಪದ್ಮನಾಭ ಪಂಬದೆರೆಗೆ ಗೌರವದ ಸೊಲ್ಮೇಲ್ ನಮಸ್ಕಾರ. ಎಲ್ಲೆ ಕೂಡುಕಟ್ಟು ಪರಂಪರೆ ಈ ವಿಚಾರಡ್ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಅಂಚನೆ ಶ್ರೀರಂಗ ಐತಾಳ್ ಕದ್ರಿ ದೈವಜ್ಞರು ವಕೀಲರು ರವೀಂದ್ರನಾಥ್ ರೈ ಮಕ್ಕಳು ಮಾಹಿತಿ ಪಟ್ಟೊಂಡ್ರೆ ಬರ್ಪೇರು ಕೂಡುಕಟ್ಟು ಪರಂಪರೆ ಸಂಪ್ರದಾಯದ ನಿಲೆ ಬಿಲೆ Yes.